S. Haider Group was established in 2000 by Dr. S.M. Haider Ali, who is one of the Forbes listed top 100 Indian businessmen in Middle East. Then he predominantly started the cargo industry at 2000 in Kuwait, and as well as in Qatar, Bahrain, Dubai, India, Nepal, and Sri Lanka. In this, we are proud to say that in Kuwait, we are the leading door-to-door service for delivering the cargo in worldwide. Later on, in 2009, the founder Dr. S.M. Haider Ali started the travel industry in Kuwait and as well as Dubai, Bahrain, Qatar, and India. In this, we have proved our excellent service and products locally and worldwide through holding all client satisfaction. Since 2011, in Kuwait, we are one of the top leading travel agents. By providing the excellent service through customer service and airline support. ನಮಸ್ಕಾರ ಬಂಧುಲೆ. ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪನಂಚಿನ ತುಳು ಪರ್ಬ 2021 ಬಂದುಲೆ ನಿಗ್ಲಿನ ಮಾತೆನೆಲ್ಲ ಮೋಕೆಡೆ ಎದ್ಕೊಂದುಲೆ ಯಾನ್ ನಿಕಲ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಸಮಾಜಕ್ಕೆ ಬೋಡಾದು ಎಡ್ಡೆಡ್ಡೆ ಕೆಲಸ ಕಜ್ಜಲೇನು ಮಲ್ತೊಂದು ಅಂಜನೆ ತುಳುನಾಡದು ಅವು ಏತೋ ಪ್ರತಿಭೆಲೇನು ಅರಬ್ ದೇಶ ಐನಂಚಿನ ಕುವೈಟ್ಗೆ ಲೆಫ್ಟಾದು ಅಲ್ಪ ವೇದಿಕೆ ಕೊರ್ದು ಅಕಲ್ನ ಸಂಗೀತದ ಅವಡು ನಟನದ ಅವಡು ಚಾರ್ತುರ್ಪನು ಚೋಜಾದು ಅಕ್ಲಿಗೆ ಮಾನಾದಿಗೆ ಮಂತದು ಖುಷಿ ಕೊರ್ದು ಊರುಗು ಕಡಪುರಂಚಿನ ಎಡ್ಡೆ ಮನಸ್ತಕಲು ತುಳುಕೂಟ ಕುವೈಟದಕಲು ಈ ಪುರ್ತದ ಅಕ್ಲಿಗೆ ಸೊಲ್ಮೆ ಸಂದವೆ ಒಂಜಿ ವಿಚಾರನ ನೀಕಲ್ ಎದುರುಡು ಪಂಡ್ರೆ ಯಾನ್ ಇಚ್ಛೆ ಪಡಪೆ ಇತ್ತೆದ ಅಧ್ಯಕ್ಷ ಸ್ಥಾನಡು ಕುಲ್ದಿನಂಚಿನ ಸನತ್ ಶೆಟ್ಟನ ಬಗ್ಗೆ ರಡ್ಡು ಪಾತೆರ ಕಲಾವಿದರಿಗೆ ಸ್ಫೂರ್ತಿಯಾದ ಕಲಾವಿದರಿಗೆ ಬೇನಾಂಡ ತನಕ ಬೇನಾಂಡ್ಲಕ ಅಕಲ್ನ ವಾ ಬೇನೆಗಲ ಪುಗೇಲ್ ಕೊರ್ದು ಸಾಕಾರ ಕೊರ್ಪಿನಂಚಿನ ಬಾರಿ ಎಡ್ಡೆ ಮನಸ್ದಾರು ಎಂಗಲ ಮೋಕೆದ ಸನತ್ ಶೆಟ್ರು ಅರ್ಣ ಮುತಾಲಿಕೆಡು ಈ ಒಂಜಿ ತುಳು ಪರ್ಬ 2021 ನಡತೊಂದುಂಡು. ಆಗಸ್ಟ್ 11 ತಾರೀಕು 2020 ಶುಕ್ರವಾರ ದಿನ ಶುಭಗಳಿಗೆಡು ಐಕಳ ಶ್ರೀ ಸುಧಾಕರ್ ಶೆಟ್ರನ ಅಧ್ಯಕ್ಷ ಸ್ಥಾನಡು ಈ ಒಂಜಿ ಸಂಘ ಉದಿಪನಾಪಡು ಬರೋಬ್ಬರಿ ಇನಿಕನಗ 22ನೇ ವರ್ಷದ ಉಚ್ಚಯದ ಲೇಸುಡುಲ್ಲ ಬಂದುಲೆ ಈ ಒಂಜಿ ಲೇಸನ್ನು ಶುರು ಮಲ್ತೊಂದುಲ್ಲೆ ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಮೊಕಲ್ನ ಯಕ್ಷಗಾನದ ಪದಕು ಪಜ್ಜೆ ಪಡ್ರೆ ಕಲಾವಿದರು ತಯಾರಾತಿರು ಬಲೆ ಅವೆಂತು ಒಂದು ವರ್ಗ
ಬಂದುಲೆ ನಿಗಲ್ ತುಯ್ಯರತಿ ಬಾರಿ ಪೊರ್ಲ ಗಂಟದ ನೃತ್ಯ ಮಲ್ತೇರು ನಮ್ಮ ತುಳುನಾಡದ ಗಂಡು ಮೆಚ್ಚಿನ ಕಲೆ ಪನ್ನಗ ಅವು ಯಕ್ಷಗಾನ ಆ ಯಕ್ಷಗಾನಗ ಬಾರಿ ಪೊರ್ಲ ಗಂಟದ ಪದಕ್ ಪಜ್ಜ ಪಾಡಿಯರು ಬಲೆ ಅಕಲ್ನ ಚಾತುರ್ಪುನು ಕೇನೊಂದು ಬರ್ಕ ನಮ್ಮೊಟ್ಟಿಗೆ ಉಲ್ಲೇರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತೆ ಅದ್ವಿಕ ಶೆಟ್ಟಿ ಅವತ್ತಂದೆ DID ZTV ಬೈದಿನಂಚಿನ ಬಾರಿ ಪೊರ್ಲ ಗಂಟದ ಕಾರ್ಯಕ್ರಮಡ್ಲ ತನ್ನ ನೃತ್ಯ ಚಾತುರ್ಪುನ್ ತೋದಿನಂಚಿನ ಬಾರಿ ಪೊರ್ಲ ಗಂಟದ ಬಾಲೆ ನಮ್ಮೊಟ್ಟುಗುಲ್ಲೇರು ಅದ್ವಿಕ ದುಂಬಲೆ ಎಂಚ ಒಂದುಂಡು ಈ ಕಾರ್ಯಕ್ರಮ ಇರ್ನ ರಡ್ಡ ಅನಿಸಿಕೆ ಏನ್ಪನ್ಲೆ ಸುರುಕಾದ ಮಾತರೆಗಳ ನಮಸ್ಕಾರ. ಥ್ಯಾಂಕ್ ಯು ಟು ಸುನೀಲ್ ಸರ್ ಈ ಒಂಜಿ ಪ್ರೋಗ್ರಾಮ್ದ ಇನ್ನೊಂಜಿ ಪಾರ್ಟ್ ಮನ್ಪೆರೆ ಕೊರ್ನೆಕ್ ಅಂಚೆ ತುಳುಕೂಟ ಕುವೇಟ್ದ ಬಾರಿ ಒಂಜಿ ಪೊರ್ಲಕಂಠದ ಕಾರ್ಯಕ್ರಮ ಮಂತ್ ಹೊಂದುಲ್ಲೇರು ಅಂಚಿನ ಪೊರ್ಲಕಂಠದ ಕಾರ್ಯಕ್ರಮ ಎಂಕ್ಲೊಂಜಿ ಪಾಡ್ದೆ ತೊಂದ್ರೆ ಅವಕಾಶ ಮಂತು ಕೊರ್ತುನ್ ಪನ ಹಿಂಗೆ ಮಸ್ತ್ ಖುಷಿ ಆಂದುಂಡು ಇಂಚೆ ನೆಡೆಡೆ ಕೆಲಸ ಮಂತೊಂದೆ ಪುಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ಹ್ಯಾವಿಂಗ್ ಮೀ ಹಿಯರ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್. ಈ ಒಂಜಿ ನೃತ್ಯ ಸಂಯೋಜನೆ ಮಲ್ದಿನಾರು ನೆತ್ತ ಸಾರಥಿ ಪನ್ನಗ ಸುನಿಲ್ ಶೆಟ್ರು ಅರೆಲ್ಲ ಈ ವೇದಿಕೆಗೆ ನಾನು ಎದುಕೊಂದಲ್ಲೇ ಸುಲ್ಲಣ್ಣ ಬಲೆ ಅರ್ಥ ಬೀತಿಡು ನಿಕಲ್ನ ಚಪ್ಪಾಲದ ಸೊರಟ್ ಅರಿನಿ ಎದುಕೊಂದಲ್ಲೇ ಸುನಿಲ್ ಶೆಟ್ರು ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ನೃತ್ಯ ಸಂಯೋಜಕರು ಎನ್ನ ಆಪ್ತ ಮಿತ್ರೆ ನಿರಂತರವಾದ ಒಂದು ರಡ್ಡನೆ ಸರಿ ತುಳುವರೆ ಕೂಟ ಈ ಒಂಜಿ ತುಳು ಪರ್ಬಗ್ ಅರ್ನ ನೃತ್ಯ ಚಾತುರ್ಪುನ್ ತೋಜ ಒಂದಲ್ಲೇರು ಸುಲ್ಲಣ್ಣ ಹಿರಿಯಗ ಸುರುಕಾದ ಸೊಲ್ಮೆ ಸಣ್ಣ ಒಂದು ಇರ್ನ ರಡ್ಡ ಅನಿಸಿಕೆ ತುಳು ಪರ್ಬ ಮೊಕಲ್ನ ಫಸ್ಟ್ ಎಂಗ್ಲೇನ್ ಲೆತ್ತಿತ್ತೇರು ಕುವೇಟ್ಗೆ ಎಂಗ್ಲೇನ್ ಮಸ್ತ್ ಎಡ್ಡೆಡ್ ತೂತೇರು ಮಕ್ಕಳು ಪೂರ ಓವಾಡ ಎಂಗ್ಲೇನ್ ತಿರ್ಗಾಯರೆಲ್ಲ ತುಂಬ ಹೋಗ್ತೀನಿ ಪಂಡ ಎಂಗಳೊಟ್ಟಿಗೆ ಇವತ್ತು ಫೋಟೋ ದೊಪ್ಪುನು ಆಂಡ ಮಸ್ತ್ ಜನ ಎಂಗ್ಲೇನ್ ಅಲ್ಪ ಎಂಗಲ್ನ ತುಳುನಾಡ ಸೃಷ್ಟಿ ಬಂದು ಒಂಜಿ ಒಂದು ಕಾನ್ಸೆಪ್ಟ್ ಮಂತಿತ್ತ ಅವು ಮಸ್ತ್ ಖುಷಿ ಆದಿತ್ತು ನಕಲಿಗೆ ಅಂಚ ಈ ಸತಿಲ ಒಂಜಿ ಕಾಲ್ ಮಂತೇರು ಎಂಕ್ ಈ ಸತಿ ಒಂಜಿ ಮನ್ಪೋಡು 1 ಗಂಟೆದ ಪ್ರೋಗ್ರಾಮ್ ಉಂಡು ಅಂಚ ಎಂಕಲ್ ಒಂಜಿ ಸಟ್ ಮಂತದ ಕಂದ ಎಂಚ ಬರ್ಪುಂಡು ಗೊತ್ತಿನ ಎಸ್ ಎಸ್ ಸುಲ್ಲಣ್ಣೆ ಪಾತೇರ್ನಟ್ಟೊಂಚೂರು ಪಿರ ಅಂಡ ಡ್ಯಾನ್ಸ್ ಓ ಕೊರ್ನಲ ಅರ್ನ ಚಾತುರ್ಪುಡು ಮೂಡ್ದು ಬರ್ಪುಂಡು ಥ್ಯಾಂಕ್ ಯು ಸೋ ಮಚ್. ಬಂದುಲೆ ಮಾತ ಕಲಾವಿದೇರು ಪನ್ಪಿನ ಒಜೆ ಪಾತರ ಎಂಕ್ಲೇನ್ ಕುವೇಟ್ ಲಿಪಡಾದು ಎಂಕ್ಲೇಗ್ ಮಾನಾದಿಗೆ ಮಂತದ್ದು ಮಸ್ತ್ ಮೋಕೆ ಕೊರ್ದು ಎಂಕ್ಲೇನ್ ಊರು ಕಡಪರೇರು ಇಂದೇಡ್ದು ಮಲ್ಲ ಖುಷಿ ಎಂಕ್ಲೇಗ್ ಬೇತ ಉಲ್ಲೆಜ್ಜಿನ್ ಒಂದು ನಿಜವಾದಲ ತುಳುವೆರ ಕೂಟ ಕುವೇಟ ದಕ್ಕಲ್ ಕೊರ್ಪಿನಂಚಿನ ಆ ಮಾನಾದಿಗೆ ಆ ಇಡೀ ಕಲಾವಿದರ್ನ ಸಮೂಹನೆ ನಿಕ್ಲಿಗೆ ತರಬಗ್ಗಾವ ತುಳುಕೂಟ ಕುವೇಟ್ ಅರ್ಪಣ ಮಲ್ಪುನಂಚಿನ ತುಳು ಪರ್ಬ 2021 ಈ ಪೊರ್ಲ ಗಂಟದ ಲೇಸಿಡ್ ನಿಕಲ್ನೊಟ್ಟಿಗೆ ಎಂಕಲ್ಲ ಬೆರಿಸಗಾಯ ಅದು ಉಲ್ಲ ಪಂಡದು ಪ್ರಾಯೋಜಕತ್ವ ಮಲ್ದೇರು ಆ ಮಾನ್ಯರು ಈವೆಂಟ್ ಸ್ಪಾನ್ಸರ್ ಆದ ಉಲ್ಲೇರು ಆಲ್ಮುಲ್ಲಾ ಎಕ್ಸ್ಚೇಂಜ್ ಬದರ್ ಆಲ್ ಸಮಾ ಮೆಡಿಕಲ್ ಸೆಂಟರ್ ಕೇನ್ ಪ್ರಾಪರ್ಟೀಸ್ TVS ಟ್ರಾವೆಲ್ಸ್ ಅಂಡ್ ಕಾರ್ಗೋ ಮೈನ್ ಸ್ಪಾನ್ಸರ್ ಆದ ಉಲ್ಲೇರು FK ಜುವೆಲರ್ಸ್ ಗೋಲ್ಡ್ ಸ್ಪಾನ್ಸರ್ ಆದ ಉಲ್ಲೇರು ಓರಿಯೆಂಟಲ್ ರೆಸ್ಟೋರೆಂಟ್ ಫೈಜಲ್ ಆಲ್ ಜಯಾದ್ ಜನರಲ್ ಟ್ರೇಡಿಂಗ್ ಕಂಪನಿ ಸಿಲ್ವರ್ ಸ್ಪಾನ್ಸರ್ ಆದ ಉಲ್ಲೇರು ಆಲ್ ರತತ್ ಅಂಚನೆ ವೆಲ್ತ್ ಟು ಲೈಫ್ ಲ್ಯಾಂಡ್ ಟ್ರೇಡರ್ಸ್ ಬೊಕ್ಕ ಟಾಟಾ AIA ಲೈಫ್ ಇನ್ಶೂರೆನ್ಸ್ ಮೊಕ್ಲೆಗ್ಲ ಈ ಪೊರ್ತುಡು ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಸಂದ ಒಂದುಲ್ಲೆ ಬಂದುಲೆ ಕಾರ್ಯಕ್ರಮದ ದುಂಬುಗು ಈ ಒಂಜಿ ತುಳು ಪರ್ಬದ ಉದಿಪನವರುಂಡು ಕಡೀರ ಗುರ್ಕಾರ್ಮೆ ಪನ್ಪಿನ ಬಿರುದುನು ದೋತಂದಿನಂಚಿನ ಐಕಳ ಸುಧಾಕರ್ ಶೆಟ್ರ್ ಅಂಚನೆ ಪ್ರಸ್ತುತ ಇತ್ತದ ಅಧ್ಯಕ್ಷರೈನಂಚಿನ ಸನತ್ ಶೆಟ್ರ್ ಮೊಕಲ್ನ ಒತ್ತೊರ್ಮೆಡ್ ಈ ಒಂಜಿ ದೀಪ ಬೆಳಗಾದ ಉದಿಪನ ಮಲ್ಪರೊಲ್ಲೇರು ಆ ಪೊರ್ಲ ಗಂಟದ ಪೊರ್ತುನ್ ತೋನ್ ಬರ್ಕ ಇಂದೆತ ನಿರೂಪಣೆ ಮಲ್ಪರೊಲ್ಲೇರು ಕುಮಾರಿ ಶ್ರಾವ್ಯ ಶೆಟ್ಟಿ. ತುಳುಕೂಟ ಕುವೇಟ್ದ 22ನೇ ವರ್ಷದ ತುಳು ಪರ್ಬನು ಈ ವರ್ಷ ನಮ್ಮ ಕುಡ್ಲ ವಾಹಿನಿದ ವರ್ಚುವಲ್ ಚಾವಡಿದ ಮಲ್ತೊಂದು ಮಲ್ಪರೆ ಪೂರ ನಮ್ಮ ತಯಾರಿನ ಮಲ್ತಿದ್ದೇನೆ ಐತ ಒಟ್ಟಿಗೂ ತುಳುನಾಡು ಪುದರ್ ಪೋಯಿನ ಕಲಾವಿದರ್ನ ಸಾಂಸ್ಕೃತಿಕ ಕಾರ್ಯಕ್ರಮಲ ಆಯೋಜನೆ ಮಲ್ತಿದ್ದೇನೆ. ಈ ಮಲ್ದಿನ ಆಯೋಜನೆಡು ತಯಾರಿಡು ಅನೇಕ ಬಗೆತ ಸಹಸ್ರ ತಪ್ಪು ಏರು ಪೇರು ಉದ್ದ ಕುದ್ದೆ ತಪ್ಪು ತಾಂಗೆ ದಾನೆ ಉಂಡುಲ್ಲ ಅಪಚಾರಡು ಗ್ರಹಚಾರಡು ಬತ್ತಿನ ಇತ್ತುಂಡಲ್ಲ ಅವೇನು ಪೂರ ದೂರ ಮಲ್ತು ಕೊರ್ದು ನಷ್ಟ ಕಷ್ಟ ಕೊರೋನಾ ಕೋಟಲೆ ದೋಷ ಪಾಪಲೇನೆ ಕಡಪ ರಾಜ್ಯವು ತಟ್ಟುಪಾರಾದು ನೆಟ್ಟು ವಿಷ ಇತ್ತುಂಡ ಅವೇನು ಗರುಡ ಬಾಯಿಗೆ ಪಾಡ್ದು ಅಮೃತನು ಈ ತುಳು ಪರ್ಬದ ಪ್ರಸಾರನು ತೂವೊಂದು ಪುನಃ ವೀಕ್ಷಣೆ ಮಲ್ಪುನ ಮಾತ ತುಳುವೆರೆಗೆ ಪಟದ ಕೊರೋಡು ಅಂಚನೆ ಈ ತುಳು ಪರ್ಬ ಪೊರ್ಲುಡು ನಿರ್ವಿಘ್ನವಾದ ಮಾತೆರೆಗಳ ಸಂತೋಷ ಕಣಪಿಲಕ
ನಡಪಾದ ಕೊರೋಡು ಪಂದು ನಮ್ಮೊಂದು ವೈದಿನ ತುಳುನಾಡ್ದ ಮಾತ ಜಾತಿ ಧರ್ಮದ ದೇವರನ್ನ ಕಳ್ಳ ತರೆ ಬಗ್ಗಾದು ಕೈ ಜೋಡಾದು ಪ್ರಾರ್ಥನೆ ಮಲ್ಪಗ. ಓಂ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದ. In the name of the Father and of the Son and of the Holy Spirit. Amen. Bismillahirrahmanirrahim. Om asato ma sadgamaya tamaso ma jyotirgamaya mrityurma amratam gamaya. Om shanti shanti shanti. ಮಾತಾ ತುಳು ಬಾಂಧವ್ಯರಿಗೆ ನಮಸ್ಕಾರ. ಇನ್ನಿತ ಈ ತುಳು ಪರ್ಬ 2021 ಲೇಸದ ಉದೀಪನದ ಸಭಾ ಕಾರ್ಯಕ್ರಮಕ್ಕೆ ನಿಕ್ಲೇನ್ ಮಾತೇರೆನ್ಲ ತುಳುಕೂಟ ಕ್ವೇಡ್ದ ಪರವಾದ ಮೌಕೆಡ್ ಎತ್ಕೊನ್ನ ಯಾನ್ ಶ್ರಾವ್ಯ ಶಂಕರ್ ಶೆಟ್ಟಿ 2000 ಇಸವಿಡ್ ಉಂಡಾಯಿನ ತುಳುಕೂಟ ಕ್ವೇಟ್ ಭಾಷದ ಮುಖಾಂತರ ಒಗ್ಗಟ್ಟು ಪನ್ಪಿನ ಮೂಲ ಮಂತ್ರೊಂದಿವೊಂದು ನಮ್ಮ ಕರ್ಮಭೂಮಿ ಕುವೇಟಡ್ ತುಳು ಭಾಷೆ ಬೊಕ್ಕ ಸಂಸ್ಕೃತಿದ ಬೊಲೆಚಲಿಗಾದ ಕರೀನ 21 ವರ್ಷದಿಂಚಿ ಪ್ರತಿ ವರ್ಷಲ ನಾನಾ ರೀತಿದ ಗೊಬ್ಬುಗೊಂಚಿಲ್ ಅಂಚೆನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕುಲೆತ್ತೊಟ್ಟಿಗೆ ನಾನಾ ರೀತಿದ ಸಮಾಜ ಸೇವೆ ಕಾರ್ಯಲೇನ್ ನಡಪಾವೊಂದು ಬರೊಂದುಂಡು. ತುಳು ಪರ್ಬ ಈ ಮಾತ ಲೇಸ್ಲೇಡ್ ಮಾಮಲ್ಲ ಲೇಸ್ ಆಂಡ ಕೋವಿಡ್-19 ಮಹಾಮಾರಿದ ಪರಿಸ್ಥಿತಿ ಇತ್ತಿನೆರ್ದಾತ್ ಕರೀನ ವರ್ಷದಿಂಚೆನೆ ಈ ವರ್ಷಲ ನಮ್ಮ ಈ ಪರ್ಬೋನ್ ನಮ್ಮ ಕುಡ್ಲ ಟಿವಿ ಚಾನೆಲ್ ಮುಖಾಂತರ ಮಲ್ತೊಂದುಲ್ಲ. ಇನ್ನಿತ ಈ ಲೇಸ್ಗ್ ನಿಕುಲ್ ಮಾತಾ ತುಳು ಬಾಂಧವ್ಯರೆನ ಒಡಲೊರ್ಮೆದ ಸಹಕಾರಕ್ಕೇನೊಂದು ತುಳುಕೂಟದ ಈ ಲೇಸ್ ಯಶಸ್ವಿ ಆವಡ್ ಪಂದ್ ನಿಕ್ಲೇನ ಆಶೀರ್ವಾದದ ಸೇಸೆ ಬಿರ್ಕೋಡು ಪಂದ್ ವಿನಂತಿ ಮಲ್ಪುವೆ. ಇತ್ತೆ ಈ ಲೇಸ್ದ ಉದೀಪನ ನಮ್ಮ ಕೂಟದ ಗುರುಕಾರ್ಯರ್ ಆಡಳಿತ ಮಂಡಳಿದ ಸದಸ್ಯರ್ ಕೂಟದ ಗೌರವ ಸಲಹಾಗಾರ್ಯರ್ನ ಒಟ್ಟುಗು ಸೇರ್ದು ಮಲ್ಪರೆ ಉಳ್ಳೇರ್. ತುಳುನಾಡ ಸಂಸ್ಕೃತಿದ ಪ್ರಕಾರ ದೀಪ ಪೊತ್ತಾದ್ ನಮ್ಮ ಇಷ್ಟ ದೇವೇರ್ನ ಆಶೀರ್ವಾದ ದೆತ್ತೊಂದು ಕಾರ್ಯಕ್ರಮ ಶುರು ಮಲ್ಪು ನಾವು ನಮ್ಮ ರಿವಾಜಿ. ಅಂಚಾದ್ ದೀಪ ಬೆಳಗಾದ್ ಲೇಸ್ ಉದೀಪನ ಮಲ್ಪರೆ ಯಾನ್ ಇತ್ತೆ ಕೂಟದ ಗುರುಕಾರ್ಯರ್ ಶ್ರೀ ಸನತ್ ಕುಮಾರ್ ಶೆಟ್ಟಿ, ಅಬ್ದುಲ್ ರಜಾಕ್ ವೈಸ್ ಪ್ರೆಸಿಡೆಂಟ್, ಅಂಚೆನೆ ಸಂಚಾಲಕರಾಯಿನ ಐಕಲ ಸುಧಾಕರ್ ಶೆಟ್ರು, ರೋಷನ್ ಪ್ರಶಾಂತ್ ಕ್ವಾಡ್ರಸ್ ಜನರಲ್ ಸೆಕ್ರೆಟರಿ, ವನಿತಾ ವಿನೋದ್ ಕುಮಾರ್ ಜಾಯಿಂಟ್ ಸೆಕ್ರೆಟರಿ, ಸಲಹಾಗಾರೆ ಆಯಿನ ನಕ್ರ ಸತೀಶ್ ಚಂದ್ರ ಶೆಟ್ರು. ದಿನೇಶ್ ರಾಮ್ ಬನ್ನಂಜೆ ಟ್ರೆಷರರ್, ಶಂಕರ್ ಶೆಟ್ಟಿ ಇಂಟರ್ನಲ್ ಆಡಿಟರ್, ಕುಡೊಂಜಿ ಸಲಹಾಗಾರ ಆಯಿನ ತಾರೇಂದ್ರ ಪಿ ಶೆಟ್ಟಿಗಾರ್, ಮನೋಜ್ ಶೆಟ್ಟಿ ಕಲ್ಚರಲ್ ಸೆಕ್ರೆಟರಿ, ಚಂದ್ರಹಾಸ್ ಶೆಟ್ಟಿ ಸ್ಪೋರ್ಟ್ಸ್ ಸೆಕ್ರೆಟರಿ, ಅಂಚೆನೆ ನನೊಂಜಿ ಸಲಹಾಗಾರೆ ಆಯಿನ ವಿಲ್ಸನ್ ಡಿಸೋಜಾ, मनोज स्टीफन रेगो PRO, विजय विल्सन आल्बुकर्क वेलफेयर ऑफिसर, बुक्का सलाहगारे आईना रमेश भंडारीलू, ಮೊಕ್ಲೇನ್ ಮಾತೆರೆನ್ಲ ವೇದಿಕೆಗೆ ಲೆತ್ತೊಂದುಲ್ಲೆ. ಭಾರತೀಯ ಸಂಸ್ಕೃತಿ ಪ್ರಕಾರ ದೀಪ ವಿದ್ಯೆ ಎಡ್ಡೆಪ್ಪು ಶಕ್ತಿ ಬೊಕ್ಕ ಪರಿಶುದ್ಧತೆದ ಸಂಕೇತ ಪನ್ಪಿನ ನಂಬಿಕೆ ಉಂಡು. Light signifies purity, goodness, good luck and power. The presence of light means the non-existence of darkness and evil forces. ಇತ್ತೆ ಕುವೇಟ್ ಡುಪ್ಪುನ ಭಾರತದ ರಾಯಭಾರಿ ಆಯಿನ ಹಿಸ್ ಎಕ್ಸಲೆನ್ಸಿ ಶ್ರೀ ಸಿಬಿ ಜಾರ್ಜ್ ಮೇಲಿನ ತುಳುಕೂಟ ಕುವೇಟ್ಗೆ ಕೊಡ್ತಿನ ರಡ್ ಎಡ್ಡೆಪುದ ಮದಿಪುನ್ ಕೇನ್ಗ. Office bearers of Tulukuta Kuwait, its members, dear friends,
congratulations on this important occasion when Tulukuta Kuwait is organizing its annual function. Tulukuta Kuwait is a very active organization. During the last 1 year of my stay in Kuwait, I have interacted with the organization very frequently and found them to be very supportive of the community during the COVID-19 pandemic and also in supporting various cultural and humanitarian efforts. I remember during the COVID-19 pandemic, when the community was facing a lot of difficulties, it is the Indian associations and many individuals who have come forward, joined hands with the embassy in supporting the community. And we have done a reasonably good job making sure that no one will go hungry in Kuwait. We have also been able to help and support a lot of people who had faced difficulties, including not being able to pay for their tickets, not having accommodation, not being able to provide for the education of the children, and so on. In each one of these efforts, it is the Indian associations and the community which came forward, transcending all our differences and difficulties, joining hands together in supporting the Indians in need. I congratulate and thank Tulukuta Kuwait for their efforts. I also congratulate them for bringing together our children in promoting their linguistic and artistic skills. I wish the organization and its various activities all the success in coming months and years. This year, as I said before, is the 60th anniversary of establishment of diplomatic relations between India and Kuwait. This is also the 75th anniversary of our independence, a very important occasion to celebrate. I'm happy that Tulukuta and other associations are coming forward and celebrating this anniversary year in a big way, celebrating India every day in Kuwait. Once again, I congratulate the Tulukuta Kuwait for its efforts. Thank you and good evening. Nana Dumbugu Yan Kootada Gurkarir Shri Sanat Kumar Shetty Mereda Nal Eddepuda Madipu Pandid Mata Tulu Bande Verin Bukka E Lace the Week Shekerin Swagata Malpod Pand Vinanti Malpue. Namaskara. ಆದಿಡು ಆನೆ ಮೋನೆದ ಗಣಪತಿ ದೇವರೇನು ದುಂಬತ್ತ ಸುಗಿತಂದು ಗ್ರಾಮ ಊರ ದೇವರೇನು ನೆಂಪು ಮಲ್ತಂದು ಸರ್ವದಪ್ಪೆಗೆ ಪುಡ್ಯಾಡೊಂದು ಸರ್ವಧರ್ಮದ ಜನಮಾನಿಲು ನಿಲೆಯೈನ ಪುಣ್ಯ ಬೂಡಿದ ಸಾರಮಾನ್ಯ ದೈವ ದೇವರೇನು ಉಳ್ಳಾಲಿಲೇನು ಮನವರಿಕೆ ಮಲ್ತಂದು ತುಳು ಪರ್ಬ 2025ನೇ ಲೇಸ್ದ ಚಾವಡಿಡು ತುಳುಕೂಟದ ಗುರಿಕಾರನ ನಿಲೆಟ್ಟು ಉಡಲ ರೆಡ್ಡು ಪಾತೆರ ಪಣೆರೆ ಬಯಕುವೆ ವಾಡು ವಾರಡು ಗುತ್ತು ಬರ್ಕೆ ಮಾಗಣೆ ಬಾರಿಕೆ ಸೀಮೆದ ಒಕ್ಕೆಲಾಯೆ ಮಡಲಾಯೆ ಕಡಲಾಯೆ ಬಿರೆಣೆರು ಕೊಂಕಣೆರು ಒಂದೇ ರೀತಿ ಬ್ಯಾರ್ಲು ಕ್ರೈಸ್ತರು ಇಂಚ ಮಾತ ತುಳುವ ಬಲ್ಯಾಯರು ಪಾಲವೇರು ಗುರಿಕಾರ್ಲು ಲೋಕೋರ್ ಬಿಡ್ಡಿದ ಬಿನ್ನೆರಿಷ್ಟೇರು ಒಂಜೇ ಕಜ್ಜ ಕೊಟ್ಟೇಡು ಲೇಸ್ತ ಮಂಟಪಡು ಒಪ್ಪ ಪುಟ್ಟಿ ಜೋಕುಲ್ ಲಂಚ ಸೇರೊಂದೇರು ಬೈದಿ ಮಾನಾತಿಕದ ಬಿನ್ನೆರೆಗು ಸೇರ್ದಿ ಪದುಕೆರೆಗು ಸಂಘ ಮಿತ್ರರೆಗು ರಡ್ಡು ಕೈ ಜೋಡಿಯಾದು ಸೋಲೆತ್ತದ ನೆಮಿಪುವೆ ಸರ್ವರಿಗೂ ಸ್ವಾಗತ ಮೂಡಾಯಿಡು ಉದಿತಿ ನೇಸರ ದೇವೆರು ದಿನತ ಕಜ್ಜುನು ಮುಗಿಪಾದು ಪಡ್ಡಾಯಿಡು ಕಂತುನ ಗೋಧುಲಿ ಪೊರ್ತು ಒಂದೇ ಪೊರ್ತುಡು ಇರ್ಲದ ಅರಸೆ ಚಂದಿರೆ ಸಾರ ಸಾರ ದಾರಗೆಲ್ಲೊಟ್ಟಿಗೂ ಕಬೆದಿ ಕತ್ತಲಿನ ನಿಂಗದು ಬೊಲ್ಯನದ ಬೊಲ್ಪು ಬಿರ್ಕದು ರಂಗದ ಬೈಯಾಗ ರಂಗೇರಿ ಪಾದೇರು ಚಿಲಿಪಿಲಿ ಪಕ್ಕಿಲು ಕೆಂಪು ಬಾನುನು ತೂದು ತಿಳಿತಂದು ತಂಕ್ಲಿನ ಗೂಡು ಪಂಪಿನ ಎರಮನೆಗೆ ಪೊಗ್ಗುದು ಕಿನಿಲ ಒಟ್ಟಿಗೂ ಚಿಲಿಪಿಲಿ ಪಂಪಿ ಸೊರೋ ಕಿದೆ ಸೇರಿನ ಕೈಕಂಜಿಲೆ ಅಂಬಾ ಪಂಪಿನ ಸೊರೋ ಜುಳು ಜುಳು ಪಂಪಿನ ಪರಪ್ಪು ಗಂಗೆಲೆ ಸೊರೋ ಎಂಚಿತ್ತಿ ಅಮೃತವೈನ ಸಮಯ
ಆಟಿದ ಖರ್ಚಿಮೆ ಕರೆದು ಸೋಣದ ಬೊಲ್ಪು ಮೆಣ್ಕದು ಬಾಕಿ ಎರಡು ತಲ್ತೊಂದಿತ್ತಿ ಎಣೆಲು ಬೆನ್ನಿದ ಕುರಲು ಇಲ್ಲು ಪೊಗ್ಗುದು ಪರ್ಬ ಪಂಚಮಿಲೇನು ಕಡತ್ತು ಬೈದಿ ಬೊಂತೇಳು ತಿಂಗಳದ ಏಳ್ಯಗಲಿಗೆ ಒಂದು ಪರ್ಬಲೆ ಗುರಿಕಾರೆ ತುಡರ ಪರ್ಬನು ನಮ್ಮ ಮಾತ ಕಾತೊಂದಿಲ್ಲ ಬೆಡಿ ಮರ್ದದ ಬಲ್ಮನಡು ದೀಪೊಲೆ ಸಾಲಿಡು ನಮ್ಮ ಬದುಕು ಬೊಲ್ಯನ ಅವರಂಡು ಪರ್ಬನು ಎತ್ಕೊಮ್ಮಿನ ಪೊರ್ತುಡೆ ಪರ್ಬದ ಗೌಜಿ ತುಳುಕೂಟ ಕೋಯಿಟಿಗೆ ಸಾಣಾದಿಗದ ಕೊಂಡೆ ಎಣ್ಣೆಡು ಮುರುಕಿ ಬತ್ತಿ ಮೋಣೆ ಮಿತ್ತು ಮಲ್ತದು ದಗದಗ ಅರ್ಲೊಂದು ತುಳುವೆರ ಕಜ್ಜೋ ಯೋಗಿತದ ಕೋಡಿ ಎತ್ತಡು ಪನ್ಪಿ ಎಡ್ಡೆಪ್ಪುದ ಮದಿಪು ಕೊರ್ತುಂಡು ಪೆರಿಯರು ಉಡಲೋರ್ಮೆಡ ಆಶೀರ್ವಾದದ ಸೇಸವಿರ್ಕದೇರು ಅಂದು ಕೋಯಿಟದ ತುಳುವೆರ ವರ್ಷಂತಿಕ ಲೇಸ್ದ ಚಾವಡಿ ತುಳು ಪರ್ಬ 2025 ಕೂಟದ ಕೊಡಿಯಡಿಟ್ಟು ಕಾಲಾವಧಿ ಮಲ್ಪು ಪುಟ್ಟು ಪರ್ಬದ ಕಟ್ಟುಕಟ್ಲೆ ಗೌಜಿ ಗಮ್ಮತ್ತದ ಬಲ್ಮನು ಆಂಡ ಕಾಲದ ಮಹಿಮೆ ಹಿಡ್ದಾತ್ರ ಅದು ಕೋಲ ಕಟ್ಟುನ ರೀತಿ ಬದಲಾತಂಡು ಬದುಕೆರೆ ರಂಗಚಾವಡಿದ ಆಟದ ಬಿರ್ದೊಲಿ ಇಜ್ಜಿ ಸಂಘಮಿತ್ರರ ಪೆಜ್ಜೆ ಲೇಸ್ದ ಮಂಟಮೆಗೆ ಬರಂದಿಚ್ಚಿ ಆಂಡ ನಮ್ಮ ತುಳುವೇರು ಪೆಜ್ಜೆ ದೀನಲ್ಪ ಗೆಜ್ಜೆ ಕಟ್ಟು ನಗುಲು ಗಾಳಿ ಬೀಸುನ ದಿಕ್ಕಿಗೆ ತತ್ತರ ಪತ್ತದು ನಿತ್ಯ ನಿಯಮನು ಪುರ್ತುಳು ಕಾತೊಂದು ಬರ್ಪಿನಗುಲು ನೆಕ್ ವರ್ಚುವಲ್ ಚಾವಡಿ ಸಾದಿ ತೋಜಾದೆನು ಲೋಕೋರ್ ಮೇದ ತುಳುವೇರು ಒಂಜೇ ಕೊಡಿ ಅಡಿಟ್ಟು ಒಟ್ಟಾತ ಬಚ್ಚರೆ ಬಜ್ಜೆ ಪಗತನರಿಗೆ ಇಜ್ಜಿಂಡ ದಾನ್ಯಾಂಡ್ ಪೊದ್ದಲು ಬಜ್ಜಿಲು ಪಟ್ಟನರಿಗೆ ಇಜ್ಜಿಂಡ ದಾನ್ಯಾಂಡ್ ಪೇರಡ್ಡೆ ಪಾಯಸ ತಿನ್ನರಿಗೆ ಇಜ್ಜಿಂಡ ದಾನ್ಯಾಂಡ್ ಮನೋರಂಜನ ಪ್ರಸಾದನು ಪಟ್ಟೊನ್ಗ ಪರ್ಬ ಪಂಚಮಿದ ಗೌಜಿ ಗಮ್ಮತ್ತು ಬಿರ್ದು ಬಲ್ಮನೋಡು ನಲಿಪುಗ ತೆಲಿಪುಗ ಮೈ ಮನಸ್ಸಿಗೆ ಇರ್ವೆನದೆತೊನ್ಗ ಬೇನೆ ಬೆಸರು ಬಚ್ಚಲು ಬದಪುಗ 10 ಕೋಡಿ ಕಳ್ಳಟ್ಟು ಮುತ್ತುಂಡು ಪನ್ಪೇರು ಈ ಮದಿಪುನು ಗೇನೊಡಿದಿದು 10 ಪಾಲವೆರು ಬಾಸಿಡ್ದು ಏಕತೆ ಪನ್ಪಿ ಪಾತಿರನು ಸುಗಿತೊಂದು ಅರಬಿಸ್ತಾನೋಡು ತುಳುಕೂಟ ಕೊಯ್ಟು ಪನ್ಪಿ ಮುತ್ತುನು ಉಂಡು ಮಲ್ತೇರು ಇನಿ ಈ ತುಳುಕೂಟ ಸಾರ ಸಾರ ತುಳುವೇರ ಕೂಡು ಕುಟುಂಬ ಕೊಡಿ ಸಂಪುದ ತುಳು ಭಾಷೆ ಐಸಿರದ ಸಿರಿ ಸಂಸ್ಕೃತಿದ ಬುಲಿಚಿಲ್ಗು ಇರ್ಲು ಪಗೆಲು ಪೊಣೆ ಒಂದು ಮೇನತ ದಿಂಜಿ ಕಜ್ಜೊಲಿನ ಮಲ್ತೊಂದು ತುಳು ಮಣ್ಣ ಮಹಿಮೆನು ತುಳುತ ಲೆಪ್ಪು ಬೆಪ್ಪು ಉರ್ಬಡಿ ಕೇಣು ನಂಚ ಮಲ್ತೊಂದು ಲೋಕೊರ್ಬಡಿದ ತುಳುವೇರ ಮೆಚ್ಚಾಣಿಕೆಯನ್ನು ಪಡೆಯೊಂದುಂಡು ಈ ವರ್ಷ ಸುರುಮಲ್ತಿ ತುಳುಲಿಪಿ ಕಲ್ಪು ಕಜ್ಜೊಡ್ಲ ತುಳುವೇರು ಹೆಚ್ಚಿನ ಸಂಖ್ಯೆಡು ಸೇರ್ದು ತುಳುಲಿಪಿ ಕಲ್ತೊಂದುಲೇರು ಪನ್ಪಿನ ಪೆರ್ಮೆದ ಸಂಗತಿ ತುಳು ಭಾಷೆನು ಎಡ್ಮನೆ ಪರಿಚಯದೊಗು ಸೇರ್ಪವರೆಗೂ ಮಲ್ಪು ಬೆಣ್ಪಾಟಿಗೇಡು ಒಂದು ತುಳುಕೂಟದ ಎಲ್ಲೆ ಕಾಣಿಕೆ ಪಂಡ ತಪ್ಪವಂದು ತುಳುವೆರೆ ಕಟ್ಟುಕಟ್ಲೆ ಸಂಪ್ರದಾಯ ಆಚಾರ ವಿಚಾರ ಪರ್ಬ ಪಂಚಮಿ ತಮೇಲು ಕೊಪ್ಪರಿಗೆ ದಂಚಿನ ಸಂಸ್ಕೃತದ ಪೊಲಬುನು ರಂಗಚಾವಡಿಗೆ ತುತ್ತೈತ ಮಲ್ತೊಂದು ಅಪ್ಪೆನಾಡೆಡ್ದು ದೂರ ಇಪ್ಪು ಜೋಕುಲು ಬಾಲೆಲಿಗೆ ತುಜುಪಾವೊಂದು ತುಳುಕೂಟದ ಏರು ಎಪ್ಪರಿಕೆದ ಮಂಟಪಗು ಊರ ಬಲ್ಯ ಲೆಪ್ಪು ಕುರ್ದು ಮಾನಾದಿಗೆದ ಭಿನ್ನಾದಿಗೆಯನ್ನು ಮಲ್ತದು ಕಲಾವಿದರಿಗೆ ರಂಗಚಾವಡಿಡು ಕಲಾಪ್ರಸಾದನು ಪಟ್ಟುನ ಅವಕಾಶ ಕೊರ್ದು ಕಲಾ ಸೇವೆನ ತಡೆದಂತೆ ಮಲ್ತೊಂದುಂಡು ಒಂದೇ ಅತ್ತ ಅಂದರೆ ಬಂಗುಡುಪ್ಪು ತುಳುವೆರೆಗೆ ಊರ ಜನಮಾನಿಲೆಗೆ ಬಂಗದ ಪುರ್ತುಡು ಬೆರುಸಾಯ ಮಲ್ಪರೆಗಾತ್ರ ಕ್ಷೇಮ ನಿಧಿ ಪನ್ಪಿ ಯೋಜನೆ ಕಣತದು ವರ್ಷಂ ಪ್ರತಿ ಎಡ್ಡೆಪ್ಪುದ ಕಜ್ಜೊಲೆಯನ್ನು ಮಲ್ತೊಂದುಂಡು ಆಶ್ರಯ ಭಾಗ್ಯದ ಬಲ್ಪು ಪ್ರೊಜೆಕ್ಟ್ ಎಜುಕೇಷನ್ ತುಡರ್ ಆಂಬುಲೆನ್ಸ್ ಕಿಡ್ನಿ ಡಯಾಲಿಸಿಸ್ ಕೇಂದ್ರ ಬೊಕ್ಕ ಯಂತ್ರ ಪ್ರಧಾನಮಂತ್ರಿ ಪರಿಹಾರ ನಿಧಿಕ್ಕೆ ದೇಣಿಗೆ ಬಡ ಜೋಕ್ಲೆನ ಬರವಗು ಪ್ರತಿ ವರ್ಷ ವಿದ್ಯಾರ್ಥಿ ವೇತನ ಇಂಚ ಯೋಗಿತದಿಂಜಿ ವಲಸರಿಟ್ಟು ತುಳುಕೂಟದ ಸಾಧನೆ ಸಾಮರ್ಥ್ಯಗೆಲು ಸಾರು ಎಡ್ಡೆ ಕಜ್ಜಲೆನ ಮಲ್ಪಿ ಪುಣ್ಯೋ ಬಡವರ ಮೊನ್ನೆಡು ಸಮಾಧಾನದ ಪುರ್ಪ ಅರಳಿ ಕುಸಿ ಪುದರ್ಗದರ್ ಪುಗಾರ್ತೆ ಬಿರ್ದೊಲಿ ತುಳುಕೂಟದ ಸಿರಿಮುಡಿಕ್ ಕರ್ನಾಟಕ ರಾಜ್ಯ ಸರ್ಕಾರದ ಕಡಲಾಯರದ ವಿಶೇಷ ಸಂಘಟನಾ ಪ್ರಶಸ್ತಿ ಕೂಟದ ಸಿರಿಮುಡಿಕ್ ಸಿಂಗಾರಾತನ್ ಅರಬಿಸ್ತಾನೋಡು ತುಳುಕೂಟದ ವಲಸರಿಕ್ ಬೆಂತಿನ ಮಾತ ಪೆರಿಯರೇನು ಇರ್ಲು ಪಗೆಲ್ದ ಬೆದ್ದಿ ಬೆಂತಿನ ಪದುಕೆರೇನು ಸಂಘಮಿತ್ರೇರೇನು ಈ ಪೊರ್ತುಡು ನೆಂಪು ಮಲ್ತೊಂದು ಕೂಟದ ಕಜ್ಜಲೆಗೆ ಪುಂಡಿ ಪಣವು ಪೆರ್ಗ ಪಣವು ಪಂಡದು ಬಿರುಸಾಯ ಮಲ್ತಿ ಪ್ರಾಯೋಜಕರಿಗೆ ಸೊಲ್ಮೆ ಸಂದಾಯತ ಮಲ್ತೊಂದು ಮನೋರಂಜನಾ ಪ್ರಸಾದನು ಪಟ್ಟರೆ ಇಪ್ಪು ಕಲಾವಿದರಿಗೆ ಎಡ್ಡೆಪ್ಪುದ ಮದಿಪು ಕೊರೊಂದು ತುಳುಕೂಟದ ಏಗ ಭಾಗ್ಯೋ ಒಂದೇ ರೀತಿ ದುಂಬರಿಪಡು ಕೊರೋನಾ ಪನ್ಪಿ ಮಾರಿನು ಗಡುವಾಡು ದಾಂಟಲೆ ಪಂಡದು ನಮ್ಮ ನಮ್ಮಿಚ್ಚಿತಿ ದೈವದೇವಡ ನಟ್ಟೊಂದು
ನಿಕ್ಲೆ ಮಾತ ನನೋರ ಮೋಕಿಡಿ ಎದ್ಕೊಂಡು ದುಮ್ಮದ ಕಾರ್ಯಕ್ರಮನು ಅನುವು ಮಲ್ತುಕೊರೊಂದು ಪಾತ್ರೆಗೂ ಮುಗಿತೆಲ್ಲದ ಚುಕ್ಕೆ ದೀಪೆ. ಸರ್ವೇ ಜನ ಸುಖಿನೋ ಭವಂತು, ಸರ್ವೇ ಸಂತು ನಿರಾಮಯ, ಸರ್ವೇ ಭದ್ರಾಣಿ ಪಶ್ಯಂತು, ಮಾ ಕಶ್ಚಿತ್ ದುಃಖ ಭಾಗ್ ಭವೇತ್. ಸಮಸ್ತಾನ್ ದೇವ್ ಬರೇಕರು ನಮಸ್ಕಾರ. ಜೈ ತುಳುಕೂಟ, ಜೈ ತುಳುನಾಡು. ಇದೀಗ ಇನ್ನೀತ ಸಭಾ ಕಾರ್ಯಕ್ರಮ ಮುಗಿಂಡು ನನ್ನ ದುಂಬದ ಕಾರ್ಯಕ್ರಮ ನಡಪಾದ ಕೊರೆರೆ ಯಾನ್ ಶ್ರೀ ಶರಣ್ ಕೈಕಂಬ ಮೇರೆಡ ವಿನಂತಿ ಮಲ್ತೊಂದುಲ್ಲೆ. ನಿಕ್ಲೆಗ್ ಮಾತೆರೆಗ್ಲ ನನೋರ ಯಾನ್ ಶ್ರಾವ್ಯ ಶಂಕರ್ ಶೆಟ್ಟಿನ ಉಡಲೋರ್ಮೆದ ಸೊಲ್ಮೆಲು ಉದಿಪನ ಮಂತಿನಂಚಿನ ಮಾತ ಬಿನ್ನೇರ್ ನಕ್ಲೆಗ್ಲ ಕುಡರ ಬೊಕ್ಕರ ಸೊಲ್ಮೆಲೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಬಂದುಲೆ ನನ ಸಾಂಸ್ಕೃತಿಕ ಲೇಸು ದಂಚಿಪೋಕ ನೆಟ್ ಸಂಗೀತ ರಸಮಂಜರಿ ಉಂಡು, ಡ್ಯಾನ್ಸ್ ಉಂಡು, ಅಂಚನೆ ಕುಸಲ್ದ ಎಗ್ಗೆಲು ಈ ಒಂಜಿ ಲೇಸಡ್ ನಡಪರೆ ಉಂಡು. ಒಂದು ಪೂರ ನಿಕಲ ಉಡಲ್ದ ದನಿಪುಗೋಸ್ಕರ ನಿಕುಲ್ ಖುಷಿ ಟುಪ್ಪೋಡು ಪಂಡದು ಈ ಒಂಜಿ ಲೇಸು ನಿಂಕುಲು ಮಲ್ತೊಂದುಲ್ಲ. ತುಳುಕುಟದ ವಿಶೇಷತೆ ದಾದ ಪನ್ನಗ ಬಡವರಿಗೆ ಇಲ್ಲು ಕಟ್ಟಾದ ಕೊರ್ಪಿನಂಚಿನ ವ್ಯವಸ್ಥೆ, ಅನಾರೋಗ್ಯ ಪೀಡಿತ ವ್ಯಕ್ತಿಗೆ ಡಯಾಲಿಸಿಸ್ ದ ವ್ಯವಸ್ಥೆ, ಅಂಚನೆ ಕೋವಿಡ್ ಸಂದರ್ಭಡು ಮಸ್ತ್ ಜನಕ್ಕೆ ಆಹಾರ ತೆನಸ್ತ ವ್ಯವಸ್ಥೆ ಮಂದಿನಂಚಿನ ತುಳುಕೂಟ ಇನಿ ಪೆರ್ಮೆದ ವಿಚಾರ ಬಂದುಲೆ. ಇನಿ ನಮ್ಮೊಟ್ಟು ಗುಲ್ಲೇರು ತುಳುನಾಡದ ಪೆರ್ಮೆದ ಸಂಗೀತ ರಸಮಂಜರಿ ತಂಡ ಕೊಳಲು ವಾದಕೆರಾದ ವರುಣ್ ನಮ್ಮೊಟ್ಟು ಗುಲ್ಲೇರು, ಅಂಚನೆ ಕೀಬೋರ್ಡ್ ಉಡ್ಲೇರು ಪ್ರಕಾಶ್ ಕುಂಬ್ಳೆ, ಲೀಡ್ ಗಿಟಾರ್ ಉಡ್ಲೇರು ಇನಿತ ಸಾರಥಿ ರಾಜ್ಗೋಪಾಲ್, ಅಂಚನೆ ಪ್ಯಾಡ್ ಉಡ್ಲೇರು ವಾಮನ್, ಅಂಚನೆ ತಬ್ಲ ಉಡ್ಲೇರು ವೀಕ್ಷಿತ್. ನಿಕಲ್ ಆಶೀರ್ವಾದ ಈ ಕಲಾವಿದರ ಮೆತ್ತು ಉಪ್ಪಡು ಬಂದು ರಾಜ್ಯ ಅಂತಾರಾಷ್ಟ್ರೀಯ ಮಟ್ಟದ ಸಂಗೀತದ ಚಾತುರ್ಪು ಕೊರ್ದು ಜನಕಲ್ನ ಮನಸ್ಸಿಗೆ ಎಂದಿದ್ದಿನಂಚಿನ ಈ ಪೆರ್ಮದ ಕೂಟ ರಾಜ್ಗೋಪಾಲ್ ಸಾರಥ್ಯದ ಸಂಗೀತ ವಾದ್ಯ ಬಂದ ಬಲಿ ಅರಡ ಪಾತೆರ್ನಂಚಿನ ಪೊರ್ತು ರಾಜ್ಗೋಪಾಲ್ ಅನ್ನ ಸಾಧಾರಣ ಊರು ಈರು ತಿರ್ಗಂದಿನ ದೇಶ ಲೆಜ್ಜಿ ಊರು ಲೆಜ್ಜಿ ಸಾಧಾರಣ ಕುವೇಟೆಡ್ ಮಸ್ತ್ ಕಾರ್ಯಕ್ರಮ ಕೊರೊಂದು ಬೈದಾರೆ ಇರ್ನ ರಡ್ಡ ಅನಿಸಿಕೆ ದಾದಿ ಪೊರ್ತು ಗಲ್ಫ್ ಕಂಟ್ರೀಸ್ ಎಂಕ್ ದಲ್ಲ ಪುಸ್ತಕ ತತ್ತು ಪನೋಡೊಂದು ಪಂಡ ಎನ್ನ ರೆಡ್ನೆ ಇಲ್ಲಿಂದ ಪನಲಿ ಏನೊಂಜಿ ಅನ್ಲಿಮಿಟೆಡ್ ಟೈಮ್ಸ್ ಏತ್ ಸಲ ಪೋತೆ ಎಂಕೆ ಗೊತ್ತಿಜಿ ಅವು ಪೂರ ಈ ಗಲ್ಫ್ ಉಡ್ಪುನ ಎಂಕಲ್ಲ ಮಿತ್ರರ್ನ ಒಂಜಿ ಅಕಲ್ನ ಒಂಜಿ ಆಮಂತ್ರದ ಮಿತ್ತಿಗೆ ಪೋಯಿನಿ ಅಕಲ್ ಒಂಜಿ ಎಡ್ಡೆ ಗುಣ ಎಂಕ್ಲೆನ್ ಪೂರ ಲೆತ್ತದು ಮಸ್ತ್ ಶೋ ಕೊಡ್ತೀರ ಅಲ್ಪ ಎಂಕಲ್ ಮಸ್ತ್ ಶೋ ಪರ್ಫಾರ್ಮ್ ಅಲ್ದ ಅವತ್ತಂದು ಎಂಕ್ಲೆಗ್ ಎಡ್ಡೆ ಅಲ್ಪ ಪೋಯಿನದಾಗ ಎಡ್ಡೆ ಟ್ರೀಟ್ ಮಲ್ಪೇರು ಅವ ಒಂಜಿ ಎಡ್ಡೆ ಒಂದು ಬೊಕ್ಕ ಕುವೈಟ್ ವಿಷಯ ಪನ್ಪುಂಡ ಕುವೈಟಡ್ ತುಳುಕೂಟಗೂ ಸುಮಾರು ಶೋ ಎಂಕಲ್ ಪ್ಲೇ ಮಲ್ತದ ಬೊಕ್ಕ ಇವನ್ KCW ಅಗಲ್ನಲ್ಲ ಶೋಲ ಮಸ್ತ್ ಪ್ಲೇ ಮಲ್ತದ ಇವನ್ ಎನಿ ಟೈಮ್ ಮಿಡ್ಲ್ ಈಸ್ಟ್ ಗಲ್ಫ್ ಕಂಟ್ರೀಸ್ದ ಹಾಸ್ಪಿಟಾಲಿಟಿ ಎಂಕಲ್ ಏಪಲ ಮರೆಪೆರಜಿ ಸೊ ಅಂಚನೆ ಇತ್ತೆ ಕೊರೋನಾ ದಸರ ಒಂಜಿ 2 years ದಿಂಚಿ ಎಂಕಲ್ ಅಬ್ರಾಡ್ ಟೂರ್ಲ ಆವೊಂದಿಜಿ ಆಂಡ ಅಡ್ ಪೊಯ್ಸಲೆಲ್ಲ ಎಂಕಲ್ ವರ್ಚುವಲ್ ಮಸ್ತ್ ಕಾನ್ಸರ್ಟ್ ಮಲ್ತದ USA ಮಲ್ದ ಸಿಂಗಾಪುರ್ಲ ಮಲ್ದ ಮಿಡ್ಲ್ ಈಸ್ಟ್ಲ ಮಲ್ದಲ್ಲ ಈ ಸಲ ತುಳು ಪರ್ಬಗ್ ಎಂಕಲು ಮುಲ್ತಿರ್ದು ಆನ್ಲೈನ್ ಮಲ್ತೊಂದುಲ್ಲ ಎಂಕ್ಲದಲ್ಲಿ ಡಿಫ್ರೆನ್ಸ್ ಗೊತ್ತಾ ಒಂದಿಜಿ ಎಂಕಲ್ ಅಕಲ್ ಒಟ್ಟು ಇತ್ತಿಲಕ್ಕನೆ ಒಂದುಂಡು ವಿ ಹ್ಯಾವ್ ಬೀನ್ ಅ ಪಾರ್ಟ್ ಆಫ್ ತುಳು ಪರ್ಬ ತುಳು ಟೀಮ್. ಥ್ಯಾಂಕ್ ಯು. ಬಾರಿ ಪೊರ್ಲ ಗಂಟದ ಮದಿಪು ಕೊರಿಯರು ರಾಜಗೋಪಾಲ್ ಸರ್ ಮಸ್ತ್ ವರ್ಷದಿಂಚ ಸಂಗೀತ ಕ್ಷೇತ್ರಡ್ ಬೆನ್ನಿ ಬೆಂತಿನಾರು ಮಸ್ತ್ ಸಂಗೀತ ಕಾಂಪಿಟೇಷನ್ಲಿಗೆ ತೀರ್ಪುಗಾರರಾದ ಕುಲ್ದು ಆ ಪೆರ್ಮೆ ತೋಜಾ ಇದ್ದಿನಾರು ನಮ್ಮ ರಾಜಗೋಪಾಲ್ ಸರ್ ಅಗ್ಲೆ ಮಾತೆರೆಗ್ಲ ಸೋಲ್ಮೆ ಸಂದು ನಂಜಾತು ಪದಕಲು ನಿಕಲ್ನೆದುರು ಮೂಡ್ದು ಬರ್ರೆಂಡು ಸಂಗೀತ ರಸಮಂಜರಿನ ಪ್ರಾರಂಭ ಮನ್ಪುರೆಡ್ದುಂಬು ಸಕಲ ವಿಜ್ಞಾನಿನ ತಟ್ಟುಪಾರವನಂಚಿನ ಗಣಪತಿ ದೇವರಿಗೆ ತೆರತಗ್ಗಾದು ಬಿರಿಬಗ್ಗಾದು ದೇವರನ ಶ್ಲೋಕದೊಟ್ಟಿಗೆ ಕಾರ್ಯಕ್ರಮನು ಶುರು ಮನ್ಪರೆ ಚಾಲನೆ ಕೊರೊಂದೊಲ್ಲೇರು ಅಂತಾರಾಷ್ಟ್ರೀಯ ಮಟ್ಟದ ಗಾಯಕಿ ನವೀನ್ ಕೊಪ್ಪ ಮೆರ್ನ ಕಂಠ ಸೇರಿಟ್ಟು प्रथमं वक्रतुण्डं च एकदन्तं द्वितीयकं तृतीयं कृष्णपिङ्गाक्षं गजवक्रं चतुर्थकं
लम्बोदरं पञ्चमं च षष्ठं विकटमेव च सप्तमं विघ्नराजेन्द्रं धूम्रवर्णं तथाष्टमो नवमं बालचन्द्रं च दशमं तु विनायकम् एकादशं गणपतिं द्वादशं तु गजाननं द्वादशैतानि नामानि त्रिसन्ध्यस्पठे नरः न च विघ्नभयं तस्य सर्वसिद्धिकरं प्रभो गुरुर्ब्रह्मा गुरुर्विष्णुः गुरुदेवो महेश्वरः गुरुसाक्षात् परब्रह्म तस्मै श्री गुरवे नमः। ॐ श्री शारदा देव्यै नमो नमः। ॐ श्री मंगलादेव्यै नमो ಆನಮೋನದ ದೇವೇರನ ಪಾದకు ಪುಡ್ಯ ಪಡೊಂದು ಬಾರಿ ಪೊರ್ಲ ಗಂಟದ ಭಕ್ತಿಗೀತೆಯನ್ನು ನಮ್ಮ ದುಂಬದಿಕ್ಕ ದೀತೇರು ನವೀನ್ ಕೊಪ್ಪ ನಿರಂತರವಾದ 2-3 ವರ್ಷ ಕೋವಿಡ್ ಯಶಸ್ವಿ ಕಾರ್ಯಕ್ರಮ ಕೊಡ್ತಿನ ಪೆರ್ಮೆ ನವೀನ್ ಕೊಪ್ಪ ಮೆರ್ನ ನವೀನಣ್ಣ ಇರೇನ ಅರ್ಥ ಪ್ರೀತಿಡು ಯಾನು ಎದುಕೊನೊಂದಲ್ಲೇ ಬಲೆ ಸಾಧಾರಣ ಈ ತಿರ್ಗಾಂದಿನ ಊರಿಜ್ಜಿ ರಾಜ್ಯ ಅಜ್ಜಿ ದೇಶ ಅಜ್ಜಿ ಅಂಚಾತಪ್ಪನಾಗ ಕೋವಿಡ್ 2-3 ವರ್ಷ ಇರ ಕಾರ್ಯಕ್ರಮ ಕೊಡ್ತಿನಾರು ಮುಲ್ತ ಬಗ್ಗೆ ಮುಲ್ತ ಜನಕಲ್ಲ ಬಗ್ಗೆ ಮುಲ್ತ ಕಲ್ಚರ್ದ ಬಗ್ಗೆ ಇರ್ನ ಅನಿಸಿಕೆದಾದೆ ನಾನು ಅಬ್ರಾಡ್ಗೆ ಫಸ್ಟ್ ಟೈಮ್ ಅಬ್ರಾಡ್ ಬಂದು ಕಾರ್ದೀನಿ ಒಂದೇ ಕುವೈಟ್ದ ಮಣ್ಣಿಗೆ ಮಸ್ತ್ ಖುಷಿ ಆದೈತಿ ಫಸ್ಟ್ ಟೈಮ್ ಪೋಪಿನ ಬಂಡ ಎಕ್ಸೈಟ್ಮೆಂಟ್ ಗಿರಿ ಗೊತ್ತುಂಡೈತಿ ಅವಳು ಇಡೇ ಬತ್ತಿ ಬೊಕ್ಕ ಮೊಗಲು ತೋಜವನ ಮೋಕೆ ನಿಜವಾದೇನ ಲೈಫ್ ಡಿ ಎಪ್ಪಲ ಮದಪಂದಿನ ಒಂಜಿ ಸ್ಟೇಜ್ನ ಯಾನ ಕುವೈಟ್ ಇಡ್ತುಯ್ಯೆ ಭಾರಿ ಖುಷಿ ಆಪುಂಡು ಆಗ್ಲು ಮೋಕೆ ಎಂಕಲ ಪ್ರತಿ ದಿನಲ ಒರೇರಿನ ಇಲ್ಲ ಲೆತಂ ಪೋಪಿನ ಅವಡು ಆ ಅರ್ತಿ ಪ್ರತಿ ಪಾತೆರ್ನ ವಿಷಯ ಅದಿಪ್ಪಡು ಮಸ್ತ್ ಖುಷಿ ಆವಂದಿತ್ತಂಡು ಬಟ್ ಒಂಜಿ 2 ವರ್ಷ ರಾಜಗೋಪಾಲ್ ಏನನ್ನು ಫಸ್ಟ್ ಟೈಮ್ ಕುವೈಟ್ ಲೆತಂ ಪೋತಿಲ್ಲ ರಾಜಗೋಪಾಲ್ ಸರ್ ಅರನ್ಲ ಯಾನ್ ಲೈಫ್ ಡಿ ಆಪಲ ಮದಪರ ಇಜ್ಜಿ ಗುರು ಕಿರಣ್ ಸರ್ನ ಟೀಮ್ ದೊಟ್ಟುಡಿ ಯಾನು ಆ್ಯಂಕರ್ ಆದು ಸಿಂಗರ್ ಆದು ಪೋದಿತ್ತೆ ಮಸ್ತ್ ಖುಷಿ ಆಪುಂಡು ಥ್ಯಾಂಕ್ ಯು ಅವೇ ನಾ ಮಲ್ಲ ಮನಸ್ಸನ್ನು ಪನವಲಿ ನಮ್ಮ ತುಳುವರ ಕೂಟದ ಸರ್ವಧರ್ಮ ಸಮನ್ವಯ ಆದ ಮಲ್ದಿನಂಚಿನ ಲೇಸು ಈ ತುಳು ಪರ್ಬ ಅರ್ನ ಅಭಿಪ್ರಾಯನ ಪಂಡೇರು ಅವೇ ಒಂಜಿ ಕಲಾವಿದಾಗ ನಮ್ಮ ತುಳುನಾಡು ಅವು ಏತೋ ಕಲಾವಿದರು ಒಲ್ಲೇರು ಅಂಚಿನ ಹಿರಿಯ ಕಲಾವಿದರೇನೆ ಅಂಚನೆ ಕಿರಿಯ ಕಲಾವಿದರೇನೆ ಲೆಪಡಾದು ಅಕಲ್ನ ನಟನೆ ಈಜಿನ ಗಾಯನದ ಚಾತುರ್ಪುತುವುದು ಅಕ್ಲಿಗೆ ಮಾನದಿಗೆ ಮನ್ಪುನಂಚಿನ ಎಡ್ಡೆ ಗುಣ ಇತ್ತಿನಕಲು ನಮ್ಮ ತುಳುವರ ಕೂಟ ಕೋಯ್ಟದಕಲು ಅಕ್ಲಿಗೆ ಸೊಲ್ಮೆ ಸಂದ ಅಂದು ಬಂದಲೆ ನನ್ನ 2 ದಿನ ಬುಡ್ದು ನಮ್ಮ ಕರ್ನಾಟಕ ರಾಜ್ಯೋತ್ಸವ ಬರೋದುಂಡು ಆ ಪ್ರಯುಕ್ತವಾದ ನಮ್ಮ ಮಾತೃಭಾಷೆ ತುಳು ಅಂಡಲ ನಮ್ಮ ಉಪ್ಪುನು ಕರ್ನಾಟಕಡು ರಾಜ್ಯೋತ್ಸವದ ಬಾರಿ ಪೊರ್ಲ ಗಂಟದ ಒಂಜಿ ಪದ ಬರೋದುಂಡು ತಿರುಗುಬಾಣ ರೆಬಲ್ ಸ್ಟಾರ್ ಅಂಬರೀಷ್ ಮೆರ್ನ ಅಭಿನಯಡು 3 ದಿನಂಚಿನ ಈ ಸಿನಿಮಾಗ ಪದ ಕೊಡ್ತೇರಿ SP ಬಾಲಸುಬ್ರಹ್ಮಣ್ಯಂ ಅವೇ ಚಿತ್ರದ ಆಯ್ಕೆ ಮಲ್ದಿನ ಪದ ನಮ್ಮ ತುಂಬ ದಿಕ್ಕದಿಯವರಲ್ಲೇರು ನವೀನ್ ಕೊಪ್ಪ ಬಲಿ ಕೇನೊಂದು ವರ್ಗ ಇದೇ ನಾಡು ಇದೇ ಭಾಷೆ ಎಂದೆಂದು ನನ್ನದಾಗಿರಲಿ ಎಲ್ಲೇ ಇರಲಿ ಹೇಗೆ ಇರಲಿ ಕನ್ನಡವೇ ನಮ್ಮ ಉಸಿರಲ್ಲಿ ಇದೇ ನಾಡು ಇದೇ ಭಾಷೆ ಎಂದೆಂದು ನಮ್ಮದಾಗಿರಲಿ ಎಲ್ಲೇ ಇರಲಿ ಹೇಗೆ ಇರಲಿ ಕನ್ನಡವೇ ನಮ್ಮ ಉಸಿರಲ್ಲಿ ಇದೇ ನಾಡು ಇದೇ ಭಾಷೆ ಎಂದೆಂದು ನಮ್ಮದಾಗಿರಲಿ
ಭಾಷೆ ಎಂದೆಂದು ನಮ್ಮದಾಗಿರಲಿ. ಚಾಮುಂಡಿ ರಕ್ಷೆಯು ನಮಗೆ ಗೋಮಟೇಶ ಕಾವಲು ಇಲ್ಲಿ. ಶೃಂಗೇರಿ ಶಾರದೆ ವೀಣೆ ರಸತುಂಗೆಯಾಗಿದೆ ಇಲ್ಲಿ. ವಿಶ್ವಖ್ಯಾತಿಯ ವಿಶ್ವೇಶ್ವರಯ್ಯ ಜನಿಸಿದ ಈ ನಾಡು, ಇದೇ ನಾಡು ಇದೇ ಭಾಷೆ ಎಂದೆಂದು ನಮ್ಮದಾಗಿರಲಿ. ಎಲ್ಲೇ ಇರಲಿ ಹೇಗೆ ಇರಲಿ ಕನ್ನಡವೇ ನಮ್ಮ ಉಸಿರಲ್ಲಿ. ಇದೇ ನಾಡು ಇದೇ ಭಾಷೆ ಎಂದೆಂದು ನಮ್ಮದಾಗಿರಲಿ. ಭಾರಿ ಸುಂದರವಾದ ಹಾಡು. ಇನ್ನು 2-3 ದಿವಸಗಳಲ್ಲಿ ಕನ್ನಡ ರಾಜ್ಯೋತ್ಸವ ಆಚರಣೆ ಮಾಡಲಿಕ್ಕಿದ್ದೇವೆ. ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ಬಗ್ಗೆ ಭಾರಿ ಸುಂದರವಾದ ಸಾಹಿತ್ಯವನ್ನು ಒಳಗೊಂಡಂತಹ ಹಾಡು ಹಾಡಿದಂಥ ನವೀನ್ ಚಂದ್ರಕೊಪ್ಪ ಅವರಿಗೆ ತುಂಬು ಹೃದಯದ ಧನ್ಯವಾದಗಳು. ನಾನು ದುಮ್ಮುದ ಪದ ತಂಚಿ ಬರಪ ಇಂಚಪ್ಪುಗು ಬತ್ತಿನಂಚಿನ ಸಿನಿಮಾ ಪೆಪ್ಪೆರರೆ ಪೆರರೆ ಶೋಭರಾಜ್ ಮೆರ್ನ ನಿರ್ದೇಶನ ಮೂಡ್ದು ಬತ್ತಂಡು ನೆಕ್ ಸಾಹಿತ್ಯ ಬರೆತಿರು ಶಶಿರಾಜ್ ಕೌರ್. ಮೋಕೆದ ಕತೆ ಒಂಜಿ ಶುರು ಆಂಡು ಬಾರಿ ಪೊರ್ಲ ಗಂಟದ ಪದ. ಈ ಪದ ಪಂಡ್ರೆ ಒಲ್ಲೇರು ಜೈಸನ್ ಲೋಬೋ ಬಲಿ ತಗೊಂಡು ಬರ್ಕ. ಕಥೆಯೊಂಜಿ ಮೋಕೆದ ಶುರುವಾಂಡೆ ಕಣವೊಂಜಿ ರಂಗದ ಮೊಡೆದಾಂಡೆ ಪದ ಪದಲ ಸೇರೊಂದು ಕವಿತೆದ ಸಾಲಾಂಡು ಪೊಲ್ಲುಡು ಮನಸ್ಸು ಅರ್ಲಂಡು ಸುದೆ ಕಡಲು ಅಳಿವೇದ ಕೋಡೀಡು ಒಂಜಾಂಡು. ರಾಪಿನ ಚಿಟ್ಟೆ ಓವ ಪೂಬನ ತೋಟ ಎಂಚಿನ ಸೋಜಿಗ ಒಂಜಾವೊಂದುಂಡು ತೂಪಿನ ಕಣ್ಣಿಗ ನಂಜಾವೊಂದುಂಡು. ಬಣ್ಣದೊಂಜಿ ಬದುಕು ಶುರುವಾಂಡಿಗೆ ಮುಗಲೆ ತಿರ್ತು ಭೂಮಿದ ಉಡಲೆ ಪ್ರೀತಿದ ಬಳಕೆಗೆ ಮಣ್ಣಿಗೆ ಕೊರಡ ಮೋಕೆದ ಮೈನಡೆ ನೆಲಕ್ಕವು ದೊರಿಡ ಏರಾ ಓಲಾಯಿ ಬರ್ಸ ಪನಿಪಾಯರಾ ಕಥೆಯೊಂಜಿ ಮೋಕೆದ ಶುರುವಾಂಡೆ ಕಣ ಒಂಜಿ ರಂಗದ ಮೊಡೆದಾಂಡೆ
ಪದ ಪದಲ ಸೇರೊಂದು ಕವಿತೆದ ಸಾಲಾಂಡು ಪೊರ್ಲುಡು ಮನಸ್ಸು ಅರ್ಲಂಡು ಸುದೆ ಕಡಲು ಅಳಿವೇದ ಕೋಡೀಡು ಒಂಜಾಂಡು ಬಾರಿ ಪೊರ್ಲ ಗಂಟದ ರೀತಿಡು ಪದ ಬಂಡಿನಂಚಿನ ಜೈಸನ್ ಲೋಬೋ ಮೇರೆಗೆ ಉಡಲ್ ಜಿಂಜಿನ ಸೊಲ್ಮೇಲು ಬಂದುಲೆ ನಮ್ಮ ಮಾತೃಭಾಷೆ ಕನ್ನಡ ಕನ್ನಡ ಪದಕ್ಕೇನೊಂದು ಬತ್ತ ಅಪ್ಪೆ ಭಾಷೆ ತುಳು ಪದನ್ಕೇನೊಂದು ಬತ್ತ ಬಂದಲೆ ಈ ತುಳುನಾಡು ಬೇತೆ ಬೇತೆ ಜಾತಿ ಬೇತೆ ಬೇತೆ ಧರ್ಮದ ಕುಲ್ಲುಲ್ಲೇರು ಐಟ್ಲ ನಂಗೆ ಸೋಹದಾರ ಬಾಂಧವ್ಯರು ಪನ್ನಗ ಮುಸ್ಲಿಮೇರು ಅಕಲ್ನ ಭಾರಿ ಪೊರ್ಲ ಗಂಟದ ಒಂಜಿ ಬ್ಯಾರಿ ಪಾಟನು ಪಂಡ್ರಲ್ಲೇರು ನಮ್ಮ ಕರಾವಳಿ ಕರ್ನಾಟಕದ ಜೂನಿಯರ್ ಕುನಾಲ್ ಗಾಂಜವಾಲ್ ಅಂದು ಬಿರುದು ಪಡೆತಿನಂಚಿನ ಕುಡ್ಲದ ಪೆರ್ಮೆದ ಗಾಯಕಿ ಪ್ರಶಾಂತ್ ಕಂಕನಾಡಿ ಮೆರ್ನ ಸೊರಟ್ ಈ ಪದಕ್ಕೆ ನಂಬರ್ ಕಬಲಿತುಕ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಕೈವೈತ್ತು ಇದುರೋ ರಕ್ಷೆಗೆ ಎಂದುರೋ ಖಂಡಿತ ಅಧಿಕಾರ ಇಲ್ಲ ಪರುத்து ரங்கு நங்களோய் மண்ணிலு ಅಧಿಕಾರ ಇಲ್ಲ ಪರುத்து ரங்கு நங்களோய் மண்ணிலு ಈ ಮಣ್ಣು ಕಾಯ್ತು ಫುಲ್ಲು ಜ್ವಾರೆ ನಂಗಲೋ ನೆಂಜಿಲು ಈ ಮಣ್ಣುಲುಲ್ಲೋ ಎಲ್ಲ ಜಾತಿಲುಂಡು ಒಮ್ಮತ ಅದು ಪೋಲ್ತೊಮೆ ಪಿರ್ಸತ್ತು ನಂಗಲೋ ರಾಷ್ಟ್ರ ಬಾವುಟ ವಿಜ್ಞಾನத்துக்கு ಕೊರತೆ ಇಲ್ಲ ನಂಗಲೋ ಭೂಮಿಲು ಅಭಿಮಾನತೋಡು ಮಿಂಜುವ ಪವಿತ್ರ ಮಣ್ಣಿಲು ನಂಗ ಭಾರತತ್ತ ನಾட்டு ಚೆಲ್ಲು ಹೆಮ್ಮೆ ಪಡಿರಂಗ ನಂಗ ಭಾರತತ್ತ ನಾಟ್ಟು ಚೆಲ್ಲು ಹೆಮ್ಮೆ ಪಡಿರಂಗ ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಕೈವೈತ್ತು ಇದುರೋ ರಕ್ಷೆಗೆ ಎಂದುರೋ ಖಂಡಿತ ಸ್ವಾತಂತ್ರ್ಯ ಬಂತು ನಂಗೆ ವರ್ಷ 60 ಕೈಯಿರು ಅದು ಕಾಯ್ತು ನಂಗಲೋ ಹಿರಿಯಂಗಾಲೋ ಜ್ವಾರೆ ಉಳ್ಗಿರು ಇಂದೂಡೆ ನಂಗಲೋ ಕಾಲಲು ನಂಗ ಎಂಚಿ ನಿಕ್ಕುವ ಹಿಂಗ ನಾಕಿ ತನ್ನೋ ಹಿರಿಯಂಗಾಲೋ ನೆನಪು ಹಾಕುವ ஒரு உம்மை பெத்தோ மக்க நங்க ஒட்டு மிஞ்சுவா ஒரு உம்மை பெத்தோ மக்க நங்க ஒட்டு மிஞ்சுவா ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಕೈವೈತ್ತು ಇದುರೋ ರಕ್ಷೆಗೆ ಎಂದುರೋ ಖಂಡಿತ
चंदा नोकुरो कोल बस्त तंडो भूमि चंद शिफर ताकुरो नंग ಎಲ್ಲ ಹೊರ್ಮೆ ಪಾಡಲಿ ಮಿಂಜಿಟ್ಟು ಕಾಟುವ ನಂಗ ಎಲ್ಲ ಹೊರ್ಮೆ ಪಾಡಲಿ ಮಿಂಜಿಟ್ಟು ಕಾಟುವ ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಕೈ ಬೈತಿದುರೋ ರಕ್ಷತೆ ಗೆಂದುರೋ ಖಂಡಿತ ಗೆಂದುರೋ ಖಂಡಿತ ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಈ ದೇಶ ನಂಗಲೋ ಭಾರತ ನಂಗಿದು ಶಾಶ್ವತ ಕೈ ಬೈತಿದುರೋ ರಕ್ಷತೆ ಗೆಂದುರೋ ಖಂಡಿತ ಗೆಂದುರೋ ಖಂಡಿತ ಗೆಂದುರೋ ಖಂಡಿತ ಗೆಂದುರೋ ಖಂಡಿತ. ಬಾರಿ ಪೊರ್ಲ ಗಂಟದ ಬ್ಯಾರಿ ಪದ ನಮಕ್ಕೇನೊಂದು ಬತ್ತ ಬಾರಿ ಪೊರ್ಲ ಗಂಟೆಡು ಪನ್ನಿನಂಚಿನ ಪ್ರಶಾಂತ್ ಕಂಕರಣಿ ಮೇರೆಗೆ ಸೊಲ್ಮೆ ಸಂದ ಒಂದು ಬಂದುಲೆ ಜಾತಿ ಮತ ಭೇದ ಒಂದು ದಾಂತಿನ ಬಾರಿ ಪೊರ್ಲ ಗಂಟದ ಒಂಜಿ ನೃತ್ಯ ನಮ್ಮ ತೂವರಲ್ಲ ನೆಟ್ ಹಿಂದೂ ಆದುಪ್ಪು ಮುಸ್ಲಿಂ ಆದುಪ್ಪು ಕ್ರಿಶ್ಚಿಯನ್ ಆದುಪ್ಪು ಸರ್ವಧರ್ಮ ಸಮನ್ವಯವಾದ ಬಾರಿ ಪೊರ್ಲ ಗಂಟದ ನೃತ್ಯನ ಉಂಡು ಮಲ್ತೇರು ಸುನಿಲ್ ಶೆಟ್ಟಿ ಬಲಿ ಆ ನೃತ್ಯನ ತೂದ್ವರ್ಕ. ಬತ್ತು ಧರ್ಮದ ತುದಿಕುಲು ಬತ್ತು ಸೇರ್ದಿನ ಕಡಲುದುವೆ ಮುತ್ತು ಕಟ್ಟದ ಮೂಲು ಎಂಕುಲು ಪೊರ್ಲುದ ಉಡಲುದುವೆ ಬತ್ತು ಧರ್ಮದ ತುದಿಕುಲು ಬತ್ತು ಸೇರ್ದಿನ ಕಡಲುದುವೆ ಮುತ್ತು ಕಟ್ಟದ ಮೂಲು ಎಂಕುಲು ಪೊರ್ಲುದ ಉಡಲುದುವೆ ಪಟ್ಟಾಗಿ ಸೆರೆನುರೆ ಮೂಡಾಗಿ ಗುಡ್ಡೆಲು ತೆಂಕಾಗಿ ಗುಡಿಗುಂಡ ಗೋಪುರಲು ಪಟ್ಟಾಗಿ ಸೆರೆನುರೆ ಮೂಡಾಗಿ ಗುಡ್ಡೆಲು ತೆಂಕಾಗಿ ಗುಡಿಗುಂಡ ಗೋಪುರಲು ಪಡಿಕಾಯಿ ಡುಂಡು ಪುಂಚ ಕಂಡೋಲು ಚೇನುಂಡು ತೆಂಬೇರೆ ಡೋಲು ಚೇನುಂಡು ತೆಂಬೇರೆ ಡೋಲು బక్కెరగాదు బెన్ని బేలెలు బలకు బిలెకొన్న మీనులు బక్కెరగాదు బెన్ని బేలెలు బలకు బిలెకొన్న మీనులు లోకದ కన్నులు అజపుడుతూ ఈన ఓడుకోరంటు బీడిలు లోకದ కన్నులు అజపుడుతూ ఈన ఓడుకోరంటు బీడిలు ராணி அவ்வக்க அகொளி மஞ்சனிரு ஆணி மண்ணுகு பொணையரு ராணி அவ்வக்க அகொளி மஞ்சனிரு ஆணி மண்ணுகு பொணையரு கோபி சென்னையரு அமரு வீரரு நியாயனு கந்தாயரு கோபி சென்னையரு அமரு வீரரு நியாயனு கந்தாயரு ಸತ್ಯೊಡಿ ಸಾದಿ ಪಂದು ನವಕಂತ ಜೀವಗೂ ಜೀವ ಕೊರ್ಪಿ ಜನಗುರು ಮುಂತ ಸತ್ಯೊಡಿ ಸಾದಿ ಪಂದು ನಮಕಂತ ಜೀವಗೂ ಜೀವ ಕೊರ್ಪಿ ಜನಗುರು ಮುಂತ ఉల్లాస కొట్టి గట్టి గొప్పులు ఉల్లాస కొట్టి గట్టి గొప్పులు బతుకుద పొర్లు పార్దనులు నేమకోల ఉత్సవలు బతుకుద పొర్లు పార్దనులు నేమకోల ఉత్సవలు మనసు మల్లున యక్షగానులు మనసు మల్లున యక్షగానులు ಎಲ್ಲನ್ನು
ಮುತ್ತೋನು ಚೆನ್ನೈತೆ ಎಲ್ಲರೂ ಮೇಯರಿಕ್ಕುವ ಒಟ್ಟರು ಗೊತ್ತ ಕುಂಜಿಗೆ ಕುಂಜಿ ಗೊತ್ತಿಟ್ಟು ಮೇಲೆ ಕೊಂಬರುವ ಚೌತಿ ರಂಜಾನ್ ಗುಡ್ ಫ್ರೈಡೇ ಮಧುರ ಕೊಟ್ಟಿಟ್ಟು ಒಟ್ಟಿಗಿಕ್ಕುವ ಚೌತಿ ರಂಜಾನ್ ಗುಡ್ ಫ್ರೈಡೇ ಮಧುರ ಕೊಟ್ಟಿಟ್ಟು ಒಟ್ಟಿಗಿಕ್ಕುವ ಎಲ್ಲನು ಮುತ್ತೋನು ಚೆನ್ನೈತೆ ಎಲ್ಲರೂ ಮೀಯರಿಕ್ಕುವ ಅಪ್ಪ ಮನಸ್ಸಿಡು ಬಳಸುನ ಭೂತಾಯಿ ಎಟ್ಟಿ ಚಟ್ನಿ ಕಮ್ಮನ ಬೆನ್ನೇರು ಹಿಡಿದು ಕೊಟ್ಟು ಪುಗರಿನ ಸರುವೇರು ಸೈಪಂಡಿನ ಊರಿಗೆ ಬಡವೂಗು ಗಂಜು ಪಡುವುಂಡಿಯೇ ತೊಡವೂಗು ಸೇಮೆಗಡ್ಯ ಪುಂಡಿಯೇ ಬಡವೂಗು ಗಂಜು ಪಡುವುಂಡಿಯೇ ತೊಡವೂಗು ಸೇಮೆಗಡ್ಯ ಪುಂಡಿಯೇ कोणा कोणाचे उतर ऐकून झगडे केले नेमके कस काय नाही पुरो आम्ही एक जाऊया सकाळी कोणा कोणाचे उतर ऐकून झगडे केले नेमके कस काय नाही पुरो आम्ही एक जाऊया सकाळी रही माकरा गवडणारा बट माम सकाळी रही माकरा गवडणारा बट माम सकाळी तलवार सो वेळ उतरलो हातात हात मिळवूया तलवार सो वेळ उतरलो हातात हात मिळवूया ಇಲ್ಲದ ತುಡರಿ ರೂಪಿ ಕಣ್ಣುಲೆಗೆ ಇಣಿಯ ಇರ್ಲನೆ ನಮಗೆಂದೊಡು ಮೂಢ ನಂಬಿಕೆ ದುಂಕೊಡು ಏನದ ತುಡರು ನಮ ಪತ್ತೊಡು ಎಲ್ಲದ ತುಡರಿ ರೂಪಿ ಕಣ್ಣುಲೆಗೆ ಇಣಿಯ ಇರ್ಲನೆ ನಮಗೆಂದೊಡು ಮೂಢ ನಂಬಿಕೆ ದುಂಕೊಡು ಏನದ ತುಡರು ನಮ ಪತ್ತೊಡು ಧರ್ಮದ ತುದೆ ಕುಲು ಬತ್ತು ಸೇತಿನ ಕಡಲು ಮುತ್ತು ಕಟ್ಟಿದ ತುಳುಕೂಟ ಕುವೈಟ್ ಬಂದಲೆ ಸರ್ವಧರ್ಮ ಸಮನ್ವಯ ಅದು ಉಪ್ಪು ನಂಚಿನ ಈ ಕೂಟ ಐಕ್ ತಕ್ಕಂತೆ ಪನ್ನಗ ಐಕ್ ಒತ್ತು ಕೊರ್ಪಿನಂಚಿನ ಬಾರಿ ಪೊರ್ಲ ಗಂಟದ ನೃತ್ಯ ತುಯ್ಯ ಈ ನೃತ್ಯ ಚಾತುರ್ಪು ಈ ಜೋಕುಲು ಮಲ್ತು ತೊಚ್ಪಾಯಿರು ಬಾರಿ ಪೊರ್ಲ ಗಂಟದ ನೃತ್ಯ ಈ ತುಳುವೆರ ಕೂಟ ಈ ತುಳುಕೂಟದ ಬಗ್ಗೆ ನಿಕಲ ಅನಿಸಿಕದೆ ಸುರ್ಕದು ಮಾತಬಿನೆರಿಗ್ಲ ತೆರೆತಗ್ಗಾದು ವಂದನೆ ಮಂತಂದುಲ್ಲ ಅಂಚನೆ ಈ ತುಳುಕೂಟಾಗ ಇಂಗ್ಲು ರಡ್ನೇ ಸಲ ಬರೋದಿಲ್ಲ ಅಂಚನೆ ಎನ್ನ ಗುರುವ ಅಂಚಿನ ಸುನೀಲ್ ಸರ್ನ ತ್ರೂಟು ಅಂಚನೆ ಈ ತುಳುಕೂಟ ಬಾರಿ ಪುರ್ಲದೊಂಜಿ ಕಾರ್ಯಕ್ರಮ ಮಲ್ತೊಂದುಂಡು ಅಂಚ ಮೂಲೊಂಜಿ ಸರ್ವಧರ್ಮ ಸಮನ್ವಯ ಪನ್ಪಿನೊಂಜಿ ಕಾನ್ಸೆಪ್ಟ್ ಇದ್ದು ಈ ಕಾರ್ಯಕ್ರಮ ಮಲ್ತಾ ಇತ್ತೆ ಅಂಚದು ಪುನಃ ಕುಡವರ ಆಲ್ ದ ಬೆಸ್ಟ್ ಪನ್ನೊಂದು ಎಂಗಲಿಗೆ ಈ ಮರ್ತರ್ ಮೇಡ್ ಅವಕಾಶ ಮಲ್ತುಕೊರಿನ ತುಳುಕೂಟಗೂ ತೆರೆತಗ್ಗಾದು ವಂದನೆ ಮಲ್ತೊಂದುಲ್ಲ ಸೋಲ್ಮೇಲು ಬಾರಿ ಪೊರ್ಲ ಗಂಟದ ನೃತ್ಯ ತುಯ್ಯ ಈ ನೃತ್ಯ ಮಲ್ತಿನಂಚಿನ ಮಾತ ಕಲಾವಿದರಿಗೂ ಉಡಲ್ ಜಿಂಜಿನ ಸೊಲ್ಮೇಲು ನಿಗಲ ಜೋರೈನ ಕೈತಾಟಿದ ಆಶೀರ್ವಾದ ಈ ಕಲಾವಿದರಿಗೂ ಉಪ್ಪಾಡು ಬನ್ನದು ಯಾನಿ ಈ ಮೂಲಕ ನಿಗಲ ವಿನಂತಿ ಮಲ್ತೊಂದಲ್ಲೇ ಸೋಲ್ಮೇಲು ಈಸ್ ಬಂದಲೆ ನಿಗಲ್ತು ಬಂದುಲ್ಲರು ತುಳುಕೂಟ ಅರ್ಪಣೆ ಮಲ್ಪನಂಚಿನ ತುಳು ಪರ್ಬ 2021 ಬಂದಲೆ ಬಾರಿ ಪೊರ್ಲ ಗಂಟದ ಒಂಜಿ ಪದ ತಂಚಿ ಪೋದವರ್ಕ ತಿಲಿಕದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಮೆರ್ನ ನಿರ್ದೇಶನಡ್ ಅರ್ನ ಸುಪುತ್ರೆ ತುಳುನಾಡ ಚಕ್ರವರ್ತಿ ಕಿಂಗ್ ಆಫ್ ಆಕ್ಷನ್ ಅರ್ಜುನ್ ಕಾಪಿಕಾಡ್ ಅರ್ನ ಅಭಿನಯಡ್ ಮೂರ್ದು ಬಂತಿನಂಚಿನ ಬಾರಿ ಸೂಪರ್ ಹಿಟ್ ಸಿನಿಮಾ ಚಂಡಿಕೋರಿದ ಬಾರಿ ಪೊರ್ಲ ಗಂಟದ ಒಂಜಿ ಪದಕ್ಕೆ ನಂದು ಬರ್ಕ ಈ ಪದ ಪಂಡ್ರೊಲ್ಲೇರು ಪ್ರಶಾಂತ್ ಕಂಕರಾಡಿ ಒಟ್ಟಿಗೆ ವಿದ್ಯಾ ಸುವರ್ಣ ಬಲೆ ಆ ಪೊರ್ಲ ಗಂಟದ ಪದನ್ ಕೆನಂದು ಬರ್ಕ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ಪಿಂಡುಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಾಲೆ ಕತ್ತಿದ ಹಾಳೆ ನಿನ್ನ ಮಟ್ಟು ಯಾನು ಪಿಂದುಂಡೇನೆ ತಡ್ಯೋಡೆ ಕೊಲ್ಲದ ನನ್ನ ಮರ್ಲು ಮತಾನೆ
ಮುಟ್ಟ್ಯಾಲು ಇದಿರದ ಕಣ್ಣುಡು ಏನನ್ನು ಎತ್ತಾಲು ಸರ ಸರ ಸಡಗೊರಡು ಯಾರು ಬಾಕಿಲು ಜತ್ತೇನೆ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ಪಿಂಡೋಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಾಲೆ ಗತ್ತುದಾಡೆ ನಿನ್ನ ಮಟ್ಟು ಯಾನು ಪಿಂಡೋಂಡೇನೆ ತೊಟ್ಟೋಡೆ ಕುಲ್ಲಾದೆ ನನ್ನ ಮರ್ಲು ಮಲ್ತಾನೆ ಸೆಲೆ ಮೇಲಗು ನವಿಲೆ ನಾಟ್ಯ ಮರತಂಡೆ ಪುಣ್ಯ ನಿನ್ನ ನೇನೆದ ಸೆಲೆ ಮೇಲಗು ನವಿಲೆ ನಾಟ್ಯ ಮರತಂಡೆ ಬಾನ ಪೆಂಪಾಂಡಿಯ ಮೋನೆದ ರಂಗಡೆ ಬಕ್ಕಿಲು ಪಾರು ಯಾದುನ್ನದ ನಡಕೆಗೆ ಕಟ್ಟದ ಕೋರಿ ಗೊಂದಿ ಜೋಡಿ ನನ್ನಯ್ಯನ ಮಟ್ಟದ ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ಪಿಂಡೋಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಾಲೆ ಗತ್ತುದಾಡೆ ನಿನ್ನ ಮಟ್ಟು ಯಾನು ಪಿಂಡೋಂಡೇನೆ ತೊಟ್ಟೋಡೆ ಕುಲ್ಲಾದೆ ನನ್ನ ಮರ್ಲು ಮಲ್ತಾನೆ ಅರ್ಚನಾ ಬಿಲ್ಲ ಬಾಣ ಮರತಾರ ರೈಲಿನ ದಾಯಿಗ ಬಡಪರ ಅರ್ಚನಾ ಬಿಲ್ಲ ಬಾಣ ಮರತಾರ ತೆಲಿಗಿದ ಬಳ್ಳಿನ ತೆಲಿಗಿದ ರಂಗಿಗೆ ನಡಪನ ನಡಕಿದ ನಡತಿಡು ಗತ್ತಗೆ ಕಟ್ಟದ ಕುರಿಗೆ ನನ್ನ ಪಾಡೋಡೆ ಬರ್ಗೆ ಗತ್ತದಾಡೆ ನಿನ್ನ ಮಟ್ಟು ಯಾನು ಕುಂದೊಂಡೇನೆ ತೊಟ್ಟೋಡೆ ಕೊಲ್ಲಾದೆ ನನ್ನ ಮರ್ಲು ಮಲ್ತಾನೆ ಮಟ್ಟದ ಪುಣ್ಯ ನಿನ್ನ ಗುಟ್ಟು ಯಾನು ಪಿಂಡೋಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಾಲೆ ಮಸ್ಕಿರಿ ಮಲ್ತಿದು ಏನಾನ ಲತ್ತಾಯ ಕಿರಿಗಿರ ಪಾಡಿದು ಏನಾನ ತಲ್ಪಾಯ ತುಪ್ಪ ಪೆರಪ ಬಂದೇನೆ ಯಾನು ಬತ್ತದ ಕಿಟ್ಟೇನೆ ಗತ್ತದಾಡೆ ನಿನ್ನ ಮಟ್ಟು ಯಾನು ಪಿಂದೊಂಡೇನೆ ತೊಟ್ಟೋಡೆ ಕೊಲ್ಲಾದೆ ನನ್ನ ಮರ್ಲು ಮಲ್ತಾನೆ ಮಟ್ಟದ ಪುಣ್ಯ ನಿನ್ನ ಗುಟ್ಟು ಯಾನು ಪಿಂಡೋಂಡೇನೆ ಗುಟ್ಟುಡೆ ಕನ್ನಡ ನನ್ನ ಕಟ್ಟು ಪಾಡ್ಯಾಲೆ ನಮಸ್ಕಾರ ಬಂದಲ ನಿಗ್ಲು ತೋಂದುಲ್ಲಾರು ತುಳುಕೂಟ ಅರ್ಪಣೆ ಮಲ್ಪನಂಚಿನ ತುಳು ಪರ್ಬ 2025 ಬಂದುಲೆ ನಮ್ಮ ಇನಿತ್ತ ದಿನಟ್ಟು ನೆಮ್ಮದಿದ ಜೀವನ ಕಳೆಯೊಂದಲ್ಲ ನೆಮ್ಮದಿದ ನಿದ್ರೆ ಮಲ್ತಂದಲ್ಲ ಕಾರಣ ನಮ್ಮ ದೇಶನ ಕಾಪುನಂಚಿನ ಯೋಧೇರು ರಾತ್ರಿ ಪಗಲು ಎನ್ನಂದೆ ಚಳಿ ಬರ್ಸ ಬುಂಬುಂದಿ ಎನ್ನಂದೆ ರಾತ್ರಿ ಪಗಲು ಇಡಿಕ ಆ ದೇಶದ ಸೇವೆ ಮಲ್ತಂದುಪ್ಪುನಂಚಿನ ಆ ಸೈನಿಕರಿಗೆ ಉಡಲ್ ಜಿಂಜಿನ ಸೊಲ್ಮೆಲೆನ್ ಸಂದಾಂದು ಈತದ ಇವೊಂಜಿ ನೃತ್ಯ ಅಕ್ಲಿಗೋಸ್ಕರ ಡೆಡಿಕೇಟ್ ಮಲ್ತಂದುಲ್ಲೆರು ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಜೋಕುಲು ದೇಶನ ಕಾಪುನಂಚಿನ ಯೋಧರ್ನ ಬಗ್ಗೆ ಬಾರಿ ಪೊರ್ಲ ಗಂಟದ ಅವೊಂಜಿ ಡ್ಯಾನ್ಸ್ ತುದು ಬರ್ಕ ಬಲೆ
ಸ್ತುತಿನ ಜೀವನ ಪಾವನ ಜಾತಿ ಮತ ಧರ್ಮ ಮದತಿಗೆ ಒಂದಾದ ಬಾಳುನ ಜೀವನ ಪಾವನ ಒಂದು ಸರ್ವಧರ್ಮದ ಚಾವಡಿ ಸರಿ ಸಯ್ಯ ಸಯ್ಯ ಸರಿ ಸಯ್ಯ ಸಯ್ಯ ಅಲ್ಲಿ ರಾಬೊಂದುಂಡು ಮಹಾಕೊಡಿ ಲೋಕಕ್ಕೂ ಒಂದುಂಡು ತಾಟಿ ಕೊಟ್ಟೊಂದುಂಡು ನಮ್ಮ ಸಂಸ್ಕಾರವು ಆಹಾ ಬಾರಿ ಪೊರ್ಲಗಂಟದ ನೃತ್ಯತ ಒಂದು ಬತ್ತ ಬಂದುಲೆ ನಮ್ಮ ಇನಿ ನೆಮ್ಮದಿದ ಜೀವನ ಸಾಗಿಸ ಒಂದುಲ್ಲ ಕಾರಣಕರ್ತೇರು ಅವು ಭಾರತದ ಸೇನೆದ ಯೋಧೇರು ನಿಜವಾದ ಅಗ್ಲೆಗ್ ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಚಂದ ಒಂದುಲ್ಲೆ ದೇಶ ಪ್ರೇಮನು ತೋಜವನಂಚಿನ ಬಾರಿ ಪೊರ್ಲಗಂಟದ ನೃತ್ಯ ಮಲ್ತಿನಂಚಿನ ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಇಂದತ ಜೋಕ್ಲೆಗ್ ಉಡಲ್ ಜಿಂಜಿನ ಸೊಲ್ಮೇಲು ಜೋರೈನ ತಾಟಿ ಬರಡು ಬಂದುಲೆ ತುಳುನಾಡು ಬಾರಿ ಎಡೆಡ್ಡೆ ಸಾಯ್ತಿನಕ್ಕುಲ್ಲೇರು ಮನುಷ್ಯ ಏತ ಅಹಂಕಾರಡು ಮಿತ್ತು ಪೋನಗಲ್ಲ ఆయన ಅಹಂಕಾರ ಜಾಸ್ತಿ ಅನಗ ದೇವೇರ್ ಕಣ್ಣು ಬುಲಾನಗ ಆಯ್ತಿರ್ತು ಬರೋಡಿ ಈ ಒಂಜಿ ಉದ್ದೇಶ ಪೂರ್ವಕವಾದ ಒಂಜಿ ಪೊರ್ಲಗಂಟದ ಸಾಹಿತ್ಯ ಬರಪೇರು ಸೋಮನಾಥ್ ಮಂಗಲ್ಪಾಡಿ ನೆಕ್ಕ ಆರೇ ಪದಪನ್ ಪೇರು ಪಟ್ಟದಯಗಲ ನಟ್ಟುನ ಸ್ಥಿತಿ ಬರು ಯಾ ನರಮಾಣಿ ಈ ಪದನ್ ಪಂಡ್ರಲ್ಲೇರು ನಮ್ಮ ಕುಡ್ಲದ ಪೆರ್ಮೆದ ಗಾಯಕೆ ನವೀನ್ ಚಂದ್ರ ಕೊಪ್ಪ ಮೋಕೆಡಿ ಇದು ಕನ್ಲೆ ದಯಗಿಲ್ಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡೊಂದು ನಂಬೋನುಯ ನರಮಾನಿ ಕಾಸು ಮಲ್ಪುನ ಆಸೆನಯ ಆ ದೇವೆರಡ ನಟ್ಟೋನುಯ ಪ್ರೀತಿ ತ್ಯಾಗೋಡು ಬಲ್ಕಂಡ ಪೊಂಡು ನಮ್ಮ ಪೊಲ್ಲ ಜೀವನ ಪಟ್ಟದಯಗಿಲ್ಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡೊಂದು ನಂಬೋನುಯ ನರಮಾನಿ ಸ್ವಾರ್ಥೋದ ಸಂಗೋನು ಬುಡ್ದು ಎಡ್ಡೆಪ್ಪು ಬಯಕಿಲಯ ಈ ಎಡ್ಡೆಪ್ಪು ಬಯಕಿಲಯ ಧರ್ಮೋದ ಸಾದಿಡು ನಡತು ನಿಷ್ಠೆಡು ಬದುಕಲಯ ಈ ನಿಷ್ಠೆಡು ಬದುಕಲಯ ಕಾಣಿಕ ದಿಂಜಿನ ದೈವ ಉಂತಿನ ನೆಲೆ ಒಂದು ಬಂಗಾರ ಸಿರಿ ಸತ್ವದ ಪೊರ್ಲುದ ಸ್ಥಾನ ಒಂದು ದೈವ ಶಕ್ತಿ ನಂಬಿಕೆಡೆ ನಂಬೋಡು ಮಾತೆನಲ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡೊಂದು ನಂಬೋನುಯ ನರಮಾನಿ
ಮದ ಏರಿ ಮಲ್ಲದಿಗೆ ತಾಯಿ ಭೂಮಿಗೆ ದಿನ್ನನೆ ಈ ಭೂಮಿಗೆ ದಿನ್ನನೆ ತುಪೀನ ಆರು ಮಾತ ಮಿತ್ತಿಡು ತೂವೊಂದುಲ್ಲೇರು ತುದೂಲ ತೂವೊಂದಿಲೆಕ್ಕ ಮಲ್ತುಂಡ ಮಿತ್ತಲೆ ಪೆರು ದೈವ ಶಕ್ತಿ ನಂಬಿಕೆಡೆ ನಂಗೊಡು ಮಾತೇನಲ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪಂಪಿನ ಉಂಡೊಂದು ನಂಬೋನುಯ ನರಮಾನಿ ಕಾಸು ಮಲ್ಪುನ ಆಸೆನಯ ಆ ದೇವೆರಡ ನಟ್ಟೋನುಯ ಪ್ರೀತಿ ತ್ಯಾಗೋಡು ಬದುಕಂಡ ಆಪುಂಡು ನಮ್ಮ ಕೊಲ್ಲ ಜೀವನ ಪಟ್ಟದಾಯಗಲ ನಟ್ಟುನ ಸ್ಥಿತಿ ಬರುಯ ನರಮಾನಿ ದೇವಿರು ಪಂಪಿನ ಉಂಡೊಂದು ನಂಬೋನುಯ ನರಮಾನಿ ಬಾರಿ ಪೊರ್ಲ ಗಂಟ ರೀತಿಡು ಪದ ಪನ್ನೆಂಚಿನ ನವೀನಣ್ಣ ಇರಗ ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಸಂದಾತ ಮಲ್ತೊಂದುಲ್ಲೆ ಒಂದುಲೆ ನಿಕುಲ್ತು ಒಂದುಲ್ಲಾರು ತುಳುಕೂಟ ಕುವೈಟ್ ತುಳು ಪರ್ಬ 2021 ಬಾರಿ ಪೊರ್ಲ ಗಂಟದ ಲೇಸು ನಡುತ್ತೊಂದುಂಡು ತೂಪಿನಂಚಿನ ಸರ್ವಧರ್ಮದ ಮಾತ ಕಲಾಭಿಮಾನಿ ಮಂದಿರನು ಬೊಕ್ಕರ ಕುಡರ ಮೋಕೆಡೆ ಎದ್ಕೊಂದುಲ್ಲೆ ಯಾನ್ ನಿಕಲ್ನ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಬಂದುಲೆ ನಮ್ಮ ತುಳು ಪದಕ್ಕೇನೊಂಬತ್ತ ಕನ್ನಡ ಪದಕ್ಕೇನೊಂಬತ್ತ ಬ್ಯಾರಿ ಪದನ್ಕೇನೊಂಬತ್ತ ನಮ್ಮ ತುಳುನಾಡು ಮಸ್ತ್ ಜಾತಿ ಮತ ಪಂತುಲುಲ್ಲ ಐಟ್ಲ ಕೊಂಕಣಿಲ ಪ್ರಾಮುಖ್ಯವಾಯಿನುಂಡು ಅಂಚನೆ ವಿಶೇಷವಾಯಿನ ಒಂಜಿ ಸಮುದಾಯ ಉಂಡು ಅಕ್ಲಿಗೆ ಬಲಿಷ್ಠ ಸಮುದಾಯ ಅಂದಲ ಪನ್ಪೇರು ಇಂದು ಈ ಪದ ಪಂಡ್ರಲ್ಲೇರು ಜೈಸನ್ ಒಂಜಿ ಕೊಂಕಣಿ ಪದ ತೊಟ್ಟುಗು ನಿಕಲ ದುಂಬ ತಿಕ್ಕ ಬರೋಂದಲ್ಲೇರು ಜೈಸನ್ ಲೋಬೋ उनमें चांदने तुझा अंगार भांगार तुझे कैसे चांदने तुझा अंगार भांगार तुझे कैसे उनमें चांदने तुझा अंगार भांगार तुझे कैसे आमचे भुईंत सगळे दुबळे तुंस मात ग्रेस्त आमचे भुईंत सगळे दुबळे तुंस मात ग्रेस्त उनमें चांदने तुझा अंगार भांगार तुझे कैसे उनमें चांदने तुझा अंगार भांगार तुझे कैसे जे वाटेन तू चलताय फूल थंयसर फुलां जे वाटेन तू चलताय फूल थंयसर फुलां दिश्टनांतल्यान दिश्ट मेळो चोवून तुजी पावलां पांयाक उमेद दिवचे फातोर जावं दीत भांगरा फोडा पांयाक उमेद दिवचे फातोर जावं दीत भांगरा फोडा वाटेर कोणी भेटल्यार दी लाळ गळोवंक फेस्त वाटेर कोणी भेटल्यार दी लाळ गळोवंक फेस्त आमचे भुंयत सगळे दुबळे तुंस मात ग्रेस्त आमचे भुंयत सगळे दुबळे तुंस मात ग्रेस्त पुनवे चान्ने तुझ्या अंगार भांगार तुझे केस पुनवे चान्ने तुझ्या अंगार भांगार तुझे केस अमृताची धार दोळ्यान सोरो कित्याक पियो
अमृताची धार दोळ्यान सोरो कित्याक पियो संगीत वाटा तुझ्या उल्यान विणे कित्याक वाजो काडके तुझ्या रंगाळ फुलां ओडटां कितें सोदू काडके तुझ्या रंगाळ फुलां ओडटां कितें सोदू मुझे समोर राव सदां दोळ्यांक जावं दी फेस्त मुझे समोर राव सदां दोळ्यांक जावं दी फेस्त आमचे भुंयत सगळे दुबळेतून सुमात ग्रेस्त आमचे भुंयत सगळे दुबळेतून सुमात ग्रेस्त पुनवेचान तुझ्या आंगार भांगार तुझे केस पुनवेचान तुझ्या आंगार भांगार तुझे केस आमचे भुंयत सगळे दुबळेतून सुमात ग्रेस्त आमचे भुंयत सगळे दुबळेतून सुमात ग्रेस्त पुनवेचान तुझ्या आंगार भांगार तुझे केस पुनवेचान तुझ्या आंगार भांगार तुझे केस ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪನಂಚಿನ ತುಳು ಪರ್ಬ 2025 ಬಂದಲೆ ನಿಗ್ಲೇನ್ ಮಾತೆರೆಲ್ಲ ಮೋಕೆಡೆ ಎದ್ಕೊಂದಲೆ ಯಾನ್ ನಿಕಲ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಸಮಾಜಕ್ಕೆ ಬೋಡಾದು ಎಡ್ಡೆಡ್ಡೆ ಕೆಲಸ ಕಜ್ಜಲೇನು ಮಲ್ತೊಂದು ಅಂಚನೆ ತುಳುನಾಡದು ಅವು ಏತೋ ಪ್ರತಿಭೆಲೇನು ಅರಬ್ ದೇಶ ಐನಂಚಿನ ಕುವೈಟ್ಗೆ ಲೆಫ್ಟಾದು ಅಲ್ಪ ವೇದಿಕೆ ಕೊರ್ದು ಅಕಲ್ನ ಸಂಗೀತದ ಅವಡು ನಟನದ ಅವಡು ಚಾರ್ತುರ್ಪುನು ಚೋಜಾದು ಅಕ್ಲಿಗೆ ಮಾನಾದಿಗೆ ಮಂತದು ಖುಷಿ ಕೊರ್ದು ಊರುಗು ಕಡಪುರಂಚಿನ ಎಡ್ಡೆ ಮನಸ್ತಕಲು ತುಳುಕೂಟ ಕುವೈಟದಕಲು ಈ ಪುರ್ತದ ಅಕ್ಲಿಗೆ ಸೊಲ್ಮೆ ಸಂದವೆ ಒಂಜಿ ವಿಚಾರನ ನೀಕಲ್ ಎದುರುಡು ಪಂಡ್ರೆ ಯಾನಿ ಇಚ್ಛೆ ಪಡಪೆ ಇತ್ಯದ ಅಧ್ಯಕ್ಷ ಸ್ಥಾನಡು ಕುಲ್ದಿನಂಚಿನ ಸನತ್ ಶೆಟ್ರನ ಬಗ್ಗೆ ರೆಡ್ಡು ಪಾತೆರ ಕಲಾವಿದರಿಗೆ ಸ್ಫೂರ್ತಿಯಾದ ಕಲಾವಿದರಿಗೆ ಬೇನಾಂಡ ತನಕ ಬೇನಾಂಡ್ಲಕ ಅಕಲ್ನ ವಾ ಬೇನೆಗಲ ಪುಗೇಲ್ ಕೊರ್ದು ಸಾಕಾರ ಕೊರ್ಪಿನಂಚಿನ ಬಾರೆಡ್ಡೆ ಮನಸ್ದಾರು ಎಂಗಲ ಮೋಕೆದ ಸನತ್ ಶೆಟ್ರು ಅರ್ನ ಮುತಾಲಿಕೆಡು ಈ ಒಂಜಿ ತುಳು ಪರ್ಬ 2025 ನಡತೊಂದುಂಡು
planned your financial health checkup? If not, you have to plan it well. Yes, financial health checkup will help you to analyze your present financial condition, and it will help you to do the better planning for your future. Now, Wealth to Life is here to help your financial health checkup by doing this all in one place. Financial education courses and workshops for corporates and associations. Financial goal settings. Right selection of investment options like mutual fund, stocks, crypto, gold, etc. Insurance for your protection like term insurance, health insurance and accidental insurance. Well preparation for your peaceful retirement. Income tax planning and succession planning. Why you're waiting? Book your appointment for financial health checkup and your financial fitness. Always at your service. Wealth to Life, NRI Financial Specialist, Dr. Maria Pramila, your financial freedom coach.
Exchange has a cash prize of $10,000 weekly. Yes, that's what you heard. $10,000 prize. All you need to do is send money of any amount to any country through any Almulla Exchange branches or online. Automatically, you will be entered into the weekly draw to win cash prizes worth $10,000 per week. 7 winners are chosen every week. The more transfers you have, the higher your chance to win. The offer is valid from October 3rd to November 30th. Remit now and don't miss this opportunity. TVS Haider Group was established in 2000 by Dr. S.M. Haider Ali, who is one of the Forbes listed top 100 Indian businessmen in Middle East. Then he predominantly started the cargo industry at 2000 in Kuwait, and as well as in Qatar, Bahrain, Dubai, India, Nepal, and Sri Lanka. In this, we are proud to say that in Kuwait, we are the leading door-to-door service for delivering the cargo in worldwide. Later on, in 2009, the founder Dr. S.M. Haider Ali started the travel industry in Kuwait and as well as Dubai, Bahrain, Qatar, and India. In this, we have proved our excellent service and products locally and worldwide through holding on client satisfaction. Since 2011, in Kuwait, we are one of the top leading travel agents. By providing the excellent service through customer service and airline support. ತುಳುಕೂಟ ಕುವೇಟ್ ಅರ್ಪಣ ಮಲ್ಪನಂಚಿನ ತುಳು ಪರ್ಬ 2025 ಬಂದಲೆ ನಿಕ್ಲೆನ್ ಮಾತೆರೆಲ್ಲ ಮೋಕೆಡೆ ಎದ್ಕೊಂದಲೆ ಯಾನ್ ನಿಕಲ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಬಂದಲೆ ಬರೋಬ್ಬರಿ 22 ವರ್ಷ ದಿಂಚಿ ಸಮಾಜಗ ಬೋಡಾದು ಎಡ್ಡೆಡ್ಡೆ ಕೆಲಸ ಕಜ್ಜಲೇನು ಮಲ್ತೊಂದು ಬೈದೇರು ಬಡವರಿಗೆ ಇಲ್ಲು ಕಟ್ಪಾದು ಕೊರ್ಪಿನಂಚಿನ ವ್ಯವಸ್ಥೆ ಅನಾರೋಗ್ಯ ಪೀಡಿತರಿಗೆ ಪಣವದ ವ್ಯವಸ್ಥೆ ಆಸ್ಪತ್ರೆಗೆ ಕಿಡ್ನಿ ಡಯಾಲಿಸಿಸ್ ಮಿಷಿನ್ ಇನಿ ಮುಟ್ಟ ಸಾಧಾರಣ 1,30,00,000 ರೂಪಾಯಿನ ಸಹಾಯ ಹಸ್ತವಾದ ಕೊರ್ತಿನಂಚಿನ ಪೆರ್ಮೆ ಈ ಕೂಟಗೊಂಡು ನೆತ್ತ ಒಂಜಿ ಸಂಕ್ಷಿಪ್ತವಾಯಿನ ಚಿತ್ರಣ ಬರೋದುಂಡು ಬಲಿ ತೋಂದು ಬರ್ಕ. ನಮಸ್ಕಾರ ಸರ್ವರಿಗೂ ಸೋಲುತ್ತಿ ನಮಿಪು ಬುಳ್ಳಿ ಬೊಲ್ಪು ತೋಜಾಲೆ ಪಂಡು ತುಡರಂಜಿ ಬೆಳಗಾದು ನಮ್ಮ ನಂಬಿ ದೈವ ದೇವರೆಡ ನಟೊಂದು ಪರತನ ನಿಗಿಪಡೆ ಹೊಸತನ ತೋಡಡೆ ಪಂಪಿ ಮದಿಪುನು ಒಂತೆ ಪೊರ್ತುಡು ಬದಿಕದೀದು ತಂತ್ರಗೇನದ ಕಜ್ಜ ಕೊಟ್ಟ್ಯದ ವರ್ಚುವಲ್ ಚಾವಡಿಡು ಹೊಸ ರೀತಿಡು ಅಟ್ಟಣೆ ಆಯಿನ ವರ್ಷಂತಿ ಕಲೀಸು ತುಳುಪರ್ಪ ಬೈದಿ 10 ಪಾಲವೆರಿಗು ಭಿನ್ನರಿಷ್ಟರಿಗು ಕೂಡ್ದಿ ಪದುಕಿರಿಗು ಇರ್ಕೈ ಜೋಡಾದು 10 ಬಿರಿಲು ಒಪ್ಪ ಕೂಡಾದು ಉಡಲೊರ್ಮೆ ನಮಿತೊಂದು ಲೇಸು ಪಟ್ಟಿದ ಒಂಜಿ ಎಲ್ಯ ಕಾರ್ಯಕ್ರಮದ ವರದಿ ಅರ್ಪಿಪಾವರಿಗು ಅನುವು ಕೇಳೊಂದಿಪ್ಪನ ಯಾನು ತಾರೇಂದ್ರ ಪಿ ಶೆಟ್ಟಿಗಾರ್ ಕಡು ಖರ್ಚಿಮೆಡು ಬಾನಡು ದೂರಿನ ಬರ್ಸ ಸುದೆ ಕಡಲು ಸೇರಡು ಆಂಡ ಕಬಿದಿ ಖರ್ಚಿಮೆ ಮಾಚಿದಚಿ ಪನಿ ಬರ್ಸ ಒಡ್ಡಿಯೊಂದುಂಡು ಆಯ್ನ ನಷ್ಟುಗು ಕಣ್ಣ ನೀರು ಪಾಡೋಡ ಅತ್ತು ಇತ್ತಿನೇನು ಸರಿ ಮಲ್ಪಡ ಪಂಪಿ ಆಲೋಚನೆ ದುಃಖದ ಶ್ವಾಸ ಕಡಿಂಡು ನಮ್ಮಕ್ಕಲು ಪಂಪಿ ಪ್ರಶ್ನೆಗೂ ಉತ್ತರ ಕೊರ್ಪಿನಿ ಏರು ಬದುಕದ ಒರಿನ ದುಃಖೆಗೂ ಆಧಾರ ಎಂಚ ಒಂದು ಕೊರೋನಾ ಕಾಲದ ಮಹಿಮೆ ಏಳಿ ಗಳಿಗೆಡು ಬಾನೋಡು ಬಣ್ಣದ ಸೂರ್ಯ ಮೊಡುಡು ಪಂಪಿ ನಂಬೋಲಿಕೆ ಈ ನಂಬೋಲಿಕೆನು ಸತ್ಯ ಮಲ್ತು ತೋಜಾಯಿ ನಕಲು ನಮ್ಮ ತುಳುವೇರು
ಬಂಜಿದ ಗುಜ್ಜರ್ಮೆಗ್ ಉಣಸು ತಿನಸು ಸಿರ್ಕ್ ಸಂಕಟ ಬಾಮಿಪವರೆಗೂ ಮರ್ದು ಕಷಾಯ ಮಾನ ಮುಚ್ಚರೆಗೂ ಅಂಗಿಕುಂಟು ಬೇನ ಬೇಸರ ಬಚ್ಚೆಲಮದ ಪೆರೆಗು ಕಲಾಪುರ್ಸದ ಒಂದು ತುಳುಕೂಟದ ಕ್ಷೇಮಾಭಿವೃದ್ಧಿ ವಲಸಿರಿಟು ತೋಜಿ ಬರ್ಪು ಎಡ್ಡೆಪ್ಪುದ ಕಜ್ಜೋಲು ಸದ್ಯದ ಪರಿಸ್ಥಿತಿಡು ಒಂದು ಮಾತೆರೆಗು ತಿಕ್ಕುನ ಬಂಗ ಆದಿತ್ಯ ಪೊರ್ತುಡು ಪೋಡ್ಯೆಡೆ ತುಳುಕೂಟದ ಅಭಯದ ನೀರೆಲಾದು ಸರ್ವ ರೀತಿದ ಬಿರಿಸಾಯಗು ಪ್ರಯತ್ನ ಮಲ್ಪುವ ಪಣ್ಪಿ ವಿಶ್ವಾಸ ಈ ವರ್ಷ ಪಂಡ 2021 ವರ್ಷಡು ಕೂಟದ ಗುರಿಕಾರ್ಲಾಯಿನ ಸನತ್ ಕುಮಾರ್ ಶೆಟ್ಟಿ ಮೇರೆನ ಮುತ್ತಾಲಿಕೆಡ್ ಬೊಕ್ಕ ಕ್ಷೇಮಾಧಿಕಾರಿ ವಿಜಯ್ ವಿಲ್ಸನ್ ಅಲ್ಬುಕರ್ಕ್ ಮೇರೆನ ಸಂಯೋಜನೆ ನಡತಿನ ಮಸ್ತ್ ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಕೆಲವು ಮಿಂಚಿ ಬೊಲ್ಪುನು ನಿಕ್ಲಡ ಪಟುಮಿನ ಇಲ್ಲಿಯ ಪ್ರಯತ್ನ ಕೊರೋನಾದ ಪೊರ್ತುಡು ಉಡಲ ಮೋಕೆ ಕೊರೋನಾದ ರಡ್ಡನೆ ಅಲೆತ ಬಿರಕಾತಡು ಜನಮಾನಿಲು ಅಂಬೆರ್ತು ಕೊಂಬೆರ್ತು ಬೋರಿಯರು ಮುಚ್ಚಾಟಿಕೆ ಪಣ್ಪಿ ಕಾನೂನು ನುಡಿದು ದಿನ ಕುಲಿದ ಪಣವು ಇಪ್ಪಂದೆ ದಾತ್ವಾರುದಾಂತಿ ಪರಿಸ್ಥಿತಿ ಜನಮಂದೆಲು ಕಂಗಲಾಯರು ಈ ಪೊರ್ತುಡು ಪಣವುದ ಸಾಯಗು ಜತ್ತುಂಡು ತುಳುಕೂಟ ಕುವೈಟು ಇಂಚಿತ್ತಿ ಎಡ್ಡಪ್ಪುದ ಕಜ್ಜುಡು ತುಳುನಾಡ ಆಶ್ರಮಗು ಉಣಸು ತೆನಸು ದಿನನಿತ್ಯ ಬೋಡಾಪಿನ ಸಾಮಾನದ ವ್ಯವಸ್ಥೆ ಮಲ್ತುಂಡು ಈ ಕಜ್ಜುಡು ತಲಾ 25,000 ರೂಪಾಯಿದ ದೇಣಿಗೆ ಪಡೆಯಿನ ಸಂಸ್ಥೆಲು ಉಡುಪಿದ ಪಾಂಗಳಡಿಪ್ಪು ಆಶ್ರಮ ವಿಶ್ವಾಸದ ಮನೆ ಕೃಷ್ಣಾನುಗ್ರಹ ಜೋಕ್ಲೆನ ದತ್ತು ಸ್ವೀಕಾರ ಕೇಂದ್ರ ಸಂತೆಕಟ್ಟೆ ಉಡುಪಿ ಕರುಣಾಮಯ ಟ್ರಸ್ಟ್ ಜಪ್ಪು ಕುಡ್ಲಾ ಸ್ಫೂರ್ತಿ ವಿಶೇಷ ಶಾಲೆ ಮೂಡುಬಿದ್ರಿ ಒಂದೇ ರೀತಿ ಸ್ಕಂದ ಹೆಲ್ಪ್ ಡೆಸ್ಕ್ ಅಂಡ್ ಚಾರಿಟೇಬಲ್ ಟ್ರಸ್ಟ್ ಮೊಕ್ಲೆನ ರಾಷ್ಟ್ರೀಯ ಹೆದ್ದಾರಿಡು 2 ದಿನ ಉಣಸು ತೆನಸು ಪಟ್ಟುನ ಎಡ್ಡೆ ಕೆಲಸ ಪೊರ್ಲುಡೆ ನಡಪುಡು ಪಣಪಿ ಗೇನೊಡುದೀದು ರೂಪಾಯಿ 14,000 ಪಣವುದ ಬೆರಿಸಾಯ ಮಲ್ತುಂಡು ಮುಚ್ಚಾಣಿಕೆಡಾತ್ರ ಸಂಬಳದಂತೆ ಬೆಕ್ಕೆಸಿನ ತುಳುಲಿಪಿ ಕಲ್ಪಾದಿನಕಲಿಗೂ ಒಂಜಿ ತಿಂಗೊಲ್ದ ಸಂಬಳದ ವ್ಯವಸ್ಥೆ ಮಲ್ತುಂಡು ತುಳುಕೂಟ ಕುವೇಟ್ ತುಳು ಸಾಹಿತ್ಯ ಅಕಾಡೆಮಿದ ಮುಖೇನ ತುಳುಕೂಟದ ಪರವಾದ 1,29,000 ಪಣವುದ ದೇಣಿಗೆ ಸಂದಾಯ್ತ ಆಂಡು ಭಾರತ ದೇಶಗೂ ಆಮ್ಲಜನಕ ಸಿಲಿಂಡರ್ ದೇಣಿಗೆ ಮಲ್ಪು ಭಾರತೀಯ ರಾಯಭಾರಿ ಕಚೇರಿಗೂ ಈ ಸೇವೆಗಾತ್ರ ತುಳುಕೂಟದ ಪರವಾದ KD 500 ಪಣವುದ ಸಾಯ ಮಲ್ತುಂಡು ಈ ಕಜ್ಜದ ವಿಶೇಷ ಪಂಡ ಭಾರತೀಯ ರಾಯಭಾರಿ ಕಚೇರಿ ಕಡಪುಡ್ನ ಆಮ್ಲಜನಕ ಸಿಲಿಂಡರ್ ಸುರುಕಾದು ನಮ್ಮ ತುಳುನಾಡು ಕುಡ್ಲಗು ಎತ್ತುದಂಡು ಪಣದು ನಿಕ್ಲೆಟ್ಟುಗು ಪಿರ್ಮಿಡ್ ಪಟ್ಟೊಂದುಲ್ಲೆ ಮೋಣೆಗು ಬಣ್ಣ ಪಾಡೊಂದು ರಂಗಚಾವಡಿಡು ತಂಕ್ಲೆನ ಅಪೂರ್ವ ಕಲಾಪ್ರಸಾದ ಪಟ್ಟುನ ಕಲಾವಿದರ ಪರಿಸ್ಥಿತಿ ಉಡಲು ಕಂತುನ ರಂಗಚಾವಡಿಡು ಕಲಾ ಬದುಕು ಇಪ್ಪಂದಿನ ಪೊರ್ತುಡು ನಮ್ಮ ಕುಡ್ಲ ವಾಹಿನಿ ಕಲಾವಿದರ ಗಾತ್ರ ಆಯೋಜನೆ ಮಲ್ತಿ ಕಾರ್ಯಕ್ರಮಟು ತನ್ನ ಪಾಲು ಇಪ್ಪಡು ಪಂದು ರೂಪಾಯಿ 20,000 ಪಣವುದ ಸಾಯ ಮಲ್ತುಂಡು ಆರೋಗ್ಯ ಅನುದಾನ ತುಳುಕೂಟದ ಕ್ಷೇಮ ನಿಧಿ ದಟ್ಟಿಟ್ಟು ನಡತೊಂದು ಬೈದಿ ಬೆರಿಸಾಯ ಆರೋಗ್ಯ ಅನುದಾನ ದಟ್ಟಿಟ್ಟು ತಂಕ್ಲೆನ ಸಿರ್ಕ ಸಂಕಟ ಬಾಮೀಪವರೆಗಾತ್ರ ತುಳುಕೂಟದ ಗೇನಗು ಕಣಿತಿನ ಪೊರ್ತುಡು ಅಕ್ಲೆನ ಅರಿಕೆಗೂ ಸಮ್ಮತಿ ಕೊರ್ದು ಆರೋಗ್ಯ ಅನುದಾನ ಮಲ್ತದು ಸದಸ್ಯರ ಬಂಗದ ಪೊರ್ತುಡು ಅಭಯದ ನಿರಲಾದು ಉಂಟು ತನ್ನ ಕಜ್ಜನು ದುಂಬರಿತುಂಡು ಈ ವರ್ಷ ಒಟ್ಟು 1,25,000 ರೂಪಾಯಿ ಪಣವುದ ಸಾಯ ಪಡೆಯೊಂಡಿರು 3 ಜನ ಸದಸ್ಯರು ಅಂಗಿಕುಂಟುದ ದೇಣಿಗೆ ತುತ್ತೈತ ಮಾನ ಮುಚ್ಚರೆಗಾಂಡಲ ಇತ್ತಿನಾಯಕ ನನಾತು ಪುರ್ಲು ತೋಜೋಡು ಪಣಪಿ ಆಸೆ ದಾಂತಿನಕ್ಲೆಗು ದಿತ್ತು ಕುರ್ರೆಗು ಏರ್ಲ ಇಪ್ಪಂದಿನಕ್ಲೆಗು ಅಂದು ಇಂಚಿನ ಪರಿಸ್ಥಿತಿ ಸುಳಿಟು ತಿಕ್ಕಿನಕ್ಲು ನಮ್ಮಲ್ಪ ಮಸ್ತ್ ಜನ ಹುಲ್ಲೇರು ಹೊಸತೋ ಪರತೋ ಪಣದು ಅಜತ್ ತಜಪುನ ಬಾಕಿ ಇಚ್ಚಿ ತುಳುಕೂಟದ ತೊಲುವೆರೆ ಉಡಲು ಮಲ್ಲ ವಿದಾಡಿಯರು ಅಂಗಿಕುಂಟು ದೇಣಿಗೆಗು ಕುವೇಟದ ಮೂಲೆ ಮೂಲೆಡ್ದು ಬತ್ತಂಡು ಬಿರಿತಾಂಗು ಒಟ್ಟಾಂಡು ಕುಂಟುಲೆ ರಾಶಿ ಉಡಲ್ಡು ಎಡ್ಡ ಕಜ್ಜು ಮಲ್ತಾ ಪಣಪಿನ ಕುಸಿ ಈ ನಿಟ್ಟಿಡು ತುತ್ತೈತದ ಭಾಗ್ಯ ಪಡೆಯಿನ ಸಂಸ್ಥೆಲು ಸ್ನೇಹದೀಪ ಪೊಂಜೋಕ್ಲೆನ HIV ಆಶ್ರಮ ಕೊಟ್ಟಾರ ಕುಡ್ಲ ಕಾರ್ಕಳದ ಸುರಕ್ಷಾ ಚಾರಿಟೇಬಲ್ ಟ್ರಸ್ಟ್ ವಿಜೇತ ವಿಶೇಷ ಶಾಲೆ ಪರಪ್ಪು ಕಾರ್ಕಳ ಸ್ಫೂರ್ತಿ ವಿಶೇಷ ಶಾಲೆ ಮೂಡುಬಿದ್ರಿ ದಯಾ ವಿಶೇಷ ಶಾಲೆ ಉಜಿರೆ ಬೆಳ್ತಂಗಡಿ ಕೃಷ್ಣಾನುಗ್ರಹ ಜೋಕ್ಲೆನ ದತ್ತು ಸ್ವೀಕಾರ ಕೇಂದ್ರ ಸಂತಕಟ್ಟೆ ಉಡುಪಿ ರಕ್ತದಾನ ಶಿಬಿರ ಸಮಗಾರಿಕೆ ಆವನಿನ ಪರಿಸ್ಥಿತಿ ಜನಮನಿಲು ಇಲ್ಲಡ್ದು ಪಿದೈ ಪೆಜ್ಜೆ ದೀವೆರೆಗು ಓಡಿನ ಪೊರ್ತು ಇಂಚಿತ್ತಿನ ಸಮಯಡು ರಕ್ತದಾನ ಶಿಬಿರ ಮಲ್ಪು 7 ಗಳಿಗೆ ತೋಜಿ ಬತ್ತಂಡು ತುಳುಕೂಟಗು ಅಂದು ಪ್ರತಿ ವರ್ಷದಂಚನೆ ಈ ವರ್ಷೆಲ್ಲ ಅಡೆತಡೆ ದಾಂತಿ ಅಚ್ಚುಕಟ್ಟಾಯಿನ ರಕ್ತದಾನ ಶಿಬಿರ ನಡತಂಡು ಮೇ 22ನೇ ತಾರೀಕುದಾನೆ ಸೆಂಟ್ರಲ್ ಬ್ಯಾಂಕ್ ಜಾಬ್ರಿಯಡು ಸರಿಸುಮಾರು 140 ದಾನಿಲು ತಂಕ್ಲೆನ ದೊಕ್ಕಿಡಿಪ್ಪು ನೆತ್ತೆರು ಕೊರ್ದು ಪುಣ್ಯದ ಸಿರಿಫಲ ದೆತ್ತೊಂಡೇರು ವೈದ್ಯಕೀಯ ತಪಾಸಣಾ ಶಿಬಿರ ಎಡ್ಡೆ ಕೊಜ್ಜೆಲೆ ಮರ್ಗಿಲಿಡು ನಡಪು ನನ್ನೊಂಜಿ ಸಮಾಜ ಸೇವೆ ಉಚಿತ ವೈದ್ಯಕೀಯ ತಪಾಸಣಾ ಶಿಬಿರ
ಬದರ್ ಅಲ್ಸಮಾ ಮೆಡಿಕಲ್ ಸೆಂಟರ್ ಮೊಕ್ಲನ ಸಹಯೋಗಗಳು ಅಕ್ಟೋಬರ್ 15ನೇ ತಾರೀಕುದಾನಿ ನಡತಂಡು ವೈದ್ಯಕೀಯ ತಪಾಸಣಾ ಶಿಬಿರ. ಬರವು ಸರವದ ಬುಲೆಚಿಲು ತುಳುಕೂಟದ ಕ್ಷೇಮಾಭಿವೃದ್ಧಿ ಕಾರ್ಯಕ್ರಮದ ಪಂತೇಡು ಬರ್ಪಿ ಕಾರ್ಯಕ್ರಮ ವಿದ್ಯಾರ್ಥಿ ವೇತನ ಬೊಕ್ಕ ಬರವುದ ಪ್ರತಿಭೆಯನ್ನು ಮಾನಿಪಾವನ ಕಜ್ಜ 10ನೇ ಕ್ಲಾಸ್ ಬೊಕ್ಕ 12ನೇ ಕ್ಲಾಸ್ ಹೆಚ್ಚಿನ ಅಂಕ ಪಡೆಯಿನ ರಡ್ಡು ಬಡ ಸದಸ್ಯರನ್ನ ಜೋಕ್ಲಿಗ್ ಕೇಡಿ 100 ವಿದ್ಯಾರ್ಥಿ ವೇತನ ಅಂಚನೆ ಬರವಡು ತಂಕ್ಲಿನ ಪ್ರತಿಭೆನು ತೋಜಾದು ತುಳುಕೂಟ ಬೊಕ್ಕ ತಂಕ್ಲಿನ ಕುಟುಂಬದಕ್ಲಿಗ್ ಪುಗಾರ್ತೆ ಕಣತಿನ ಕೂಟದ ಜೋಕ್ಲಿನ ಮಾನಿಪಾವನ ತುಳುಕೂಟದ ಉದಿಪನೊಡ್ದು ನಡತೊಂದು ಬೈದಂಡು. ಊರುಡು ತನ್ನ ಬರವುಗು ಭಂಗ ಇತ್ತಿ ಬಾಲ್ಯದ ಶಾಲೆಗೆ ಖರ್ಚಿಗಾತ್ರ ರೂಪಾಯಿ 25,000 ದೇಣಿಗೆ ಮಲ್ತಂಡು ತುಳುಕೂಟ ಕುವೇಟ್. ತುಳು ಭಾಷೆದ ಬುಲೆಚಿಲು ತುಳು ಭಾಷೆಗು ರಾಜ್ಯ ಭಾಷೆದ ಮಾನಾದಿಗೆ ತಿಕ್ಕೊಡು ಸಂವಿಧಾನದ ಎಡಮನೆ ಪರಿಚಯದ ನೋಡು ತುಳು ಭಾಷೆದ ಪುದರು ಅಚ್ಚಾವಡು ಪಣ್ಪಿ ಗೇನೊಡು ನಡಪು ಕಜ್ಜೊಲಿಡು ತನ್ನ ಪಾಲ್ಲ ಇಪ್ಪಡು ಪಣ್ಪಿನ ಉಡಲಾಸೆ ತುಳುಕೂಟದ ಈ ನಿಟ್ಟಿಡು ಆರಂಭ ಹಾಂಡು ತುಳುಲಿಪಿ ಕಲ್ಪಾವು ಕಜ್ಜ ಕೊಟ್ಟ್ಯ ಆನ್ಲೈನ್ ಬರವು ಕಲ್ಪಾವು ಕಜ್ಜೊಡು ತುಳುಲಿಪಿ ಬರವುದ ಗೇನ ಪಡೆಯಂಡೇರು ತುಳುವೇರು. ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಪಂತೊಡು ಬತ್ತುಜಿಡ್ಲ ತುಳುಕೂಟದ ಲೇಸ್ತ ಪಟ್ಟಿಡು ಬತ್ತಿನ ಒಂಜಿ ವಿಶೇಷ ಕಾರ್ಯಕ್ರಮದ ಬಗ್ಗೆ ನಿಕ್ಲ ಗೇನಗು ಕಣವರೆ ಬಯಕುವೆ ಅಂದು ಅಂತ ಪಂತು ಸಾಲೆ ಪೋವರೆ ಕೊರೋನಾ ಬುಡ್ತುಜಿ ಇಲ್ಲಡು ಕುಲ್ದು ಆನ್ಲೈನ್ ಕಲ್ಪಾಟಿಕೆ ಬೇಸರು ಬಚ್ಚಿಲುಡು ಸೋತಿನ ಅರಲು ಮನಸ್ಸು ಈ ಪುರ್ಪೊಲೆ ಉಡಲುಗು ಸಂತೋಷದ ಪನಿಬರ್ಸ ತಲ್ತಂಡು ಮೂಜಿದಿನ ನಡತಿನ ಅಂತ ಪಂತ ಬಿರ್ಸೆರಡು ಬಿರ್ಸೆರು ಇನಾಮಗೆಂದಿಯರು ಅಂಕದ ಕಣಟ್ ಪ್ರತಿಭೆ ತೋಜಾದು ಸರ್ವರಿನ ಮನಗೆಂದಿಯರು ಕಲಾಕಾರರು. ಬಲತ ಕೈಟ್ ಕೊರಿನ ದತ್ತ ಕೈಕ್ ತೆರೆಯರೆ ಬಲ್ಲಿ ಪಂಪಿ ಮದಿಪು ಆಂಡ ಒಂದು ಮಸ್ತು ತುಳುವೆರು ಕೈ ಜೋಡಿಪಾಯಿನ ಕಜ್ಜ ಕೂಡು ಕುಟುಂಬದ ಪದುಕೆರು ಸಂಗಮಿತ್ರರು ಸೇರ್ದು ಮಲ್ತಿ ಅಟ್ಟಣೆ ನಿತ್ತ ಪೊರ್ಲ ತೆರ್ಲು ತೆರೆಯಡು ಪಂಪಿ ಗೇನನು ದೀದು ನಿಕ್ಲೆ ಮಾತ ತೆರಿಪವನಾಂಡ ತುಳುಕೂಟ ಕುವೇಟ್ 2021 ಇಸವಿಡು ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಗಾತ್ರ 500 ಲಕ್ಷ ರೂಪಾಯಿಡ್ಲಾ ಹೆಚ್ಚಿಗೆ ದೇಣಿಗೆ ಕೊರ್ತುಂಡು ಪಂಡು ತೆರಿಪಾವರೆಗೂ ಉಡಲು ಉರ್ಕರುಂಡು ವರ್ಷ ನಲ ಮುಗಿದಿಚಿ ನನಾತ್ ಕಜ್ಜೊಲಿನ ಮಲ್ಪು ಅಟ್ಟಣೆ ನಡತೊಂದುಂಡು ಕ್ಷೇಮನಿಧಿ ಪಂಪಿ ಪತ್ತಾಸಿಡು ಒಂತೆ ಕಾಸು ಪಾಡ್ದು ಸಾದಿ ತೋಜಾದಂಡು ತುಳುಕೂಟ ಈ ಸಾದಿಡು ಬುಲ್ಪು ತೋಜಾವಡೆನಕಲು ತೋಜಾವುನಕಲು ನಿಕ್ಕಲು ಪೆರಿಯರೆ ಎಡ್ಡೆಪ್ಪುದ ಮದಿಪು ಇಡ್ಲು ಪಗಿಲು ಬೆನ್ಪಿ ಪದುಕೆರು ಕೈದೆರ್ತು ಪಣವುದ ಬೆರಿಸಾಯ ಮಲ್ಪು ದಾನಿಲೆಗು ತುಳುಕೂಟ ಯಾಪಗ್ಲ ಋಣಿಯಾದುಂಡು. ನಮ್ಮ ಮಾತೆರೆನ ಈ ಎಡ್ಡೆ ಕಜ್ಜದ ಸಂಬಂಧ ಒಂದೇ ರೀತಿ ಇಪ್ಪಡು ಪಂಪಿನ ಅರಿಕೆ ದೇವರು ಕೊರಿನ 10 ಬಿರೇಲುಡು ಕಿಂಕಣ ಬಿರೆಲನಾಂಡಲ ನನ್ನೊರಿಯಗ ಆಧಾರೋ ಗಾತ್ರ ಕೊರ್ಕಾ ಪಂಪಿ ಭಿನ್ನಯ ಮಲ್ತೊಂದು ನಿಕ್ಲೆ ಮಾತ ನನ್ನೊರ ಸೋಲೆತ್ತಿದ್ದು ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಕ್ಷೇಮಾಭಿವೃದ್ಧಿ ಲೇಸ್ದ ಪಟ್ಟಿದ ವರದಿಗ್ ಮುಗಿತಲದ ಚುಕ್ಕೆ ದೀಪೆ. ನಮಸ್ಕಾರ. ಜೈ ತುಳುಕೂಟ. ತುಳುಕೂಟ ಕುವೇಟ್ ಅರ್ಪಣೆ ಮಲ್ಪುನಂಚಿನ ತುಳು ಪರ್ಬ 2021 ಬಂದುಲೆ 2000 ಇಸವಿಗೆ ಸುರುವೈನ ಈ ಒಂಜಿ ಕೂಟ ಇನಿ ಕಾನಗ 22ನೇ ವರ್ಷದ ತುಳು ಪರ್ಬದ ಲೇಸನು ಮಲ್ತೊಂದುಂಡು ನೆತ್ತ ಅಧ್ಯಕ್ಷರು ಪದಾಧಿಕಾರಿಗಳು ನೆಟ್ಟು ಬೆನ್ನಿ ಬೆಂತೇರು ಐತೊಟ್ಟಿಗೆ ಈ ಕಾರ್ಯಕ್ರಮ ಪೊರ್ಲಗಂಟು ರೀತಿಡು ಮೂಡ್ದು ಬರೋಡ ಅಂಡ ಕಾರಣ ನೆಕ್ ಶಕ್ತಿ ಜಿಂಜಾದಿನಕಲು ಈವೆಂಟ್ ಸ್ಪಾನ್ಸರ್ ಆದ ಉಲ್ಲೇರು ಆಲ್ಮುಲ್ಲಾ ಎಕ್ಸ್ಚೇಂಜ್ ಬದರ್ ಆಲ್ ಸಮಾ ಮೆಡಿಕಲ್ ಸೆಂಟರ್ ಕೇನ್ ಪ್ರಾಪರ್ಟೀಸ್ ಟಿವಿಎಸ್ ಟ್ರಾವೆಲ್ಸ್ ಅಂಡ್ ಕಾರ್ಗೋ ಮೇನ್ ಸ್ಪಾನ್ಸರ್ ಆದ ಉಲ್ಲೇರು FK ಜುವೆಲರ್ಸ್ ಗೋಲ್ಡ್ ಸ್ಪಾನ್ಸರ್ ಆದ ಉಲ್ಲೇರು ಓರಿಯೆಂಟಲ್ ರೆಸ್ಟೋರೆಂಟ್ ಫೈಸಲ್ ಆಲ್ ಜಯಾದ್ ಜನರಲ್ ಟ್ರೇಡಿಂಗ್ ಕಂಪನಿ ಸಿಲ್ವರ್ ಸ್ಪಾನ್ಸರ್ ಆದ ಉಲ್ಲೇರು ಆಲ್ ರತತ್ ಅಂಚನೆ ವೆಲ್ತ್ ಟು ಲೈಫ್ ಲ್ಯಾಂಡ್ ಟ್ರೇಡರ್ಸ್ ಬೊಕ್ಕ ಟಾಟಾ AIA ಲೈಫ್ ಇನ್ಶೂರೆನ್ಸ್ ಮೊಕಲ ಸಹಕಾರಡ್ ಈ ಒಂಜಿ ತುಳು ಪರ್ಬ ಬಾರಿ ಪೊರ್ಲ ಗಂಟದ ರೀತಿಡ್ ಮೂಡ್ದು ಬರೊಂದುಂಡು. ಕೂಡು ಕುಟುಂಬ ತುಳುಕೂಟದ ಕ್ಷೇಮಾಭಿವೃದ್ಧಿ ಕಜ್ಜೊಲೆ ಒಂಜಿ ಎಸಲು ಜೋಕ್ಲೆನ ಬರವು ಗಾತ್ರ ಮಲ್ಪು ಪಣೋದ ಸಾಯ ವಿದ್ಯಾರ್ಥಿ ವೇತನ ಕೂಟದ ಉದಿಪು ನುಡಿಜಿಂಚಿ ಬೆರಿತಾಂಗ ಕೊರಿನಕಲು ಪೆರ್ಮೆದ ದಾನಿಲು ಮುಂಡ್ಕೂರು ರೆಂಜೆ ಗೊತ್ತು ಶ್ಯಾಮರಾಯ ಶೆಟ್ಟಿ ಮೆರೆನ ನೆಂಪು ಗಾತ್ರ ಶ್ರೀಯುತ ಐಕಳ ಸುಧಾಕರ ಶೆಟ್ಟಿ ಪ್ರಾಯೋಜಕತ್ವ ಮಲ್ತಿ ವಿದ್ಯಾರ್ಥಿ ವೇತನ. ಈ ವಿದ್ಯಾರ್ಥಿ ವೇತನ ಪಡೆಯಿನಾರು 10ನೇ ಕ್ಲಾಸ್ದ ನಿಖಿಲ್ ಎಸ್ ಭಂಡಾರಿ. ಒಂದೇ ರೀತಿ ತುಳುಕೂಟದ ವಿದ್ಯಾರ್ಥಿ ವೇತನ ಪಡೆಯಿನ 12ನೇ ಕ್ಲಾಸ್ದ ಜೋಕುಲು ಲಯೋನಾ ಸಂಜನಾ ಡಿಮೆಲ್ಲೋ ಬೊಕ್ಕ ಶ್ರೀನಿಧಿ ವಿ ಶೆಟ್ಟಿ. ಬರವು ಸರವು ಗಾತ್ರ ಬೆರಿತಾಂಗ ಬೊಕ್ಕ ಮಾನಾದಿಕೆ ಬರವು ಸರವುಡು ಸುರುತ ಪಂತೆಡು ಬತ್ತದು ತಂಕ್ಲೆನ ಅಪ್ಪ ಅಮ್ಮಗು ಅಂಚನೆ ತುಳುಕೂಟಗೂ ಪುಗಾರ್ತದ ಹೆಚ್ಚಿಸಾಯನಕಲು ಕೂಟದ ಬಿರ್ಸೆ ಜೋಕುಲು ಅರಳು ಪುರ್ಪೋಲು ಮುಕ್ಲಿನ ಈ ಎಡ್ಡೆ ಬರವುಗು ವೆಚ್ಚಾಣಿಕೆ ಕೊರ್ದು ಬೆರಿಬೊಟ್ಟುದು ಮಾನಾದಿಕೆ ಮಲ್ಪುನಿ ಅಂಚನೆ ಬಡ ಕುಟುಂಬದ ಜೋಕುಲಿಗೂ ಬೆರಿಸಾಯ ಗಾತ್ರ ಪಣೋದ ರೂಪಡು ವಿದ್ಯಾರ್ಥಿ ವೇತನ ಕೊರ್ಪಿನ ಕ್ಷೇಮ ನಿಧಿತ ಎಡ್ಡೆಪ್ಪುದ ಕಜ್ಜೋ ತುಳುಕೂಟದ ಉದಿಪನೋಡ್ದು ನಡತೊಂದು ಬೈದಂಡು
ಈ ನಿಟ್ಟಿಡು 2020-21 ವರ್ಷಡು ಹೆಚ್ಚಿಗೆ ಅಂಕ ಪಡೆದು ಸುರೂತ ಪಂತೆಡು ಬತ್ತಿನ 10ನೇ ಕ್ಲಾಸ್ದ ಜೋಕುಲು ಕಾರ್ತಿಕೇಯ ಬ್ರಹ್ಮ, ವೇಲನ್ ಜೋಯಲ್ ನಜರೆ, ವೇರಾನ್ ಲೇವಿಸ್, ರಿಯಾ ಮಾರ್ಕಿಸ್, ರಿಯೋನಾ ಲೆನ್ಸಿಟಾ ಫುಟಾಡೋ, ಜೇಷಲ್ ಐವಾನ್ ಡಿಸೋಜಾ, ಡೇಲಿಯಾ ಡಿಮೆಲ್ಲೋ, ರಿಯಾ ಆನ್ ಡಿಸಿಲ್ವಾ, ಮಾರಿಯಟ್ ಡಿಸೋಜಾ, ರಿಯೋಲಾ ಸ್ಟೆಫಿ ಮೆಂಡೋನ್ಸಾ. ಅಂಚೆನೆ 12ನೇ ಕ್ಲಾಸ್ದ ಜೋಕುಲು ಯಶ್ ಎದುರಾತ್ ಆಳ್ವಾ, ಡೆನ್ವಿರ್ ಫೆರೆರ್ ಮಚಾಡೋ, ಜೇಸನ್ ಸ್ಟೀಫನ್ ಫರ್ನಾಂಡಿಸ್, ಇಯಾನ್ ಡಿಮೆಲ್ಲೋ, ಶರಣ್ ಎಸ್ ಸುವರ್ಣ, ಕ್ಲೇರಿನ್ ಮೆನಿಜಸ್, ಅರುಷಿ ಮನೋಜ್ ಕುಮಾರ್. ಮಾನಾದಿಗೆ ಬುಕ್ಕ ವಿದ್ಯಾರ್ಥಿ ವೇತನ ಪಡೆಯಿನ ಜೋಕ್ಲಿಗೂ ಉಡಲೊರ್ಮೆದ ಎಡ್ಡೆಪ್ಪುದ ಮದುಕು ನಿಕ್ಲೇನ ಬರವು ಸರವುದ ವಲಸರಿ ಒಂದೇ ರೀತಿ ಎಡ್ಡೆಡೆ ನಡಪಡು ಪಂದು ತುಳುಕುಡ್ತ ಪರವಾದು ಬಯಕೊಂಡು ನನ್ನರ ಸೊಲ್ಮೆ ಸಂದಾಯ್ತ ಮಲ್ಪೆ. ನಮಸ್ಕಾರ. ಮೊದಲೇ ತುಳುಕೂಟ ಕುವೇಟ್ ಅರ್ಪಣೆ ಮಲ್ಪುನಂಚಿನ ತುಳು ಪರ್ಬ 2021 ಸನತ್ ಶೆಟ್ಟರ್ನ ಅಧ್ಯಕ್ಷ ಸ್ಥಾನಡು ಬಾರಿ ಪೊರ್ಲ ಗಂಟದ ಲೇಸ ಒಂದುಂಡು. ಈ ಲೇಸುಡು 2 ಜನ ಮಾನಾದಿಗೆ ದೊತ್ತೊಂಡ್ರಲ್ಲೇರು 180 ಜನಕ್ಕೆ ತುಳು ಲಿಪಿ ಕಲ್ಪೈನ ಸಾಧಕರಿಗೆ ಈ ಒಂಜಿ ಪೊರ್ತುಡು ಸನ್ಮಾನ ನಡಪರಂಡು. ಮಾನಾದಿಗೆ ಮಲ್ಪುನಕಲು ತುಳುಕೂಟ ಕುವೇಟ್ ಈ ವರ್ಷದ ಆಡಳಿತ ಮಂಡಳಿತದ ಇಂಟರ್ನಲ್ ಅಡಿಟರ್ ಆದುಪುನಂಚಿನ ಶ್ರೀಯುತ ಶಂಕರ್ ಶೆಟ್ಟಿ ಪಾಂಗಳ ಅಂಚೆನೆ ಜಾಯಿಂಟ್ ಸೆಕ್ರೆಟರಿ ಆಯ್ನ ಶ್ರೀಮತಿ ವನಿತಾ ವಿನೋದ್ ಕುಮಾರ್ ಮೊಕ್ಲು ದಯಮಲ್ತದ ಮಿತ್ತೋರ್ಮೆ ಬತ್ತದ ಈ 2 ಜನ ಸಾಧಕರಿಗೆ ಮಾನಾದಿಗೆ ಮನ್ಪೊಡು ಪಂಡದು ಯಾನ ವಿನಂತಿ ಮಲ್ತೊಂದುಲ್ಲೆ. ಮಾನಾದಿಗೆ ಮರ್ಯಾದಿದ ತೊಂಡ್ರಲ್ಲೇರು ಶ್ರೀಯುತ ಅಕ್ಷಯ್ ಪೇಜ್ ಅವರ ತುಳು ಲಿಲ್ಪಿ ಕಲ್ಪಾದಿ ತುಳುಕೂಟದ ತುಳು ಲಿಪಿ ಬರವು ಕಲ್ಪವನ ಕಜ್ಜ ಕೊಟ್ಟಾಡು ಅಮೂಲ್ಯ ಜ್ಞಾನನ ತುಳುವರೆಗ್ ಪಟೋನೆಕ್ ತುಳು ಪರ್ಬ 2021 ಲೇಸ್ತ ಚಾವಡಿಡು ಇರೆಗ್ ಅರ್ತಿ ಬೀರ್ತಿಡು ಕೊರ್ಪಿನಂಚಿನ ಮಾನಾದಿಗೆ. ಅಂಚನೆ ಕುಡರಿ ಸಾಧಕಿ ಶ್ರೀಯುತ ಅಲೋಕಿತ್ ಶೆಟ್ಟಿ ತುಳುಕೂಟದ ತುಳು ಲಿಪಿ ಬರವು ಕಲ್ಪವು ಕಜ್ಜ ದೊಟ್ಟೆಡೆ ಕಲ್ಪಾದಿಯಾದ ಬತ್ತದ ತನ್ನ ಅಮೂಲ್ಯ ಗೇನನು ತುಳುವೆರೆಗ್ ಪಟ್ಟು ನೆಕ್ ತುಳು ಪರ್ಬ 2021 ಲೇಸ್ತ ಚಾವಿಡಿಡು ಇರೆಗ್ಲ ಅರ್ತಿ ಬಿರ್ತಿಡು ಕುರುಪಿನ ಮಾನಾದಿಗೆ. ಮಾನಾದಿಗೆನು ತನ್ನ ಮಟ್ಟೆಲುಗು ಪಾಡೋ ನಂಚಿನ ಶ್ರೀಯುತ ಅಕ್ಷಯ್ ಪೇಜ್ ಅವರ ಅಂಚನೆ ಶ್ರೀಯುತ ಅಲೋಕಿತ್ ಶೆಟ್ಟಿ ಮೊಕ್ಲಿಗ್ ಸೊಲ್ಮೆ ಸಂದಾಂದುಲ್ಲೆ ನಿಕಲ್ನ ಕೈಡ್ದು ನನಾತ್ ತುಳುವೆರೆಗ್ ತುಳು ಲಿಪಿ ತುಳು ಗೇನನು ಕೋರ್ಪನಂಚಿನ ಶಕ್ತಿನ ಆ ದೇವೇರು ಕೊರಡು ಅಂಚನೆ ಮಾನಾದಿಗೆ ಮಲ್ತಿನಂಚಿನ ತುಳುವ ಕೂಟ ಕುವೇಟ್ ಈ ವರ್ಷದ ಇಂಟರ್ನಲ್ ಅಡಿಟರ್ ಆದಿಪುನಂಚಿನ ಶ್ರೀಯುತ ಶಂಕರ್ ಶೆಟ್ಟಿ ಪಾಂಗಳ ಅಂಚನೆ ಜಾಯಿಂಟ್ ಸೆಕ್ರೆಟರಿ అయిన ಅಂಚಿನ ಶ್ರೀಮತಿ ವನಿತಾ ವಿನೋದ್ ಕುಮಾರ್ ಮುಕ್ಲೇಗ್ಲ ಈ ಪೊರ್ತುಡೆಯನ್ ಉಡಲ್ ಜಿಂಜಿನ ಸೋಲ್ಮೆಲೆನ್ ಸಂದಾಯ್ತ ಮಲ್ತೊಂದುಲ್ಲೆ. ತುಳುಕೂಟ ಕುವೇಟ್ ತುಳು ಪರ್ಬದ ಲೆಕ್ಕ ನಡಪುನಂಚಿನ ಈ ಮಾನಾದಿಗೆದ ಮಿತ್ತೋರ್ಮಡು ಕೊಲ್ದುಪ್ಪುನಂಚಿನ ತುಳು ಲಿಪಿ ಕಲ್ಪಾದಿ ಅಕ್ಷಯ್ ಪೇಜ್ ಅವರ ಮೆರ್ನ ರಡ್ಡು
ಪಾತೆರನು ನಮ್ಮ ಎದುರು ಒಂದಲ್ಲ ರಡ್ಡು ಇರ್ನ ಅನಿಸಿಕೆ ಪನ್ನೋಡು ಪನ್ನದು ಯಾ ಮೂಲಕ ವಿನಂತಿ ಮಲ್ತೊಂದುಲ್ಲೆ ಅಕ್ಷಯ್ ಪೇಜ್ ಅವರಡ ಇನಿತ ದಿನ ತುಳುಕುಟ ಕುವೈಟ್ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒರುಟು ಎಂಕುಲು ತುಳು ಲಿಪಿ ಕಲ್ಪುಗ ಪಂಪಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಕಜ್ಜ ಮಲ್ತದ ನೆಟ್ಟು ನಮ್ಮ ಸುಮಾರು ನೂತ್ತ ಎನ್ಪ ನಮ್ಮ ಕಡಲಾಯರಡು ಪುನ ತುಳುವೇರು ತುಳುಲಿಪಿನ ಕಲ್ತದು ಐಟು ಪರೀಕ್ಷೆ ಬರೆದು ಉತ್ತೀರ್ಣರಾತೇರು ಅಂಚನೆ ನನ್ನ ದುಂಬುಗು ಅಕುಲು ತುಳುಲಿಪಿನ ಬಾಕಿದಾಗ್ಲೆ ಕಲ್ಪವನಂಚಿನ ಕಜ್ಜೋಗ್ಲ ದುಂಬಾತೇರು ಇಂಚಿನ ಒಂಜಿ ಬಾರಿ ಪೊರ್ಲುದ ಕಜ್ಜ ಮಲ್ತಿನ ನಮ್ಮ ತುಳುಕುಟ ಕುವೇಟ್ಗ್ ನಮ್ಮ ಮಾತ ತುಳುವೇರ್ಲ ಒಂಜಿ ಅಕಲ ಬೇಲೇನು ನಮ್ಮ ಶ್ಲಾಘನೆ ಮಲ್ಪುನಂಚಿನ ವಿಚಾರ ಅಂಚದುಪ್ಪುನಾಗ ನಮ್ಮ ಈ ತುಳುಲಿಪಿ ಕಲ್ಪನ ಬಗೆಟ್ ಪಾತ್ರ ನಮ್ಮ ಮಾತ ತುಳುವೇರ ತುಳುಲಿಪಿ ಕಲ್ಪಾವಡು ತುಳುಲಿಪಿನ ಬುಲೆಪಾವಡು ನನ್ನ ದುಂಬುಗ್ಲ ನಮ್ಮ ತುಳು ಭಾಷೆದ ಮಿತ್ ಸಂಸ್ಕೃತ ಮಿತ್ ಬೆರಿಬಾಲ ಕೊರೊಂದುಪ್ಪುನ ತುಳುಕೂಟ ಕುವೇಟ್ಗ್ ಎಂಕಲ ತುಳುಕುಟ ಕುವೇಟ್ದ ಬೇಲ ನನಾತ್ ದುಂಬು ಒರೆಯಡು ಬಂದು ಎಂಗ್ಲು ಈ ಮೂಲಕ ಆರೋಗ್ಯ ಮಲ್ತೊಂದುಲ್ಲ ಮಾತ್ರೆಗಳು ಸೊಲ್ಮೇಲು ಬಾರಿ ಪೊರ್ಲ ಗಂಟದ ಪಾತೆರ ಪನ್ನಂಚಿನ ಅಕ್ಷಯ್ ಪೇಜ್ ಅವರ ಮೆರೆಗು ಉಡಲ್ ಜಿಂಜಿನ ಸೊಲ್ಮೇಲು ಬಂದುಲೆ ತುಳು ಚಿತ್ರರಂಗ ಇನಿಕಾನಗ 50 ವರ್ಷದ ಸಂಭ್ರಮಾಚರಣೆಯನ್ನು ಮಲ್ತದ ಈತೋ ಸಿನಿಮಾಲೆ ನಮ್ಮ ಕೊಡುಗೆ ಅದು ತುಳುನಾಡಿಗೆ ಕೊಡ್ತೇರು ಐತ ಪ್ರಯುಕ್ತವಾದ ಐತ ನೆಂಪುಗು ಬೋಡಾದು ಪೃಥ್ವಿ ಅಂಬರ್ ಸುರುತ್ತ ಸರ್ತಿಗೆ ನಾಯಕ ನಟ ಅದು ಮಲ್ತಿನಂಚಿನ ಸಿನಿಮಾ ಬರ್ಕೆ ಈ ಸಿನಿಮಾದ ಆಯ್ಕೆ ಮಲ್ತಿನಂಚಿನ ಬಾರಿ ಪೊರ್ಲ ಗಂಟದ ಪದನ್ ಪಂಡ್ರಲ್ಲೇರು ನವೀನ್ ಚಂದ್ರ ಕೊಪ್ಪ ಐತೊಟ್ಟಿಗೆ ತುಳುನಾಡದ ಪೆರ್ಮೆದ ಗಾಯಕಿ ವಿದ್ಯಾ ಸುವರ್ಣ ಖುಷಿಯಾದ ರಾದ ಪೋಂಡು ಈ ಜೀವ ಸುಖಭಾಗ್ಯ ತೋದು ಕೊರಡು ದೈವ ಖುಷಿಯಾದ ರಾದ ಪೋಂಡು ಈ ಜೀವ ಸುಖಭಾಗ್ಯ ತೋದು ಕೊರಡು ದೈವ ಎನ್ನ ನಿನ್ನ ನಿರಲೊಂದೆ ನನ್ನ ಬಣ್ಣ ಬಣ್ಣ ಕಟ್ಟದಾಂಡ ಕನ ಎನ್ನ ನಿನ್ನ ಉಸಿರುಂಜಿ ನನ್ನ ನರ ನರ ಮೋಗಿದ ಪಾಡ್ದನ ನನ್ನ ಸುರು ಹೊಸ ಕವಿತೆಲು ಪೊರ್ಲು ದಿಲ ಮನಸೇ ಬೃಂದಾವನ ಖುಷಿಯಾದ ರಾದ ಪೋಂಡು ಈ ಜೀವ பனி பனி பூத்தமித்து முத்து முத்து பிம்மதமித்து திகத்தனை ஆசமித்து கொடி திண்டித்த ಕಣ್ಣೆಡಿತಿ ಮೋಕೆ ಮೆಚ್ಚಿ ನಲಿತಿನಿ ಅಂಚಿಂಚಿ ಉಲಾಯಿತಿ ಜೀವವಂಚಿ ಬಲಿ ತುಂಡಿದ್ದೆ ನಿನ್ನೊನೆ ಜೀವದ ಪಕ್ಕಿ ಬೈದಡು ಎಲ್ಲಡೆರಾದು ತಾಂಕುವೆ ಮಟ್ಟೆಲುಡೆದೀದು ಮನಸಿಡಿ ಸಂತಸ ಕಮ್ಮೀನ ಉಡಲಿಡಿ ಮನ್ಮಥನ ಗಾನ ಬಯಕೆಗೆ ತಂಪುದ ತಮ್ಮನ ಮರೆತಿನೇ ಉಂಟೆ ಖ್ಯಾನ ಖುಷಿಯಾದ ರಾದ ಪೋಡು ಈ ಜೀವ ಸುಖಭಾಗ್ಯ ತೂದು ಕೊರಡು ಆ ದೈವ ಸುಳಿ ಗಾಳಿ ಮೆಲ್ಲ ಎನ್ನ ನಿನ್ನ ಮೋಕೆ ತೂದು ಕರಗುಂಡು ಪೊಳ್ಳು ಆದು ಚಳಿಟು ಉದಿತಿನ ಸೂರ್ಯ ಸಹಿತ ಪಿರದುಂಬು ಪೋವಂತೇನೆ ಇತ್ತಿನನೆ ಜಾಗಡಲ್ಲಿ ನವದಿ
ಈ ಪ್ರೇಮದ ಕತೆ ಮಾತ್ರ. ಕನ್ನಡಿ ತಾಮರಿದ ಕಂಪು ಮನಸಿಡಿ ತಾಮರಗಿದ ತಂಪು ಪಗೆಲದ ಪುಣ್ಯಮದ ಬಲ್ಪು ಎನ್ನ ಕನು ನೀನಿ ನಿಜ ಮಲ್ಪು. ಖುಷಿಯಾದ ರಾದ ಪಾಡು ಈ ಜೀವ ಸುಖ ಭಾಗ್ಯ ತೂದು ತೂದು ಕೊರುಡು ಆ ದೈವ. ಎನ್ನ ನಿನ್ನ ನಿರಿಲಂಜೆ ನನ್ನ ಬಣ್ಣ ಬಣ್ಣ ಕಟ್ಟಿದಾಂಡಿಕನ ಇನ್ನ ನಿನ್ನ ಉಸುಲುಂಜಿ ನನ್ನ ನರ ನರ ಮೂಕೆದ ಪಾಡ್ತನ. ನನ ನನ ಸುರು ಸುರು ಹೊಸ ಹೊಸ ಕವಿತೆ ಬರಲೋ ದಿನ ದಿನ ಮನಸ್ಸೇ ಬೃಂದಾವನ. ಖುಷಿಯಾದ ರಾದ ಪಾಡು ಈ ಜೀವ. ಬಂದಲೆ നിങ്ങൾ ಮಾತಾ ತುಯ್ಯರತೆ ಬರ್ಕೆ ಸಿನಿಮಾದ ಆಯ್ಕೆ ಮಲ್ಲ ತಿನ್ನಂಚಿನ ಬಾರಿ ಪೊರ್ಲ ಗಂಟದ ಪದನ ಪನ್ನಂಚಿನ ನವೀನ್ ಚಂದ್ರ ಕೊಪ್ಪ ಅಂಜನೆ ವಿದ್ಯಾ ಸುವರ್ಣಗ ಉಡಲ್ ಜಿಂಜಿನ ಸೊಲ್ಮೇಲಿನ ಸಂದಾಯ್ತ ಮಲ್ ತಂದಲ್ಲೆ ಸೊಲ್ಮೇಲು ತುಳುಕೂಟ ಕುವೇಟ್ ಅರ್ಪಣ ಮಲ್ಪುನಂಚಿನ ತುಳು ಪರ್ಬ 2025 ಬಂದುಲೆ ಸಂಗೀತದ ಮಹಾಚೇತನ ಗಾನಗಾರುಡಿಗ ಗಾನ ಗಂಧರ್ವ ಡಾಕ್ಟರ್ SP ಬಾಲಸುಬ್ರಹ್ಮಣ್ಯಂ ಮೇರ್ನ ದೇಹ ನಮ್ಮೊಟ್ಟಿಗಿನಿ ಇಜ್ಜನ್ ನಾಂಡಲ ಅರ್ನ ನೆನಪು ಅಮರ. ಆರ್ ಪಂತಿನ ಸಾರ ಸಾರ ಪದಕಲೆಡು ಒಂಜಾತು ಪದಕಲಿನ ಅಜತ್ತದು ಇತ್ತೆ ನಮ್ಮ ಸಂಗೀತ ರಾಜ್ಗೋಪಾಲ್ ಮೇರ್ನ ಸಂಗೀತ ರಸಮಂಜರದ ಪ್ರವಾದ್ ನವೀನ್ ಕೊಪ್ಪ ಪ್ರಶಾಂತ್ ಕಂಕನಾಡಿ ಜೈಸನ್ ಲೋಬೋ ವಿದ್ಯಾ ಸುವರ್ಣ ಒಂಜಾತು ಪದಕಲೇನು ಪಂಡರಲ್ಲೇರ್ ಬಲೆ ಆ ಪೊರ್ಲುದ ದೇಕಿನ್ ತೋಮ್ ವರ್ಕ. ಈ ಭೂಮಿ ಬಣ್ಣದ ಬುಗುರಿ ಆ ಶಿವನೇ ಚಾಟಿ ಕಣೋ. ಈ ಬಾಳು ಸುಂದರ ನಗರಿ ನೀನಿದರ ಮೇಟಿ ಕಣೋ. ನಿಂತಾಗ ಬುಗುರಿಯಾಟ ಎಲ್ಲಾರು ಒಂದೇ ಓಟ ಕಾಲ ಕ್ಷಣಿಕ ಕಣೋ. ಓ ಈ ಭೂಮಿ ಬಣ್ಣದ ಬುಗುರಿ ಆ ಶಿವನೇ ಚಾಟಿ ಕಣೋ. ಈ ಬಾಳು ಸುಂದರ ನಗರಿ ನೀನಿದರ ಮೇಟಿ ಕಣೋ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಳಾಗಿ ಬಂತು ಆನಂದದಿಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಳಾಗಿ ಬಂತು ಆನಂದದಿಂದ. ಸಿಂಧೂರ ಬಿಂದು ನಗಲಮ್ಮ ಎಂದು ಎಂದೆಂದು ಇರಲಮ್ಮ ಈ ದಿವ್ಯ ಬಂದ. ನೂರೊಂದು ನೆನಪು ಎದೆಯಾಳದಿಂದ ಹಾಡಾಗಿ ಬಂತು ಆನಂದದಿಂದ. ಮಾಮರವೆಲ್ಲೋ ಕೋಗಿಲೆಯಲ್ಲೋ ಈ ನೀ ಸ್ನೇಹ ಸಂಬಂಧ ಎಲ್ಲಿಯದು ಈ ಅನುಬಂಧ. ಮಾಮರವೆಲ್ಲೋ ಕೋಗಿಲೆಯಲ್ಲೋ ಮಾಮರವೆಲ್ಲೋ ಕೋಗಿಲೆಯಲ್ಲೋ ಈ ನೀ ಸ್ನೇಹ ಸಂಬಂಧ ಎಲ್ಲಿಯದು ಈ ಅನುಬಂಧ. ಸ್ನೇಹಿತರೇ ನಿಮಗೆ ಸ್ವಾಗತ, ನನ್ನೆರೆಯ ಪ್ರೀತಿ ಸ್ವಾಗತ. ಎಂದೆಂದು ನೆನಪಿರಲಿ ಈ ಸುದಿನ, ಸಂತೋಷದ ಈ ಶುಭ ದಿನ. ಎಂದೆಂದು ನೆನಪಿರಲಿ ಈ ಸುದಿನ, ಸಂತೋಷದ ಈ ಶುಭ ಮಿಲನ. ಸ್ನೇಹಿತರೇ ನಿಮಗೆ ಸ್ವಾಗತ, ನನ್ನೆದೆಯ ಪ್ರೀತಿ ಸ್ವಾಗತ.
ಜೊತೆಯಲಿ ಜೊತೆಯಲಿ ಇರುವೆನು ಹೀಗೆ ಎಂದು ಹೊಸ ಹರುಷವ ತರುವೆನು ಇನ್ನು ಎಂದು ಜೊತೆಯಲಿ ಇರುವೆನು ಹೀಗೆ ಎಂದು ಹೊಸ ಹರುಷವ ತರುವೆನು ಇನ್ನು ಎಂದು ಎಂಥ ಮಾತಾಡಿದೆ ಇಂದು ನೀ ಎಂಥ ಮಾತಾಡಿದೆ ನನ್ನ ಮನಸ್ಸಿನ ಭಾವನೆ ನೀನೇ ಹೇಳಿದೆ ಜೊತೆಯಲಿ ಜೊತೆಯಲಿ ಇರುವೆನು ಹೀಗೆ ಎಂದು ಸುಳಿದೆ ತಂಗಾಳಿಯಂತೆ ನುಡಿದೆ ಸಂಗೀತದಂತೆ ಸುಳಿದೆ ತಂಗಾಳಿಯಂತೆ ನುಡಿದೆ ಸಂಗೀತದಂತೆ ಒಲವಿನ ಬಲೆಯಲ್ಲಿ ಸೆಳೆಯುತ್ತ ಕುಣಿದೆ ಸೊಗಸಾಗಿ ಹಿತವಾಗಿ ಮನವಾನಿ ಸೇರಲೆಂದೆ ಬಯಕೆ ನೂರಾರು ತಂದೆ ಬಯಸದೆ ಬಳಿಯಲ್ಲಿ ಸುಳಿಯುತ್ತ ಒಲಿದೆ ಹಿಂದೇಕೆ ದೂರಾದೆ ಬಯಸದೆ ಬಳಿಯಲ್ಲಿ ಸುಳಿಯುತ್ತ ಒಲಿದೆ ಹಿಂದೇಕೆ ದೂರಾದೆ ಹೀಗೇಕೆ ಮರೆಯಾದೆ ನಲಿವ ಗುಲಾಬಿ ಹೂವೆ ಮುಗಿಲ ಮೇಲೇರಿ ನಗುವೆ ನಿನಗೆ ನನ್ನಲ್ಲಿ ಒಲವು ಹರಿಯೇ ನನ್ನಲ್ಲಿ ಚಲವು ನಲಿವ ಗುಲಾಬಿ ಹೂವೆ ಒಲವು ಚಲವು ಒಲವು ಚಲವು ಆಕಾಶದಿಂದ ಧರೆಗಿಳಿದ ರಂಭೆ ಆಕಾಶದಿಂದ ಧರೆಗಿಳಿದ ರಂಭೆ ಇವಳೆ ಚಂದನದ ಗೊಂಬೆ ಇವಳೆ ಚಂದನದ ಗೊಂಬೆ ಚೆಲುವಾದ ಗೊಂಬೆ ಚಂದನದ ಗೊಂಬೆ ಚಂದನದ ಗೊಂಬೆ ಚಂದನದ ಗೊಂಬೆ ಗೀತಾಂಜಲಿ ಹಾಲುಗೆನ್ನೆಗೆ ವಾರೆಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ ಪುಷ್ಪಾಂಜಲಿ ತೊಂಡೆ ಹಣ್ಣಿಗೆ ಬಾಳೆ ದಿಂಡಿಗೆ ದಾಳಿಂಬೆ ಹಣ್ಣಿಗೆ ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗೋಲ್ಲ ಗೀತಾಂಜಲಿ ಹಾಲುಗೆನ್ನಿಗೆ ವಾರೆಗಣ್ಣಿಗೆ ನಮ್ಮೂರ ಹೆಣ್ಣಿಗೆ ಒಂದೇ ಒಂದು ಆಸೆಯು ತೋಳಲಿ ಬಳಸಲು ಒಂದೇ ಒಂದು ಬಯಕೆಯು ನಿನ್ನ ಮುದ್ದಾಡಲು ನಿನ್ನ ಮುದ್ದಾಡಲು ಒಂದೇ ಒಂದು ಆಸೆಯು ತೋಳಲಿ ಬಳಸಲು ಒಂದೇ ಒಂದು ಬಯಕೆಯು ನಿನ್ನ ಮುದ್ದಾಡಲು ನಿನ್ನ ಮುದ್ದಾಡಲು ಜೀವವೀಣೆ ನೀಡು ಮಿಡಿತದ ಸಂಗೀತ ಓ ಭಾವಗೀತೆ ಬಾಳಿನುರುಮೆಯ ಸಂಕೇತ ಎಂದು ಮಿಲನದ ಸಂತೋಷ ಸುಖ ಸಂತೋಷ ಶುಭ ಸಂದೇಶ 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 ಜೀವವೀಣೆ ನೀಡು ಮಿಡಿತದ ಸಂಗೀತ ಓ ಭಾವಗೀತೆ ಬಾಳಿನುರುಮೆಯ ಸಂಕೇತ
ಬಳ್ಳಿಯ ನಗುವ ಹೂವಾದ ಪ್ರೇಯಸಿಯೇ ಬಯಕೆಯ ಬಳ್ಳಿಯ ನಗುವ ಹೂವಾದ ಪ್ರೇಯಸಿ ನೀನು ಎಲ್ಲಿರುವೆ ಮನವ ಕಾಡುವ ರೂಪಸಿಯೇ ಯಾರೆ ನೀನು ರೋಜಾ ಹೂವೆ ಯಾರೆ ನೀನು ಮಲ್ಲಿಗೆ ಹೂವೆ ಹೇಳೆ ಓ ಚೆಲುವೆ ಚೆಲುವಿನ ಹೂವೆ ಸೌಗಂಧ ಹೂವಲ್ಲಿ ಕೂಡಿಕೊಂಡಿತ್ತಂತೆ ಸೌಂದರ್ಯ ಹೆಣ್ಣಲ್ಲಿ ತುಂಬಿಕೊಂಡಿತ್ತಂತೆ ಸಂಗೀತ ನನ್ನಲ್ಲಿ ಸೇರಿಕೊಂಡಿತ್ತಂತೆ ಯಾರೆ ನೀನು ರೋಜಾ ಹೂವೆ ಯಾರೆ ನೀನು ಮಲ್ಲಿಗೆ ಹೂವೆ ಹೇಳೆ ಓ ಚೆಲುವೆ ಚೆಲುವಿನ ಹೂವೆ ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ ಹಿಂದೆ ತಗೋ ನಾನಿನ್ನಲಿ ಬಿರಿವಂತ ಮನಸ್ಸಾಗಿದೆ ಈ ಬಂಧನ ಬಹು ಜನ್ಮದ ಕಥೆಯೆಂದು ಮನ ಹೇಳಿದೆ ಈ ಬಂಧನ ಬಹು ಜನ್ಮದ ಕಥೆಯೆಂದು ಮನ ಹೇಳಿದೆ ನೀ ಮೀಟಿದ ನೆನಪೆಲ್ಲವೂ ಎದೆ ತುಂಬಿ ಹಾಡಾಗಿದೆ ಎಲ್ಬುವಿ ಗೀತಾಂಜಲಿ LKG ಪಾಸಾಗಲಿ LFE ಎಕ್ಸಾಮಲಿ ನೋವೆಲ್ಲ ಫೇಲ್ ಆಗಲಿ ಉಸಿರ ಬಸಿದ ಒಳಗು ಹೊರಗು ಲವ್ ಡ್ರೀಮ್ ಆದರೆ ಆರಾರಿರು ಎಲ್ಬುವಿ ಗೀತಾಂಜಲಿ LKG ಪಾಸಾಗಲಿ LFE ಎಕ್ಸಾಮಲಿ ನೋವೆಲ್ಲ ಫೇಲ್ ಆಗಲಿ ಹೌಲ ಹೌಲ घरने घर घरने घरने घर घरने घरने घर घरने ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ घरने घर घरने ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಲಲನಾಮಣಿ ಗಜಗಾಮಿನಿ ಬಳುಕು ನಡೆಗೆ ಗುರುಕು ಜಡಗೆ ತಲೆ ತಿರುಗಿದ ಧರೆದಿನ ತಿರುಗಿದೆ ಅಮರಿನೇ ನಾಗವಲ್ಲಿ घरने घर घरने ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ घरने घर घरने ತಿರುಗಿದೆ ಧರಣಿ ನಿನ್ನ ನೋಡಿ ತರುಣಿ ಪೂರ್ವದ ಜನ್ಮವು ಯಾವುದು ಈ ಹಾಡುವ ಪುಣ್ಯವು ಯಾರದು ಈ ದಿನ ಈ ಜನ ನನ್ನದು ನನ್ನದು ಸಂಗೀತವೇ ನನ್ನ ದೇವರು ಚಪ್ಪಾಳೆಯೇ ನನ್ನ ಉಸಿರು ಈ ನಿಮ್ಮ ಪ್ರೀತಿಯನ್ನು ಮರೆಯಲಾಗದು ಸಂಗೀತವೇ ನನ್ನ ದೇವರು ಚಪ್ಪಾಳೆಯೇ ನನ್ನ ಉಸಿರು ಪವಡಿಸು ಪರಮಾತ್ಮ ಶ್ರೀ ವೆಂಕಟೇಶ ಮನವಿಂದ
ಹೆರಿಗೆಯ ಹಾಸಿಗೆ ಮೇಲೆ ಪವಡಿಸು ಪರಮಾತ್ಮ ಶ್ರೀ ವೆಂಕಟೇಶ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಸಪ್ತಗಿರಿವಾಸ. పదకేనొంబత్త బారి పొర్ల పొర్ల గంటದ పదకులు డాక్టర్ ఎస్పి బాలసుబ్రహ్మణ్యం పంతినంచిన ఆ పదకులు అవు అమర పద పన్నెంచిన నవీన్ కొప్ప ప్రశాంత్ కంకనాడి ಜೈಸನ್ ಲೋಬೋ ವಿದ್ಯಾ ಸುವರ್ಣ ಅಂಜನೆ ಸಂಗೀತ ಮಾಂತ್ರಿಕರಂಚಿನ ರಾಜ್ ಗೋಪಾಲ್ ವಾಮನ್ ವಿಖ್ಯಾತ್ ಅಂಜನೆ ವರುಣ್ ಮೊಕ್ಲೆ ಮಾತೆರೆಗ್ಲ ಯಾನ್ ಸೊಲ್ಮೆ ಸಂದ ಬಂದುಲೆ ಈ ಒಂಜಿ ಪೊರ್ತುಡು ತುಳು ಪರ್ಬಡು ದಾಯ ನಮ್ಮ ಎಸ್.ಪಿ. ಬಾಲಸುಬ್ರಹ್ಮಣ್ಯಂ ಪಂತಿನ ಪದಕುಲ್ ಪಂಡ ಪನ್ನಗ ಆರ್ ನಮ್ಮ ತುಳುಕುಲ ಸೊರ ಕೊಡ್ತಿನಾರ್ ಅಂಚ ಅದಪ್ಪನಾಗ ಅರ್ನ ನೆನಪು ಮಲ್ತೊಂದು ಅರ್ ನನ್ನ ಜಾತ ಪದಕುಲೇನು ನಿಕಲದು ಮುದಿಕ್ಕದಿಯ ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪನಂಚಿನ ತುಳು ಪರ್ಬ 2021 ಬಂದಲೆ ನಿಗ್ಲೇನು ಮಾತೆರೆಲ್ಲ ಮೋಕೆಡಿ ಎದ್ಕೊಂದಲೆ ಯಾನ್ ನಿಕಲ ಮೋಕೆದ ಕ್ಯಾಂಡಿ ಕ್ರಶ್ ಮೆಮಿಕ್ರಿ ಶರಣ್ ಸಮಾಜಕ್ಕೆ ಬೋಡಾದು ಎಡ್ಡೆಡ್ಡೆ ಕೆಲಸ ಕಜ್ಜಲೇನು ಮಲ್ತೊಂದು ಅಂಚನೆ ತುಳುನಾಡದು ಅವು ಏತೋ ಪ್ರತಿಭೆಲೇನು ಅರಬ್ ದೇಶ ಐನಂಚಿನ ಕುವೈಟ್ಗೆ ಲೆಫ್ಟಾದು ಅಲ್ಪ ವೇದಿಕೆ ಕೊರ್ದು ಅಕಲ್ನ ಸಂಗೀತದವಡು ನಟನದವಡು ಚಾರ್ತುರ್ಪುನು ಚೋಜಾದು ಅಕ್ಲಿಗೆ ಮಾನಾದಿಗೆ ಮಂತದು ಖುಷಿ ಕೊರ್ದು ಊರುಗು ಕಡಪುರಂಚಿನ ಎಡ್ಡೆ ಮನಸ್ತಕಲು ತುಳುಕೂಟ ಕುವೈಟದಕಲು ಈ ಪುರ್ತದ ಅಕ್ಲಿಗೆ ಸೊಲ್ಮೆ ಸಂದವೆ ಒಂಜಿ ವಿಚಾರನ ನೀಕಲ್ ಎದುರುಡು ಪಂಡ್ರೆ ಯಾನಿ ಇಚ್ಛೆ ಪಡಪೆ ಇತ್ತೆದ ಅಧ್ಯಕ್ಷ ಸ್ಥಾನಡು ಕುಲ್ದಿನಂಚಿನ ಸನತ್ ಶೆಟ್ನ ಬಗ್ಗೆ ರಡ್ಡು ಪಾತೆರ ಕಲಾವಿದರಿಗೆ ಸ್ಫೂರ್ತಿಯಾದ ಕಲಾವಿದರಿಗೆ ಬೇನಾಂಡ ತನಕ ಬೇನಾಂಡ್ಲಕ ಅಕಲ್ನ ವಾ ಬೇನೆಗಲ ಪುಗೇಲ್ ಕೊರ್ದು ಸಾಕಾರ ಕೊರ್ಪಿನಂಚಿನ ಬಾರೆಡ್ಡೆ ಮನಸ್ದಾರು ಎಂಗಲ ಮೋಕೆದ ಸನತ್ ಶೆಟ್ರು ಅರ್ನ ಮುತಾಲಿಕೆಡು ಈ ಒಂಜಿ ತುಳು ಪರ್ಬ 2021 ನಡತೊಂದುಂಡು ತುಳುಕೂಟ ಕುವೈಟ್ ಅತಿ ಕಮ್ಮಿ ಸದಸ್ಯರೆಡು ಉಂಡಾತಿನಂಚಿನ ಈ ಕೂಟೋಡು ಕಡೀರ್ದ ಅಧ್ಯಕ್ಷ ಪನ್ಪಿ ಮಾನಾದಿಗೆನು ಪಡೆಯಿಂದಿ ಐಕಳ ಸುಧಾಕರ್ ಶೆಟ್ರ್ 2 ವರ್ಷದ ಗುರ್ಕಾರ್ಮೇಡ್ ಬೊಕ್ಕ ಮಡೀರ್ಡ್ ಶ್ರೀ ವಿವೇಕ್ ರಾವ್ ಶ್ರೀ ಎಲಿಯಾಸ್ ಸಂಕಿಸ್ ಶ್ರೀ ಚಂದ್ರಾಶ್ ಶೆಟ್ಟಿ ಶ್ರೀ ಸತೀಶ್ ಚಂದ್ರ ಶೆಟ್ಟಿ ಶ್ರೀ ಎ.ಕೆ. ರವೀಂದ್ರ ಶ್ರೀಮತಿ ಸ್ವರ್ಣ ಶೆಟ್ಟಿ ಶ್ರೀ ರಮೇಶ್ ಕಿದಿಯೂರು ಶ್ರೀ ತಾರೇಂದ್ರ ಪಿ ಶೆಟ್ಟಿಗಾರ್ ಶ್ರೀ ಹರೀಶ್ ಭಂಡಾರಿ ಶ್ರೀ ವಿಲ್ಸನ್ ಡಿಸೋಜಾ ನಿರ್ದುಂಬುದ ಅಧ್ಯಕ್ಷರೈನಂಚಿನ ರಮೇಶ್ ಶೇಖರ್ ಭಂಡಾರಿ ಮುಟ್ಟ ಮಾತ ಅಧ್ಯಕ್ಷರು ಮಲ್ತಿ ಮೇನತ್ಗೆ ನಡೀರ್ಡು ಬೆಂತಿನ ಸರ್ವ ಸಮಿತಿ ಸದಸ್ಯರ್ನ ತುಳು ಬಾಂಧವ್ಯರ್ನ ತುಳು ಭಾಷಾಭಿಮಾಲಿಯಲ್ನ ನಂಬಲಿಕೆದ ನಲಿಪುಡು ತುಳುಕೂಟ ಯೋಗ್ಯತಾ ದಂಡದ ಸವಾರಿ ಮಲ್ತೊಂದುಂಡು ತುಳುಕೂಟದ ಹಿರಿಯರು ಇನಿ ಬಿರ್ದೊಲ್ಲಿಡು ಪಡೆಯೊಂದು ಊರರ್ಮ ಮೆನ್ಕೊಂದುಲ್ಲೇರು ರಡ್ಡು ತೌಳವಶ್ರೀ ಪ್ರಶಸ್ತಿ ರಡ್ಡು ವಿಶ್ವಮಾನವ ಪ್ರಶಸ್ತಿ ಅಂಚನೆ ಕರ್ನಾಟಕ ರಾಜ್ಯ ಪ್ರಶಸ್ತಿಲ ನಮ್ಮ ಮಾಜಿ ಅಧ್ಯಕ್ಷರನ್ನ ಮಟ್ಟೆಲ್ಗೆ ಸೇರ್ದಿನ ಪನ್ಪಿನ ಅವು ಪೆರ್ಮೆದ ಸಂಗಾತಿ ಉಂದತ ಒಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ವಿಶೇಷ ಪ್ರಶಸ್ತಿ ಪುರಸ್ಕಾರನ್ಲ ತುಳುಕೂಟ ಮಟ್ಟೆಲ್ಗೆ ಪಡೊಂದು ಬಂದುಲೆ ತಾನು ಎಡ್ಡೆವಡು ತನ್ನಕಲ್ಲ ಎಡ್ಡೆವಡು ಪನ್ಪಿನ ನಿಸ್ವಾರ್ಥ ಮನಸ್ಸಡು ಈ ಬೇಲಿನ ಮಲ್ತೊಂದುಲ್ಲೇರು ಒಂದು ತುಳುನಾಡದ ಬುಳಿಚೀಲ್ಗೆ ಬೋಡಾದು ತುಳು ಭಾಷೆಗೆ ಬೋಡಾದು ತುಳುವೇರಿಗೆ ಬೋಡಾದು
Almula Exchange has a cash prize of $10,000 weekly. Yes, that's what you heard. $10,000 prize. All you need to do is send money of any amount to any country through any Almula Exchange branches or online. Automatically, you will be entered into the weekly draw to win cash prizes worth $10,000 per week. 7 winners are chosen every week. The more transfers you have, the higher your chance to win. The offer is valid from October 3rd to November 30th. Remit now and don't miss this opportunity. ಎಸ್ ಬಂಧುಲೆ ನಿಗಳು ಮಾತಾಡಲು ಬಂದುಲ್ಲರು ತುಳುಕೂಟ ಅರ್ಪಣೆ ಮಲ್ಪನಂಚಿನ ತುಳು ಪರ್ಬ 2025 ಬಲೆ ಒಂಜಿ ನೃತ್ಯ ರೂಪಕ ತೂದು ಬರ್ಕ ಈ ನೃತ್ಯ ರೂಪಕ ದಾದ ಪನ್ನಗ ನಮ್ಮ ತುಳುನಾಡದ ಮಗಲು ರಾಣಿ ಅಬ್ಬಕ್ಕನ ಬಾರಿ ಪುರ್ಲಗಂಟದ ಚರಿತ್ರೆ ಕತೆ ಪಂಡ ಅವು ರಾತ್ರೆ ಪುಲ್ಯ ಮುಟ್ಟ ಮುಗಿಯಂದಿ ಕತೆ ದೇಶಕ್ಕೆ ಬೋಡಾದು ಕತ್ತಿ ಪತ್ತದು ಸ್ವಾತಂತ್ರ್ಯ ಹೋರಾಟ ಮಲ್ತಿನಂಚಿನ ಬಿರ್ದುದ ಮಗಲು ನಮ್ಮ ಉಳ್ಳಾಲದ ರಾಣಿ ಅಬ್ಬಕ್ಕ ಅರ್ನ ಪುರ್ಲಗಂಟದ ಆ ಕಥೆನು ನೃತ್ಯ ರೂಪಕದ ಮೂಲಕ ತೋಜ ಅವರೆಲ್ಲರೂ ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಜೋಕುಲು ಬಲೆ ಪುರ್ಲಗಂಟದ ಆ ನೃತ್ಯ ರೂಪಕನ್ನು ತುದ್ವರ್ಕ ETV ಕನ್ನಡ ಕಲರ್ಸ್ HD ಬೊಕ್ಕ ಸೋನಿ ಸರೋಜ್ ಖಾನ್ ಬಂಗಾರದ ಪದಕ ಗೆಂದಿನ ಪುಗರ್ಥದ ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್ ಅರ್ಪಣೆ ಮಲ್ಪಂಚಿತ್ತಿನ ತುಳು ನೃತ್ಯ ರೂಪಕ ಕಡಲ ಕುರಲು ಅಬ್ಬಕ್ಕ. ಈ ನಾಟಕದ ಪರಿಕಲ್ಪನೆ ಬೊಕ್ಕ ಸಾಹಿತ್ಯ ಪರಮಾನಂದ್ ವಿಸಾಲಿಯಾನ್, ಗಾಯನ ಗ್ರೀಷ್ಮಾ ಕಟೀಲ್ ಬೊಕ್ಕ ಪರಮಾನಂದ್ ವಿಸಾಲಿಯಾನ್, ನಿರ್ದೇಶನ ಕರಾವಳಿ ಕೇಸರಿ ಸುನಿಲ್ ಶೆಟ್ಟಿ. ತುಳುವ ಮಣ್ಣದ ಗರ್ದ ಬಿರ್ದಿನ ತಂಕ ಬಿಂಕೊಡು ತೋಜಾದ ದಂಟಿನ ಪೋರ್ಚುಗೀಸರಿನ ದೊಂಕಿನ ಒಡ್ತಿ ಪೊಣ್ಣನ ಪುರ್ಲ ಚರಿತ್ರೆನ ತೆರಿಪವನ ನಾಟಕ ಒಂದು ಕಡಲ ಕುರಲು ಅಬ್ಬಕ್ಕ. ಬೆದ್ರ ಕುಡ್ಲ ಬೊಕ್ಕ ಉಳ್ಳಾಳದ ನಡುಟು ಕೊಂಡಿಯಾದ ದಂಟರ ಬತ್ತಿನ ಪೋರ್ಚುಗೀಸರಿನ ಸೊರ್ಕು ದೊಂಕಿನ ಮದಪರಾವಂದಿನ ಪೊರ್ಲ ಕತೆ ಒಂದು.
ಅಬ್ಬರ ಒಂದಿನ ಪೊರ್ಲ ಕಜ್ಜನು ಮಲ್ತು ತೊಜಯಲು ಸೋಮನಾಥನ ಪುಣ್ಯ ಪಾದವು ಅಡ್ಡ ಪೂರ್ತು ಇನಿ ಶಕ್ತಿ ನಟಿಯಲು ಅಬ್ಬರ ಕಡಲಿಡು ಪಿರಂಗಿದ ಬೆಡಿನ ತೂಟದ ಕದ ಪೊತ್ತಾದ ಪಾಡಿಯಲು ರಾಜ್ಯ ಪೊರ್ತುಡು ಕಣ್ಣು ಕಟ್ಟಾದು ಪೋರ್ಚುಗೀಸರೇ ಸೊಲ್ಕು ಪೊಲ್ತಲು ಧೈರ್ಯ ಇತ್ತಂಡ ದೈವ ಸಾಯ ಬಂದ ರಾಜ ಆಳುನ ಅರಸು ಬಿತ್ತಿರೆ ಲಡೈದ ಕಲುಟು ತೋಜಾದು ಕುರಿನ ಅಬ್ಬಕ್ಕನ ಸುಗಿಪು ಒಂದು ಅಬ್ಬಕ್ಕನ ಸುಗಿಪು ಅಬ್ಬಕ್ಕನ ಸುಗಿಪು ಒಂದು ಅಬ್ಬಕ್ಕನ ಸುಗಿಪು ಸಾಲು ಸಾಲು ಉಂಟೇರು ಪಾಲು ಪಾಲು ಕೊರಿಯರು ಹಬ್ಬಕ್ಕ ಸೇನೆ ಒಟ್ಟಾರು ಸೇರಿಯರು ಜಾತಿ ಭೇದ ಮರೆತಿರು ದೇಶ ಪ್ರೇಮ ಮೆರೆಯರು ಉಲ್ಲಾಲ ಕುದರನು ಅತ್ತಿಡು ಒಡ್ತಿರು ಕೆಂಪು ಮುಸುಂಟದ ದುಷ್ಟೇರೆ ಕೂಟನು ಬೇಡಿಪತ್ತು ಹಾಕದ ಪೋಡ್ಯಾದ ಪುಡಿಯರು ಬೇಡಿಪತ್ತು ಹಾಕದ ಪೋಡ್ಯಾದ ಪುಡಿಯರು ಈ ಪುಣ್ಯ ಬಣ್ಣದ ಕಲೆ ಕಾರ್ಮಿಕನಿನಿ ತೋಜಾಯರು ಕಲೆನು ತೋಜಾಯಲು ಅಬ್ಬಕ್ಕನ ಸುಗಿಪು ಒಂದು ಅಬ್ಬಕ್ಕನ ಸುಗಿಪು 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 ಬೆದ್ರದ ಚೌಟರಸೆ ಆರು ತಿರುಮಲರಾಯರು ಮೋಕೆದ ಕೊಂಡಾಟದ ಮರ್ಮರು ಅಬ್ಬಕ್ಕ ಪಂಡ ಅರೆಗೆ ಜೀವ ಇನಿತ ದಿನ ಅರೆಗೆ ಕುಡಾತು ಐಸಿರ ದಾಯಗ ಪನ್ನಗ ಅಬ್ಬಕ್ಕಗಿನಿ ಮದಿಮೆದ ಸಡಗರ ಕುಡ್ಲದ ಲಕ್ಷ್ಮಪ್ಪ ಬಂಗರ ಸೆರೆಗೆ ದಾರಮೇತು ಕೊರ್ಪಿನ ಈ ದಿನ ತಿರುಮಲರಾಯರು ಚಾವಡಿಡು ಗತ್ತಡು ಒಳಗಾತೇರು ಬೆದ್ರದ ಪುತ್ತಿಗೆ ನಾಳುನ ತಿರುಮಲೆ ರಾಜನ ದರ್ಬಾರು
ಜಗನಿನ ದೇವಿಗೆ ಮಾಂಗಲ್ಯಂ ತಂತು ನಾನೇನಾ ಅಬ್ಬಕ್ಕ ರಾಣಿಗ ಮದಿಮೆದ ಗೌಜಿ ಗದ್ರರಾಜುಡು ಸಡಗರ ಗೌಜಿ ತಾರದ ಮೂರ್ತೊಡು ಮಂಗಳದ ಗೌಜಿ ಸಂಗೀತಕ್ಕೆ ಎಡ್ಡ ಮದಿಪುಟ ಸೇಸ ಅಕ್ಷತೆನೆ ಈ ಪೊರ್ಲ ಜೋಡಿಗೆ ಬೂಡ್ತುಡು ಇನಿ ಸ್ವರ್ಗಲೋಕದ ಪುಷ್ಪ ಬರ್ಸದ ಪನ್ನೀರ್ದ ಪನಿಗಿನಿ ಬೂಡ್ತುಡು ಯುಗ ಯುಗ ಮೇರೆ ಪಿರಾಣಿಗ ಜಗ ಜಗ ಮಿನುಗುನ ದೇವಿಗ ಮಾಂಗಲ್ಯಂ ತಂತು ನಾನೇನಾ ಮದುವೆದ ಶಾಸ್ತ್ರ ಮುಗಿದಳು ಅಬ್ಬಕ್ಕನ ಬೇನೆ ತಿಂಜಿ ಮನಸಡು ತಿರುಮಲ ರಾಯರು ಉಡ್ಲಗ ಕಡಪುರೊಂದುಲ್ಲೇರು ಅಬ್ಬಕ್ಕ ಕಂಡನನ ಅರಮನೆಗೆ ಕುಡ್ಲಕ ಬೈದಲು ಅಲ್ಪದ ಹೊಸ ವಾತಾವರಣಗೂ ಕಷ್ಟದಂತೆ ಒಗ್ಗಿಯಲು ಅರ್ತಿ ಪಿರ್ತಿಡು ಅಲ್ಪದ ಕಲ್ನ ಮನಸ್ಸಿಗೆಂದಿಯಲು ಸತ್ಯಲೆನು ದುಂಬುದಿ ಒಂದು ಸತ್ಯ ಧರ್ಮ ಮೆರೆಯಲು ತತ್ತಿನಲ್ಪ ಬೆತ್ತ ಬತ್ತದ ಸರಿಮಲ್ಪರ ಪಿದಡಿಯಲು ಕುರದಾಂತಿ ಮನಸಡು ಕುಟ್ಲಗ ಬಿಲ ಕೊರಿಯಲು ಮುಂದೆನು ತೂದು ಕೂಲಿತು ಚಿನಾಯೆ ಆಯನೆ ಕಾಮರಾಯೆ ಅಂಥ ಆಯೆ ಕಾಮರಾಯೆ ದುಷ್ಟ ಮನಸ್ಸದ ಕುಡ್ಡ ರಾಜ್ಯದ ಇಸಬಿತ್ತು ಇಮೆ ಲಷ್ಪಪ್ಪ ಬಂಗಾರ ಸೇರ್ನ ಅರುವದೇ ಅಬ್ಬಕ್ಕ ಬೂಡುಗು ಪೊಗ್ಗಿಬೊಕ್ಕ ತನ್ನ ಅಧಿಕಾರ ತಗ್ಗೊಂದುಂಡು ಪಂಪಿನ ಬೋಡಿಗೆ ಆಯಕೆ ಅಬ್ಬಕ್ಕನ ಕುಡ್ಲರ್ದ ಗಿಡಪರ ಸಾದಿನಾಡಿಯೇ ಚತಿಟ್ಟು ಕುದ್ದಿಯೇ ತಮ್ಮನೆನ ಕಿವಿಕು ಇಸಗಾಳಿ ಊದಿಯೇ ಕಂಟನೆ ಬಡಿದಿನ ಕಂಟ್ಯಾಯೆ ಅಬ್ಬಕ್ಕ ಕುಡ್ಲ ಬುಡ್ದು ಉಲ್ಲಾಲಗ ಪೋಪಿಲ ಕಮಲ್ತೆ ಮಂಡದ ಮಗಲು ರಾಣಿ ಅಬ್ಬಕ್ಕ ಉಲ್ಲಾಲಗ ಬೈದಲು ಪೊರ್ಲಕಂಠದ ಸಿರಿಸಿಂಗಾರದ ಕಡಲ ಕರೆಣ ತೂದು ಮೈಮರ್ಲಿಯಲು ಅಲೆನ ಕಣ್ಣಿಗೆ ತೋಜಿಯರು ಊರಗುರಿಕಾರಿ ಚೆನ್ನ ಮರಕಲೇರು ತನ್ನ ಬಿರ್ದದ ಮರಕಲ ಸಮಾಜನು ಒಟ್ಟು ಮಲ್ತದು ತುಳುನಾಡ
ಸತ್ಯುಲಿಗೆ ಡೆನ್ನಾನ ಪೊತಟು ಸೊಲ್ಮೆ ಸಂದ ಒಂದು ದಿನ ಆ ಪೊರ್ಲು ತೋದು ಹಬ್ಬಕ್ಕ ಸೊದೆ ಬಡಿಯೋಲು ತುಳುನಾಡ್ದ ಸಿರಿಗದ್ದಿಗೇಡು ಒಲಿ ಮಡಲ ಆ ದೊಂಪದಡಿಟ್ಟು ಸಿರಿ ಒಲಿನ ಐತ ಮಲ್ತೊಂದು ಸಿರಿ ಒಲಿನ ಐತ ಮಲ್ತೊಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜಂ ದೈವ ಆದು ರಾಜಗದ್ದುಗಡು ಮೆರೆಯಿನ ತುಳುನಾಡ ಸಾರಮಾನ್ಯ ದೈವಲಿದು ಸೋಲು ವೈತದು ಡೆನ್ನಾನ ಸೋಲು ವೈತದು ಡೆನ್ನಾನ ಸೋಲು ವೈತದು ಡೆನ್ನಾನ ಸೋಲು ವೈತದು ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಸಂಸಾರದ ನ್ಯಾಯಗೂ ತಮ್ಮಲೆತ್ತ ಮೇರಿಯಾದ ಅಭಯಾದ ಕೊಡಪತಿ ಮಲ್ಲ ಶಕ್ತಿಗೂ ಸಂಸಾರದ ನ್ಯಾಯಗೂ ತಮ್ಮಲೆತ್ತ ಮೇರಿಯಾದ ಅಭಯಾದ ಕೊಡಪತಿ ಮಲ್ಲ ಶಕ್ತಿಗೂ ಮತ್ತೇರು ಸೇರ್ದಿನ ಮಾಮಲ್ಲ ರಾಜ ಕಲಟು ಮತ್ತೇರು ಸೇರ್ದಿನ ಮಾಮಲ್ಲ ರಾಜ ಕಲಟು ಗಡ್ಡಿರೆ ಗಂತೊನ್ನು ಕೊರ್ಪಿನ ಶಕ್ತಿಗೆ ಸಾರಮಾನ್ಯ ದೈವಲೆಗುಡೆನ್ನಾನ ಸಾರಮಾನ್ಯ ದೈವಲೆಗುಡೆನ್ನಾನ ಸಾರಮಾನ್ಯ ದೈವಲೆಗುಡೆನ್ನಾನ ಸಾರಮಾನ್ಯ ದೈವಲೆಗುಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ತುಳುನಾಡ್ದ ಸಿರಿಗದ್ದಿಗೇಡು ಒಲಿ ಮಡಲ ಆ ದೊಂಪದಡಿಟ್ಟು ಸಿರಿ ಒಲಿನ ಐತ ಮಲ್ತೊಂದು ಸಿರಿ ಒಲಿನ ಐತ ಮಲ್ತೊಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜ ಮರ್ಯಾದೆಗೆದ ಪೊರ್ಲು ಕೊಲ ಬಲಿ ಪಡೆ ಒಂದು ರಾಜಂ ದೈವ ಆದು ರಾಜಗದ್ದುಗಡು ಮೆರೆಯಿನ ತುಳುನಾಡ ಸಾರಮಾನ್ಯ ದೈವಲಿದು ಸೋಲು ವೈತದು ಡೆನ್ನಾನ ಸೋಲು ವೈತದು ಡೆನ್ನಾನ ಸೋಲು ವೈತದು ಡೆನ್ನಾನ ಸೋಲು ವೈತದು ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಡೆನ್ನಾನ ಡೆನ್ನಾನ ಡೆನ್ನ ಡೆನ್ನನ ಚೆನ್ನ ಮರಕಲಿರು ತನ್ನ ಉಲ್ಲಾಲಕ ಬತ್ತಿನ ರಾಣಿನ ತೋದು ಭಕ್ತಿಡ ಬಾವುಕರಾಯರು ಮರಕಲ ಸೇನದ ಮೋಕೆ ತೋದು ರಾಣಿ ಹಬ್ಬಕ್ಕ ತರಣೇ ಮೊದತು ಪೊರ್ಲ ಗಾನಡು ನಾಟ್ಯ ರಾಣಿ ಹಬ್ಬಕ್ಕಾದು ಮರಕಲ ಸೇನೆಗೆ ಕುಸಿ ಕೊರಿಯರು మదిపుడు నిల్కే పనరావణ్ణి ఆయిసిరా ఈ పచ్చి సిరిత సిరి సింగారుడు ఎతే మదతినా బత్తినా బత్తినా పుర్లు ఉళ్ళాలగు బత్తినా తూయినా తూయినా కడల కరే బరి తూయినా
ಕಡಲ ಕರೆ ಬರಿತು ನಾ ಇರದೇಕಿನ ಇನಿತು ಒಂದು ಮನದಿಂಜಿಡು ಹೃದಯ ಸೋತು ಪೊಡು ಉಲ್ಲಾಲದ ಗಡಿ ಕಾಪರ ಇರೆ ಅನುಕು ಬಲ ಕೊರ್ಪಿ ಕಡಲ ಸೇನೆ ಮದಿಪು ಸುಗಿಪು ತಪ್ಪರ ಆ ಒಂದು ಇರೆಗು ಎಂಕ್ಲ ಪ್ರಾಣಾರ್ಪಣೆ ನುಪ್ಪುದರುಣಕು ಸರಿಸಾತಿ ಓದು ರಾಜ್ಯದ ರಕ್ಷಣೆಗೆ ಒಂಜಾಪ ಮೂಲು ಈ ಕಡಲ ಬೀರರನ ಮದಿಪು ನಂಬುಲೆ ರಾಣಿ ಅಬ್ಬಕ್ಕ ಕಡಲ ಕರೆತ ಬೀರರ್ನ ಬೊಲಟು ಅಬ್ಬಕ್ಕ ಗಟ್ಟಿಯಾಯಲು ನಗಪತ್ತೊಂದು ಕಡಲು ಬತ್ತಿನ ಪೋರ್ಚುಗೀಸರಿಗೆ ಬುದ್ಧಿ ಕಲ್ಪವರ ಅಬ್ಬಕ್ಕ ದಿನ ಕಾತಲು ತಮ್ಮಲೆ ಮರ್ಮಲಿನ ಪ್ರೀತಿದ ಕಥೆಯೊಂದು ತುಳುನಾಡ ಸಂಬಂಧದ ತಿಂಜಿ ಕಥೆಯೊಂದು ತಿರುಮಲ ಅರಸನ ಕೊಂಡಾಟದ ಮರ್ಮಾಲ ಇಮೇನೆ ಪೋರ್ಚುಗೀಸ್ ರಾಜೆ ನೊರೋನ್ಹಾ ಅಬ್ಬಕ್ಕನ ತಾಕತ್ತು ದಿನೊಡ್ದು ದಿನ ಬಲಪುನ ತೂದು ಆಯನ ಪಿತ್ತ ನೆತ್ತಿಗೇರಂಡು ತನ್ನ ಸೇನೆಯನ್ನು ಒಟ್ಟು ಮತ್ತೊಂದು ಕಾದುನ ಸಾದಿನಾಡಿಯೇ ಅಂತೆ ಒಂಜಿ ಕಡೆಟ್ ಕಡಲಡು ಪಿರಂಗಿ ದಾಳಿ ಮಲ್ಪುನ ಪೋರ್ಚುಗೀಸರ್ನ ಸೇನೆ ಕುಡೊಂಜಿ ಕಡೆಟ್ ಕಡಲ ಕರೆಟ್ ತೂಟೆ ಪತದ ಕಾದುನ ಅಬ್ಬಕ್ಕನ ಮರಕಲ ಸೇನೆ ಅಂತೆ ಒಂದು ತುಳುನಾಡು ಮೊದಪರ ಒಂದಿನ ಬಿರ್ದದ ಲಡಾಯಿ ಅಬ್ಬಕ್ಕನ ಪುದರಡು ಬಂಗಾರದ ಅಕ್ಷರಡು ಬರೆದ ದೀನ ಲಡಾಯಿ ತುಳುವ ನಾಡದ ಪುದರ್ಪು ಗರ್ತೆನ ಒರಿತಿನ ಪೊಣ್ಣು ಮಣ್ಣದ ಮಗಲು ಪಂಪಿನ ಬಿರ್ಧನ ಪಡೆಯಿನ ಪೊಣ್ಣು ಕಡಲ ಕರೆತ ಉಳ್ಳಾಲದ ನಲಟು ಪುಟುದಿನ ಪೊಣ್ಣು ಅಬ್ಬಕ್ಕ ಮೋಲು ಅಬ್ಬಕ್ಕ ಅಬ್ಬಕ್ಕ ಮೋಲು ಅಬ್ಬಕ್ಕ ನಾರಿ ಅಬ್ಬಕ್ಕ ರಾಣಿ ಅಬ್ಬಕ್ಕ ಮಲ್ಲಕ್ಕ ಅಬ್ಬಕ್ಕ ಮೋಲು ಅಬ್ಬಕ್ಕ ಅಂಜೋ ಪೊಂಜೋ ಪನ್ಪಿನ ಭೇದ ಮದತು ಬುಡಿಯರು ರಾಜ್ಯ ರಕ್ಷಣೆ ಮಲ್ಪುನ ಕಾರ್ಯೊಡು ಸ್ವಾರ್ಥ ಮದತೆರು ಕಡಲಪ್ಪನ ಅಬ್ಬರ ಸಿರಕು ತರ ಕೊರಿಯರು ವೀರರು ಮುಗುಲು ಸೂರ್ಯರು ಮೊಗ ವೀರರು ಮೊಗ ವೀರರು ಮೊಗಲು ಮೊಗ ವೀರರು ದಕ್ಕಲೆ ತೂಟೆನ ಪಡವದ ಮಿತ್ತು ಅಲ ದಕ್ಕಲೆ ತೂಟೆನ ನಾವು ಪಡವು ಆ ಕೆಂಪು ಮುಸುಡಿ ದಕ್ಕಲೆಗೆ ಪಾಠವ ಗಿಡಪ್ಪನ ಮಾಡ ಕೋಳಿ ಕ್ಲಾಸದ ಮಾರಿಲೇನು ದಕ್ಕಲೆ ಆ ತೂಟೆನ ನಾವು ಪಡವು ಕೆಂಪು ಮುಸುಡಿ ದಕ್ಕಲೆ ಪಾಠವ ಮುಸುಡಿ ದಕ್ಕಲೆ ಪಾಠವ ಕೆಂಪು ಮುಸುಡಿ ದಕ್ಕಲೆ ಪಾಠವ ಕೆಂಪು ಮುಸುಡಿ ಪಾಠವ ಅವ ಹೇಗೆ
ಮಡಲದ ಒಲಿನ ಒಟ್ಟು ಮಲ್ತದು ತೂಟೆ ಕಟ್ಟಿಯರು ರಾತ್ರಿ ಪೊರ್ತುಡು ದಾಳಿ ಮಲ್ತಿನ ಪಡವು ಗುದಕಿಯರು ಕೆಂಪು ಮುಸುಂಡ್ರದ ಪೋರ್ಚುಗೀಸರನ ಕಣ್ಣು ಕಟ್ಟಯರು ನೆಂಪು ದೀಪಿನ ಬಿಂದುದ ಲಡೈನ ಮಲ್ತು ತೋಜೆಯರು ಲಡೈನ ಮಲ್ತು ತೋಜೆಯರು ಲಡೈನ ಮಲ್ತು ತೋಜೆಯರು ವೀರರು ಮುಗುಲು ಸೂರ್ಯರು ಮೊಗ ವೀರರು ಮೊಗ ವೀರರು ಮೊಗಲು ಮೊಗ ವೀರರು ಮೊಗ ವೀರರು ಮೊಗಲು ಮೊಗ ವೀರರು ಮೊಗ ವೀರರು ಮೊಗಲು ಮೊಗ ವೀರರು ಗುರಿ ಜಪಾದುರಿಯರು ಏರು ಏರವು ಎನ್ನ ಬಂಜಿಗೆ ಇರಿತಿನಾಯೆ ಎನ್ನ ನುಪ್ಪು ತಿಂದಿನಾಯೆ ಎನ್ನ ಓಡುಡು ಬಲತ್ತಿನಾಯೆ ಕಡೆಕಲ ನಾರಿ ಶಕ್ತಿದ ಬಿರ್ದು ತೂದು ನಂಜಿತೋಜಾಯನ ಜೈ ಸೋಮನಾಥ ಜೈ ಸೋಮನಾಥ ಜೈ ಸೋಮನಾಥ ತುಳುವ ನಾಡದ ಪುದರ್ ಪುಗರ್ತೆನ ಒರಿತಿನ பொண்ணு மண்ணுத மகள் பல்பின பித்துன படையின பொண்ணு கடல கருத்த உள்ளாலದ ನೆಲಟು ಪುಟುದಿನ பொண்ணு ಅಬ್ಬಕ್ಕ ಓಲು ಅಬ್ಬಕ್ಕ ಅಬ್ಬಕ್ಕ ಓಲು ಅಬ್ಬಕ್ಕ ನಾರಿ ಅಬ್ಬಕ್ಕ ರಾಣಿ ಅಬ್ಬಕ್ಕ ಮಲ್ಲಕ್ಕ ಅಬ್ಬಕ್ಕ ಓಲು ಅಬ್ಬಕ್ಕ ಅಬ್ಬಕ್ಕ ಓಲು ಅಬ್ಬಕ್ಕ ತುಳುವ ಅಪ್ಪನ ಮಾನಕಾತಿನ ಕೊಂಡಾಟದ ಬಾಲ ಅಬ್ಬಕ್ಕ ಇತಿಹಾಸ ಸೇರಿಯಲು ಆಂಡ ಚೆನ್ನ ಮರಕಲ ಬೊಕ್ಕ ಅರ್ನ ಪರಿವಾರಗ ಕರೆದು ಪೋಯಿನ ಅಬ್ಬಕ್ಕನೇ ಗೇನ ಅಂತ ತುಳುವಪ್ಪಿನ ನೆನೆತದು ಅಬ್ಬಕ್ಕನ ಪುದರ್ಡು ತುಳುವಪ್ಪಿಗೆ ನಲಿಕೆ ರೂಪಡು ಋಣ ಸಂದಾಯ ಮಲ್ತೇರು ಜನ್ಮ ಒಂಜಿ ಕೊರ್ಲೆಮ್ಮ ತುಳುವ ಮನ್ನಡೆ ಹೂವಾದು ದುಂಬಿಯಾದು ಮೂಲೆ ಪುಟ್ಟುವೆ ಹೂವಾದು ದುಂಬಿಯಾದು ಮೂಲೆ ಪುಟ್ಟುವೆ ಕಣ್ಣೀರು ಒಚ್ಚುನ ಸಾರ ಮನಸ್ಸು ಮೂಲುಂಡು ಸಾರ ಶಕ್ತಿ ನಿಲೆವಂತಿನ ಸತ್ಯದ ಮಣ್ಣೊಂದು ಸತ್ಯದ ಮಣ್ಣೊಂದು ಸತ್ಯದ ಮಣ್ಣೊಂದು ಸತ್ಯದ ಮಣ್ಣೊಂದು ಬೇಲೆ ಓ ಬೇಲೆ ಓ ಬೇಲೆ ಬೇಲೆ ಐಲೇಸ ಡೆನ್ನಾನ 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 ಡೆನ್ನಾನ
ಸಂತ ಓಡಮ್ಮ ಈ ಮಣ್ಣರಿಣ ಬಾರ 7 ಜನ್ಮ ಇತ್ತುಂಡಲ ಯಾವಂದು ಮೂಲು ಎಂಚ ಸಂತ ಓಡಮ್ಮ ಈ ಮಣ್ಣರಿಣ ಬಾರ 7 ಜನ್ಮ ಇತ್ತುಂಡಲ ಯಾವಂದು ಮೂಲು ಎಂಚಲ ಆವು ದೇವರೆ ಕೊರ್ಲೆಂಜಿ ಜನ್ಮ ಈ ಮಣ್ಣ ಬಾಲ ಆದು ಹುಟ್ಟುಂಡ ಎನ್ನ ಪುಣ್ಯ ಈ ಮಣ್ಣ ಬಾಲ ಆದು ಹುಟ್ಟುಂಡ ಎನ್ನ ಪುಣ್ಯ ತುಳುಕೂಟ ಕುವೈಟ್ ತುಳು ಪರ್ಬ 2021 ಬಂದುಲೆ ಇತ್ತೆ ಬಾರಿ ಪೊರ್ಲ ಗಂಟದ ನೃತ್ಯ ರೂಪಕ ತೂದು ಬತ್ತ ಉಳ್ಳಾಲ ಸೀಮೆದ ರಾಣಿ ಅಬ್ಬಕ್ಕನ ಚರಿತ್ರೆ ನಂಗೆ ತೋಜಿದು ಬತ್ತನು ಬಾರಿ ಪೊರ್ಲ ಗಂಟದ ನೃತ್ಯ ರೂಪಕ ಸುರುತ್ತ ಪೊಣ್ಣು ಮಗಲು ಸ್ವಾತಂತ್ರ್ಯ ಬೋಡಾದು ಜೀವನ ಅರ್ಪಣೆ ಮಲ್ದಿನಾಲ್ ಉಂದೇನು ಪರಿಕಲ್ಪನೆ ಬೊಕ್ಕ ಸಾಹಿತ್ಯ ಬರೆತೆರು ಪರಮಾನಂದ ಸಾಲ್ಯನ್ ಅರೆ ನಾನು ಮಿತ್ತೊರ್ಮೆಗ್ ಎದುಕೊನೊಂದಲ್ಲೇ ಜೋರಾಯ್ನ ಕೈ ತಾಟಿಡು ಅರೆನ್ ಮಿತ್ತೊರ್ಮೆಗೆ ಎದುಕೊನ್ಗ ಅಂಚೆನೆ ಉಂದಕ್ಕೆ ನೃತ್ಯ ಸಂಯೋಜನೆ ಮಲ್ದೇರು ಕರಾವಳಿ ಕೇಸರಿ ಸುನಿಲ್ ಶೆಟ್ರ್ ದೈದಿದ್ ಈರ್ಲ ಮಿತ್ತೊರ್ಮೆ ಬರೋಡು ಈ ಬಾರಿ ಪೋರ್ಲ ಗಂಟದ ಕಥೆಯನ್ನು ಪಿಂದೊಂದು ಐಕ ಪರಿಕಲ್ಪನೆ ಬರೆತಿನಾರು ನಮ್ಮ ಪರಮಾನಂದ ಸಾಲ್ಯನ್ ಸರ್ ಈ ಪೊರ್ತುಡು ಈರ್ನ ಅನಿಸಿಕೆದಾದೆ ತುಳುಕೂಟ ಕುವೈಟ್ 2 ವರ್ಷದುಂಬು ಅಡೆ ಪೋತಿನ ನೆನೆಪು ಇತ್ತೆಲ್ಲ ಜೀವಂತಿ ಕೆಡುಂಡು ನನ್ನ ಅತ್ಯಂತ ಆತ್ಮೀಯರ ಎಂಚಿತ್ತಿನ ಸರಳ ಸಜ್ಜನ ನೃತ್ಯ ನಿರ್ದೇಶಕರು ಪನ್ಪೇನಾರಿ ಅಹಂಕಾರಜ್ಜಿ ಸುನಿಲ್ ಶೆಟ್ರಿಗೆ ಏನನ್ನ ಪರಿಕಲ್ಪನೆ ಬರೋಡು ಪಂಡಿರು ಬರೆದು ಕೊಡ್ತೆ ಕಡಿಮೆ ಅವಧಿಡು ಮಸ್ತ್ ಬೆನ್ಪಾದಿರು ಅರ್ನ ಜೋಕ್ಲೇನು ಶಿಷ್ಯ ವೃಂದನು ಯಾನಿ 2 ವರ್ಷದ ಪೋನಾಗ ಕುವೈಟ್ ರಮೇಶ್ ಭಂಡಾರ್ಲು ಅಧ್ಯಕ್ಷರಾದಿತ್ತಿರ ಅರ್ನ ಗುರುಕಾರ್ಬಿಡ ಮಸ್ತ್ ಕಾರ್ಯಕ್ರಮ ಅಲ್ಪ ಆತನು ಏನ ಭೂಮಿ ಬೆಚ್ಚಾಂಡ್ ಗ್ಲೋಬಲ್ ವಾರ್ಮಿಂಗ್ ಬಗ್ಗೆ ಅಲ್ಪ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆದ ಕಾನ್ಸೆಪ್ಟ್ ಆದಿತ್ತಂಡು ಆ ಸಂದರ್ಭಡು ಏನನ್ನ ಏರ್ಪೋರ್ಟಲ್ಲಿ ಎತ್ತೊಂದು ಪೋರೆ ಬೈದಿನ ಸನತ್ ಶೆಟ್ರು ಇತ್ತೆಲ್ತ ಗುರ್ಕಾರ್ಲು ಮಲ್ಲ ಚುರುಕುದ ಒಂದು ಜವನೆ ಯಾರು ಅವ್ರನ್ನ ಅಧ್ಯಕ್ಷತೆಡು ಎನ್ನ ಪರಿಕಲ್ಪನೆ ಆಡಪನ್ರೆ ಮಸ್ತ್ ಖುಷಿ ಆಪನು ಕೊಲ್ಲಿ ರಾಷ್ಟ್ರ ಪನ್ನಾಗ ಊರ್ದ ಕಲಾವಿದಿರನು ಮಲ್ಲ ಮಲ್ಪುನು ದಯಪನ್ನಾಗ ಅಕಲಿಗೆ ಒಂಜಿ ಆಸಕ್ತಿ ವಾರಡು ಒಂಜಿ ಶುಕ್ರವಾರ ತಿಕ್ಕುನ ಅಕಲಿಗೆ ಬಾಗಿದ ಆಜಿ ದಿನಳ ಬೇನೊಂದು ಉಪ್ಪುನು ಒಂಜಿ ಚೂರು ಕುರೆದ ಅಂತಿನ ಮನಸ್ಸಡು ಊರ್ದ ಕಲಾವಿದಿರನ್ ತಾಂಕೊಂದುಲ್ಲೇರು ಈ ಪೊರ್ತುಡು ದಾಲ್ ನೆಟ್ಟು ಮುಖಸ್ತುತಿ ಏಜಿ ದಯಪನ್ನಾಗ ಆತು ಪೊರ್ರದ ಕಾರಿಗಿರ್ ಪಂಡರೆ ಕಡೆ 1,25,00,000 ಖರ್ಚು ಮಲ್ತೇರ್ ಪಂಡದು ಏರೆರಡ ಬೆನ್ನದು ಅಲ್ಪದ ಮುತ್ತು ನುಲ್ಲರತೆ ಏರೆರಡ ಸ್ಪಾನ್ಸರ್ಗೆ ತಂದು ಮಲ್ಪನ ಕಾರ್ಯಕ್ರಮ ಅಂದು ಅವೇನು ಊರ್ದ ತುಳುವೆರೆ ಕಂತದ್ದು ಆ ಶಕ್ತಿ ರೇಕೋರ್ಪಿರಿ ಕಡೆ ಪೂರ ಪಂಡರೆ ಅಜಯ್ಗೆ ಪಾತಿರು ಜೈತ ಬಗ್ಗೆ ಈ ಪೊರ್ತುಡು ಒಂಜಿ ಅವಕಾಶ ತೆಗೆದಂಡು ಹಬ್ಬಕ್ಕನ ಬಗ್ಗೆ ಪೂರ ಪಂಡರಿರು ಅಂದು ಇನ್ನು ತುಳುಕೂಟದ ಈ ಲೇಸಿಗೆ ಒಂದೊಂಜಿ ಸಮರ್ಥ ಯೋಗ್ಯವಾದ ಕಾರ್ಯಕ್ರಮ ಅದು ಅನ್ನ ತುಳುವೇರೆ ತುಳುವನಾಡದ ಸುರುತ್ತ ಪೊಣ್ಣು ಮಗಲು ಬತ್ತಿನ ಪೋರ್ಚುಗೀಸರನ್ನು ಎದುರಿಸಾದ ತಂಕೊಡು ಕಾದಿನಾಲು ಮುಲ್ಪದೊಂಜಿ ಮಲ್ಲ ಒಂಜಿ ದುರ್ಗುಣ ಆ ಕಾಲದ ಪನ್ನಾಗ ಬತ್ತಿನ ಬ್ರಿಟಿಷರು ಉಪ್ಪರೆ ಪೋರ್ಚುಗೀಸರು ಉಪ್ಪರೆ ಏರು ವಿದೇಶದಾಗ ಬತ್ತಲ್ಲ ಮುಲ್ಪದಕ್ಲನೆ ಪತ್ತೊನ್ನು ಅಂಚೆನೆ ಪೋರ್ಚುಗೀಸೆಲ್ಲ ಮುಲ್ಪದಕ್ಲನೆ ಪತ್ತೊಂದು ಅಕಿಯರಿಗೆ ಹಬ್ಬಕ್ಕನ ಬಲಿಯಾಪಿಲ ಕಾಂಡ್ ಜೋಕುಲು ಪೊರ್ಲ ಕಂಟೆಡ್ ಈ ಪ್ರದರ್ಶನ ಕೊಡ್ತೇರು ತುಳುಕೂಟಗೂ ವಿಶೇಷವಾಂಚಿತ್ತಿನ ಸೊಲ್ಮೆ ಸಂದವೊಂದಿಲ್ಲ ಈ ಕಾರ್ಯಕ್ರಮದ ಮೂಲಕ ತುಳುವೇರ ಮಲ್ಲಾತಿರು ತುಳುಕೂಟ ಮಲ್ಲಾತನು ಕಲಾವಿದರ ಮಲ್ಲಾತಿರು ನಮಸ್ಕಾರ ಸೊಲ್ಬೆಲ್ ಸರ್ ಬಾರಿ ಪೊರ್ಲ ಗಂಟದ ನುಡಿನ ಕೊಡ್ತಾರೆ ಒಂದು ನಿಜವಾಯಿನ ಒಂಜಿ ಕಲಾವಿದರಿ ತಿಕ್ಕುನಂಚಿನ ಒಂಜಿ ಮಾನದಿಗೆ ಇಡೀ ತುಳುಕೂಟಾಗ ಎಂಗಲು ಸೊಲ್ಮೆ ಸಂದವೊಂದುಲ್ಲ ಬಲೆ ಈತೆ ತುಳು ಪದ ತಂಚು ಪೋಯಿ ತುಳು ಸಿನಿಮಾ ರಂಗಗ್ ಇನಿ 5 ವರ್ಷ ಜಿಂದಿದ್ದು ಬರೋಬ್ಬರಿ 100 ಚಿತ್ರ ಇನಿ ನಮ್ಮ ಕೊಡುಗೆ ಆದ ತುಳುನಾಡು ಕೊರ್ತುಂಡು ಇತ್ತದ ಪಿರಾಕದ ತುಳು ಮೆಡ್ಲಿ ಸಾಂಗ್ಲೇನು ನಮಕ್ಕೇನೊಂದು ಬರ್ಕ ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡದ ಗುಂಡೊಡು ಬಾನ ತೆಲ್
പട പാരുനാന് അത്തിയയാന് തിക്കിലകിയല്ല പാരുനാന് അത്തിയയാന് തിക്കിലകിയല്ല ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ ಪಕ್ಕಿಲು ಮೂಜಿ ಒಂಜಿ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗ್ ರೆಂಕೆ ಪುಟ್ಟೊಂದುಂಡುಗೆ ಸಿಂಗರದಾಂತ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಸಿಂಗರದಾಂತೆ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಇತ್ತಿನ ಸಂಸಾರೋಗು ಸಂತಸ ಉಂಡುಗೆ ಅಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗೆ ರೆಂಕೆ ಪುಟ್ಟೊಂದುಂಡುಗೆ ಪಂತೋಡು ಪಾರ್ವಲಗೆ ಏನರು ಮುಟ್ಟು ತ್ವರ ಈಗೆಂದಿಗೆ ಪಂತೋಡು ಪಾರ್ವಲಗೆ ಏನರು ಮುಟ್ಟು ತ್ವರ ಈಗೆಂದಿಗೆ ಓಡಿ ಈ ಬಲ್ತಡಲ ನಿನ್ನನ್ ಬೆರಿ ಪತ್ತಂದೆ ಗೂಡುವಿನ ತೂಕ ಪಾರಿಗೆ ಪಂತೋಡು ಪಾರ್ವಲಗೆ ಏನನು ಮುಟ್ಟು ತ್ವರ ಈಗೆಂದಿಗೆ ಓಡಿ ಈ ಬಲ್ತಡಲ ನೀನನ್ ಬೆರಿ ಪತ್ತಂದೆ ಗೂಡುವಿನ ತೂಕ ಪಾರಿಗೆ ಪಂತೋಡು ಪಾರ್ವಲಗೆ ಏನನು ಮುಟ್ಟು ತ್ವರ ಈಗೆಂದಿಗೆ ಇಂಪು ತಂಪು ಜಾಗೆ ಒಂದು ಸ್ವರ್ಗಯ ಲಿತ್ತು ಕಂತು ಕುರುಡು ಎನ್ನ ಭಾಗ್ಯಯ ಈ ಮುತ್ತ ನೀರೆಯ ಸುತ್ತ ಎನ್ನಯ ಚಡಿ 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 ಲಿಪ್ಪುಯನು ಮೂಲೆ ಉಲ್ಲೆ ಬೆರಿಟೆಯ ಕಿಂಡಿನವೆನ್ನು ಕೊರ್ದು ಬೋರೆ ಬೈದೆಯ ಈ ಕೆಂಪು ದುಡುಕಿಯ ಯಾನ್ ಸಂಪು ಕೊರ್ಪೆಯ ಬಲ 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 ಜಾಜಿ ಪೂತರೇಟ್ ದೀದು ಬೋಡೆ ಪೋಪದೆ ಆಜಿ ಮೂಜಿ ಪಜ್ಜದಿಂದ ದಾನ ಸೋಕುದೆ ಮೂಕಿದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಮೂಕಿದ ಸಿಂಗಾರಿ ಇಂತುದೆ ವಯ್ಯಾರಿ ಯಾನು ಮೂಲೆ ಕಾತುಂದುಲ್ಲೆ ಮದತೆ ಪೋಪನ ಓ ಪುಣ್ಣಗಿನ್ನ ಮೋನೆ ತೂದು ತಾಯೇ ಕೋಪನ ಮೂಕಿದ ಸಿಂಗಾರಿ ಇಂತುದೆ ವಯ್ಯಾರಿ ರಾಧಾ ರಾಧಾ ಓಡೆ ಪೋಪಯ್ಯನನ್ ಗುರ್ತು ಸೀದಾ ರಾಧಾ ರಾಧಾ ಓಡೆ ಪೋಪಯ್ಯನನ್ ಗುರ್ತು ಸೀದಾ ಅಲ್ಪ ಮುಲ್ಪ ಪೊಯ್ಯಿನಲ್ಪ ನಿನ್ನ ನೆನೆ
ಕಡಲ ಮಗೆ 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 ಕಡಲದ ಮಗನಿಗೂ ಡಲದ ಸೊಲ್ಮೆಲು ಮೂಡಾಯಿದ ಬಾನಡು ಮೂಟಿಯೇ ಸೂರ್ಯಲ ಕಡಲದ ಮಗನಿಗೂ ಡಲದ ಸೊಲ್ಮೆಲು ಮೂಡಾಯಿದ ಬಾನಡು ಮೂಟಿಯೇ ಸೂರ್ಯಲ ಕಸಬುಗು ಬಲ್ಪಾಯೇ ಬಾಳ್ಬೆಡು ತೆಲ್ಪಾಯೇ ಕಸಬುಗು ಬಲ್ಪಾಯೇ ಬಾಳ್ಬೆಡು ತೆಲ್ಪಾಯೇ ಜೀವ ಕೊರ್ಪಿ ಕಣ್ಣೆಯೇನಾ ಕಡಲಪ್ಪೆ ಮಗೆ ಬತ್ತೆನಾ ಮನಸ್ಸು ಮಲ್ಲಾವುಡು ಅಪ್ಪೆನ ಜಕ್ಕೆಲಡು ನಮ ಪುರಲೋಡು ಕಡಲದ ಮಗನಿಗೆ ಉಡಲದ ಸೊಲ್ಮೆಲ್ ಮೂಡಾಯಿದ ಬಾನೊಡು ಮೂಟಿಯೇ ಸೂರ್ಯಲ ಪಟ್ಟೋಡಿತ್ತೆ ಸೇರ್ದ ಮಾತಾ ನಲಿಪೂಗ ಇತ್ತೆ ಸೇರ್ದ ಮಾತಾ ನಲಿಪೂಗ ಇತ್ತೆ ಸೇರ್ದ ಮಾತಾ ನಲಿಪೂಗ ಇತ್ತೆ ಯಾನು ಕುಡಲದ ಚಮೇಲಿ ಅಂಜಂದು ಪನ್ನೋದಿ ಬುಡುಪಾದ ಜವನರೆ ನಾಚಳಿ ಯಾನು ಮಂಗಳೂಟ ಜವನರೆ ಪಾಂಚಾಲಿ ಯಾನು ಮಂಗಳೂಟ ಜವನರೆ ಪಾಂಚಾಲಿ ಲೇ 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 ಮಗ ಲೇ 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 ಮಗ ಲೇ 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 ಮಗ ಲೇ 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 ಮಗ ಪೆಟ್ಟಿಗೆ ಬೂರದ ಪಿಲಿಕುಲು ನಲಿಪುನ ಬೊಲ್ಲುದಿಯನ ಯಾಸೆದ ಕನ್ನಡು ಬೂರದ ಪೊಣ್ಣುಲು ತೆಲಿಪುನ ಮಲ್ಲುದಿಯನ ತಾಸೆದ ಪೆಟ್ಟಿಗೆ ಬೂರದ ಪಿಲಿಕುಲು ನಲಿಪುನ ಬೊಲ್ಲುದಿಯನ ಯಾಸೆದ ಕನ್ನಡು ಬೂರದ ಪೊಣ್ಣುಲು ತೆಲಿಪುನ ಮಲ್ಲುದಿಯನ ಅರೆ ಹೋ ಗಯಾ ಮೈ ದೀವಾನಾ ಬಲ ನಲಿಪು ಗಯಾ ಓ ಜವಾನಾ ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನಲ್ಲ ತಾಸೆದ ಪೆಟ್ಟಿಗೆ ಬೂರದ ಪಿಲಿಕುಲು ನಲಿಪುನ ಬೊಲ್ಲುದಿಯನ ಆಸೆದ ಕನ್ನಡು ಬೂರದ ಪೊಣ್ಣುಲು ತೆಲಿಪುನ ಮಲ್ಲುದಿಯನ ಊರೇ ಮೂರು ಕಡೆ ಕರ್ಫ್ಯೂ ಮಾಡದು ಯಾನ ರೀಸನ್ ಕೊರೆಯ ಒಂದ ಕಾಪುಲ ಇನ್ನ ಪಲಯನು ಬಾವೆ ಮನ್ ಬಂದು ಬುಡೆಯ ಯಾನು ಬೇಲಗು ಸೇರಿದಾನೆ ನನ್ನ ಬೇಗೊಡು ಬದುಕೆ ನಡು ಯಾನು ಪಾಟಿನ ಉರ್ಲುಗು ಬ್ರಹ್ಮಲ ಬುರುಡೆ ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪುನಂಚಿನ ಬಾರಿ ಪೊರ್ಲ ಗಂಟೆದ ಪರ್ಬ ತುಳು ಪರ್ಬ 2021 ನಮ್ಮ ಬಾರಿ ಪೊರ್ಲ ಗಂಟೆದ ಲೇಸನ ಆಯೋಜನೆ ಮಲ್ದ ಈ ಲೇಸುಗು ನಿಕಲ್ ಮಾತಿರ್ಲ ಸಾಕ್ಷಿ ಆತರು ನಿಕ್ಲೆ ಮಾತಿರ್ಗ್ಲ ಸೊಲ್ಮೆ ಸಂದೈತ ಮಲ್ಪರ ಬರುಂದುಲ್ಲೇರು ಕೂಟದ ಕಾರ್ಯಂತೆರೆ ನೆಂಚಿನ ರೋಷನ್ ಕ್ವಾಡ್ರೆಸ್. ನಮಸ್ಕಾರ. ವರ್ಚುವಲ್ ಚಾವಡಿಡು ಸೇರ್ದಿ ಸರ್ವರೆಗ್ ಉಡಲೋರ್ಮೆ ನಮಿತೊಂದು ತುಳುಕೂಟದ ಪುಟ್ಟು ಪರ್ಬ ತುಳು ಪರ್ಬ 2021 ಈ ವರ್ಷಂತಿಕ ಲೇಸ್ನು ಅಚ್ಚುಕಟ್ಟಾದ ಅಟ್ಟನೆ ಮಲ್ಪರೆಗ್ ಬೆರಿತಾಂಗ್ ಕುರಿನಗ್ಲೆಗ್ ಸೊಲ್ಮೆ ಸಂದಾಯತ ಮಲ್ಪರೆಗ್ ಬಯಕುನ ತುಳುಕೂಟದ ಕಾರ್ಯಂತೆ ಯಾನ್ ರೋಷನ್ ಕ್ವಾಡ್ರಸ್ ಆದಿಡ್ ಕಾರ್ಯಕ್ರಮದ ಪ್ರಾಯೋಜಕರಾದ ಪಣವದ ಸಹಾಯ ಮಲ್ದುನ ಅಲ್ಮುಲ್ಲಾ ಎಕ್ಸ್ಚೇಂಜ್ ಕುವೈಟ್, ಬದ್ರಲ್ ಸಮ ಮೆಡಿಕಲ್ ಸೆಂಟರ್, TVS ಹೈದರ್ ಗ್ರೂಪ್, ಕೇನ್ ಪ್ರಾಪರ್ಟೀಸ್, FK ಜ್ಯುವೆಲ್ಲರ್ಸ್, Oriental International General Trading and Contracting Company, Al Ratad Establishment, Faisal Al Zayal General Trading Company, Bakka Well to Life, Bangalore.
ಲ್ಯಾಂಡ್ ಟ್ರೇಡರ್ಸ್, ಟಾಟಾ AIA ಲೈಫ್ ಇನ್ಶೂರೆನ್ಸ್. ಮಕ್ಕಳಿಗೆ ತುಳುಕೂಟದ ಪರವಾದ ಉಡಲೊರ್ಮೆದ ಸೊಲ್ಮೆ ಸಂದಾಯಿತ ಮಲ್ಪೆ. ಒಂದೇ ರೀತಿ ಜಾಹೀರಾತು ಶುಭ ಸಂದೇಶ ಕೊರ್ದು ಮಸ್ತ್ ಜನ ಪಣವುದ ಸಹಾಯ ಮಲ್ದೇರ್ ಸರ್ವರಿಗೂ ಮೋಕೆ ಜಿಂಜಿ ಸೊಲ್ಮೆಲು. ರಂಗಮಂಟಪಡು ಮಿತ್ತೆರ್ಮೆದ ಮಂಚೋಡು ಕಾರ್ಯಕ್ರಮ ತುತ್ತೈದ ಆವಂದಿನ ಈ ಪೊರ್ತುಡು ಕಾರ್ಯಕ್ರಮನು ಪುರ್ಲುಡೆ ಪ್ರಸಾರ ಮಲ್ತಿನಕುಲು ನಮ್ಮ ಕುಡ್ಲ ವಾಹಿನಿದಗುಲು. ಮಕ್ಕಳಿಗೆ ತುಳುಕೂಟದ ಪರವಾದ ಉಡಲ ತಡಿದ ಸೊಲ್ಮೆಲು. ಅಂಚನೆ ಈ ಕಾರ್ಯಕ್ರಮನು ಪುರ್ಲುಡೆ ಸಂಯೋಜನ ಮಲ್ದಿನ ನಮ್ಮ ಕುಡ್ಲ ವಾಹಿನಿದ ನಿತಿನ್ ಬೊಕ್ಕ ನವನೀತ ಶೆಟ್ರೆಗ್ ಮೋಕೆದಿಂಜಿ ಸೊಲ್ಮೆ. ಮನಸ್ಸಿಗೆಂದೇ ಮನ್ಮತೆ ತುಳುಕೂಟ ಗಾತ್ರ ಮುಡೆತಿನ ಕುಸಲ್ದ ಪ್ರಸಂಗ. ಈ ಎಲ್ಲ ನಾಟಕಡು ತಂಕ್ಲನ್ನ ಕುಸಲ್ದ ಕಲಾ ಚಾತುರ್ಪಡು ಮೈ ಮನಸ್ಸಿಗೆ ಇರ್ಮೆನ ಕುರಿನ ಕಲಾವಿದರು ಉಮೇಶ್ ಮೀಜಾರ್, ಅರುಣ್ ಚಂದ್ರ BC ರೋಡ್, ಸುನಿಲ್ ನೆಲ್ಲಿಗುಡ್ಡೆ, ಪ್ರವೀಣ್ ಕೊಡೆಕಾಲ್, ಹರೀಶ್ ಅಲದ ಪದವ್, ಹರೀಶ್ ಕಡಂದಲೆ, ನಿತಿನ್ ತುಂಬೆ, ವಿನಾಯಕ ಜಪ್ಪು, ಚಂದ್ರಹಾಸ್ ಮಣಿ, ಪಿಲಿ ಸುನಿಲ್ ಸರ್ವರಿಗೂ ಸೋಲೆತ್ತುದು ಸೊಲ್ಮೆ ಸಂದಾಯತ ಮಲ್ಪುವೆ. ತಂಕ್ಲೆನ ಸಿರಿಕಂಠಡು ಪದ ಗೊಂಚಿಲ್ನು ಕಲಾಭಿಮಾನಿಗಳಿಗೆ ಮನರಂಜೆ ಪಾಯಿನ ನವೀನ್ ಕೊಪ್ಪ, ವಿದ್ಯಾ ಸುವರ್ಣ, ಪ್ರಶಾಂತ್ ಕಂಕನಾಡಿ, ಜೇಸನ್ ಲೋಬೋ. ಅಂಚನೆ ವಾದ್ಯ ಸಂಗೀತದ ಜವಾಬ್ದಾರಿನ ಪುರ್ಲುಡೆ ಮಲ್ತಿದ್ದು ಸುಮಧುರ ಸಂಗೀತ ಕುರಿನ ಕೀಬೋರ್ಡ್ ಪ್ರಕಾಶ್ ಕುಂಬ್ಳೆ, ಗಿಟಾರ್ ರಾಜ್ಗೋಪಾಲ್, ಬೊಕ್ಕ ತುಳು ವಾದ್ಯೋಡು ವೀಕ್ಷಿತ್, ಡಿಜಿಟಲ್ ಡ್ರಮ್ಸ್ ವಾಮನ್, ಕೊಳಲು ಬೊಕ್ಕ ಸೆಕ್ಸೋಫೋನುಡು ವರುಣ್ ರಾವ್. ಮಕ್ಳಿಗೆ ಬುಡು ಉಡಲ್ದು ನಮಿಪುವೆ. ದೊಕ್ಕೆಡ್ ಶ್ವಾಸ ಇಪ್ಪನೆಟ ಅಂಕದ ಕನೋಟು ತಂಕೋಡ್ ಕಾದಿನಾಲು ತುಳುನಾಡ ಪೆರ್ಮೆ ತುಳುವೆರ ರಾಣಿ ಅಬ್ಬಕ್ಕ. ಮೆರೆನ ಜೀವನದ ಅಧ್ಯಯನು ನೃತ್ಯ ಮಾಲಿಕೆಡು ತೋಜಾದು. ಅಂಚನೆ ಬಗೆತೊರದ ನಲಿಕೆಡು ನಮ್ಮ ಮನ ರಂಜಿಪಾಯಿ ನಗುಲು. ಕರಾವಳಿ ಕೇಸರಿ ಸುನಿಲ್ ಶೆಟ್ಟಿ ಮೆರೆನ ಎಕ್ಸಲೆಂಟ್ ಸುರತ್ಕಲ್ ಡ್ಯಾನ್ಸ್ ಇನ್ಸ್ಟಿಟ್ಯೂಟ್. ಈ ದಂಡನು ಸರ್ವರಿಗೂ ಉಡಲರ್ಮೆದ ಸೊಲ್ಮೆಲು. ತುಳು ಪರ್ಬದ ಕಾರ್ಯಕ್ರಮನು ಅಚ್ಚುಕಟ್ಟಾದ ನಿರೂಪಣೆ ಮಲ್ತಿನಗುಲು ಕುಮಾರಿ ಶ್ರಾವ್ಯ ಶೆಟ್ಟಿ ಬೊಕ್ಕ ಮಿಮಿಕ್ರಿ ಶರಣ್ ತಂಕ್ಲೆನ ಪುರ್ಲ ಪಾತೆರಡು ಮಾತ್ರೆನ ಮನಗೆಂದಿನ ಮುಕ್ಲೆಗ್ ನೆಲ್ಮೆದ ಸೊಲ್ಮೆಲು. ಕಾರ್ಯಕ್ರಮದ ಸಂಯೋಜನೆ ಭಿನ್ನರೆಗೆ ಲೆಪ್ಪು ಇಂಚಿತಿ ತಾಂತ್ರಿಕ ಸಾಯೋಡು ಕೈ ಜೋಡಿ ಪಯನ ತಾಂತ್ರಿಕ ಸಮಿತಿ ಪೊರ್ತು ಪೊರ್ತುಗು ಸಲಹೆ ಸಹಕಾರ ಕುರಿನ ಸಲಹಾ ಸಮಿತಿ. ಅಟ್ಟಣಿಗೆ ಬೆರಿಸಾಯ ಮಲ್ದಿನ ಮಾತಾ ಸಮಿತಿ ಸದಸ್ಯರಿಗೂ ಉಡಲೊರ್ಮೆದ ಎಡ್ಡೆ ಪಾತೆರ. ಅಖೇರಿಗೂ ಆತೆ ಮುಖ್ಯವಾದ ಪೊರ್ತುಗ್ ಸರಿಯಾದ ಬತ್ತದು ಕಾರ್ಯಕ್ರಮನು ಪುರ್ಲುಡೆ ತೂದು ಎಡ್ಡೆಪ್ಪುದ ಮದಿಪುಡು ಶುಭ ಹಾರೈಸಿನ ಮಾತಾ ಭಿನ್ನರಿಷ್ಟರಿಗೂ ಹಿರಿಯರಿಗೂ ತುಳುಕೂಟದ ಪದುಕರೆಗೂ ಸಂಘಮಿತ್ರರಿಗೂ ಸೊಲ್ಮ ಸಂದಾಯತ ಮಲ್ಪೆ. ತೆರಿಯಂದೆ ಪರಮಶುಡು ಪೊರ್ತು ಕಮ್ಮಿ ತಿನ್ನಾಡದತ್ರ ಎರನಾಂಡಲ ಪುದರ್ ಬುಡ್ದು ಪೋದಿತ್ತಂಡ ಮಾಫು ಮಲ್ಪಲೆ. ಸರ್ವರಿಗೂ ಒಂಜೈ ಪಾತೆರೋಡು ಸಾರ ಸಾರ ಸೊಲ್ಮೆ ಸಂದಾಯತ ಮಲ್ಪೆ. ಸೊಲ್ಮೆಲು ನಮಸ್ಕಾರ. ಜೈ ತುಳುಕೂಟ.
ತುಳುಕೂಟ ಕುವೈಟ್ ಅರ್ಪಣ ಮಲ್ಪುನಂಚಿನ ತುಳು ಪರ್ವ 2021 ಬಂದುಲೆ ನಿಕುಲು ನಿರೀಕ್ಷೆಡ್ ಕಾತೊಂದು ಪುನಂಚಿನ ತುಳು ಕುಸಲ್ದ ಎಸಲ್ ಈ ಒಂಜಿ ಪುಡ್ತು ನಡಪೆರುಂಡು. ವಿಶೇಷವಾದ ತುಳು ಪರ್ಬಗು ಮೊಡತಿನಂಚಿನ ಈ ಕುಸಲ್ದ ಎಸಲ್ ಮನಸ್ಸು ಗೆಂದಿ ಮನ್ಮತಿ ತುಳು ರಂಗಭೂಮಿದ ಪುಗರ್ತದ ಕಲಾವಿದರು ಮಾತೆರ್ಲ ಒಟ್ಟಾದ ಈ ಒಂಜಿ ಕುಸಲ್ದ ಎಸಲ್ನು ಮೊಡೆತೆರು. ಆ ಮೊಡತಿನಂಚಿನ ಕಲಾವಿದರು ತುಳುನಾಡದ ಪೆರ್ಮೆದ ಕಲಾವಿದರ ನಂಚಿನ ಉಮೇಶ್ ಮಿಜಾರ್, ಚಂದ್ರಾಶ್ ಶೆಟ್ಟಿ ಮಾಣಿ, ಅರುಣ್ ಚಂದ್ರ ಬಿಸಿರೋಡ್, ತೆಲಿಕದ ತೆನಾಲಿ ಸುನೀಲ್ ನೆಲ್ಲಿಗುಡ್ಡೆ, ಪ್ರವೀಣ್ ಕೊಡಕಲ್, ಹರೀಶ್ ಆಲದ ಪದವು, ಹರೀಶ್ ಗಾಳಿಪಟ, ನಿತಿನ್ ತುಂಬೆ, ಪಿಲಿ ಸುನೀಲ್ ಇದಕ್ಕೆ ಸಂಗೀತ ನಿರ್ದೇಶನ ಕೊಡ್ತೇರು ಸಂಗೀತ ಮಾಂತ್ರಿಕೆ ಶ್ರೀನಾಥ್ ಮೂಡಬೆದ್ರೆ. ಮೊಕುಲ್ ಮಾತ ಸೇರೊಂದು ಒಂಜಿ ಕುಸಲ್ದ ಎಸಲ್ನು ಆ ಚಾತುರ್ಪುನು ತೋಜವರೆ ಬರೊಂದುಲ್ಲೇರು ಜೋರಾಯಿನ ಕೈತಾಡಿಡಿ ಎದುಕೊನ್ಲೆ ಈ ಮಲ್ಲ ಕಲಾವಿದಿರೇನು. ಅದೇ ಬಾವ ನಂಗೊಂದು ಬಾರಿ ಒಂಜಿ ಆಸೆ ಐತಿಜೆ ಅಂದಪ್ಪ ನಮ್ಮ ಜೋಕ್ಲೇನ್ ಒಂಜಿ ಎಡ್ಡೆ ಕಡೆಗೆ ಪಾಡುಡು ಒಂಜಿ ಎಡ್ಡೆ ಕಡೆಗೆ ಮದ್ಮೆ ಆಲ್ದು ಕೊಡುದು ಬಾರಿ ಗೌಜಿ ಮದ್ಮೆ ಆಲ್ ಪಡೊಂದು ಆಸೆ ಐತಿಜೆ ಒಂಜಿ ದೇವೇರ ಒಂಜಿ ಲೀಲೆ ತುಲ ನಮ್ಮ ಉಲ್ಲ ತುಲ ಒಂಜಿ ಪೊದು ಸೆಟ್ ಆದ ಒಂಜಿ ಮದ್ಮೆ ಆತಿನ ಮನ್ನಾಗ ನಂಗೊಂಜಿ ದೇವೇರ ಕೊರ ಒಂಜಿ ಭಾಗ್ಯತೆ ನೆಕ್ಕಿದನ್ಪೆ ಕ್ಯಾನ್ ಸಾವು ಅನ್ಪಿನ ನಾನು ಅದೇ ಅನ್ಪಿನ ಪೂರ ಈ ಪಂಡದ ಆತನು ಎಂಗ ಕರ್ಮ ಉಂಡಲ್ಪ ತಾಕೇರಿ ಮತ್ತಿಪ್ಪಡಿಯ ಬಾವ ಕೊಡೆ ಮದ್ರೆಗೆ ಎಂಚಿತ್ತು ಇಲ್ಲಡು ಎಂಚಿನ ಪನ್ಪ ಮದಿರೆಂಗಿ ಬಂಡ ಮದಿರೆಂಗಿ ಕೆಂಪು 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 ಒಕ್ಕ ಎಂಗ್ಲಿಲ್ಲಡೆಂಗಿನೆ ಕಪ್ಪಾಪನೆ ಎಂಗ್ಲಿನಡ ಕೆಂಪೆ ಅಂಚ ಮನೆ ಗೌಜಿತ್ತನಾಗೆ ನಾನು ದಾದ ಪನ್ಪ ಗೌಜಿ ವಣ್ಣಗ ಛ ಛ ಛ ಜಾಲ್ ನಿಲ್ಕೆ ಜನ ಕಾರ್ ಪಾಟ ಜಾಗಿಜ್ಜಿ ಅವು ಹೆಂಗ್ ಗೊತ್ತು ಜನ ಕಾಂಟ್ಯಾಕ್ಟ್ ಆತಿಜ್ಜೆ ಸಾಧಾರಣ ಒಂದು 8 ಜನ ಅವ್ಯ ಬಾವ 15 ಜನ 15 ಜನ 10 ಇಂಚಿ ರೈಸಾವ್ನಿಯ ಐದು ಜಾಸ್ತಿ ಮೊಬೈಲ್ ಕಾಂಟ್ಯಾಕ್ಟ್ ಉಂಟು 10 ಜನ ಜಾಲಿಯ ಜಾಲಿಯಲ್ಲಿ 5 ಜನ ಉಂತೂತು ಅಂತೆ ಅಂಚ ಮಾತ ಗಮತ ಅವು ಸಯ್ಯಾಡು ನಿನ್ನೆ ಇಲ್ಲ ಎಂಚೆತ್ತನ ಮದ್ರೆಂಗಿ ಎನ್ನ ಎಂಚಂದ್ ಮನ್ಪಿನಿಯ ಬಾವ ಭಯಂಕರ ಗೌಜಿ ಅದು ಬೋತು ಒಡೆ ಮುಟ್ಟ ಬರ್ನಾಗ ಡಿಜೆ ಬಂದ್ ಮಲ್ತದ ಇಲ್ಲ ಬೋದಾತಂದು ಮಾರಿಲು ಬೊಕ್ಕಲ ಡ್ಯಾನ್ಸ್ ಮಲ್ತೊಂದುಲ್ಲ ಜಾಳ್ದು ಅಕುಲು ಹೋಗಿ ನಲ್ತೀನಿ ಜನರೇಟರ್ ಸೌಂಡ್ ಓ ಸೌಂಡ್ ಒಂದೇ ಗೊತ್ತಜಿ ಪುಲ್ಯಾನ 6 ಗಂಟೆಗೆ ಮೂಲು ತುಳಸಿ ನೀರು ಬೈಪರ ಬರ್ಪಲು ಅಪಗಲ ಜಾಲ್ಡು ನಾಲ್ ತೊಂದುಲ್ಲ ಪುಲ್ಯ ಮುಟ್ಟಲ್ಲ ಆಂಡ 7 ಪೊರ್ತುಗು ಮಾತ ಕೈದು ಮಲ್ತೇರು ಜನರೇಟರ್ ಡೀಜಿಲ್ ಗಾಲಿ ಅಣ್ಣ ಓಲ್ಲ ವಿನಿ ಜನರೇಟರ್ ಡೀಜಿಲ್ ವಿನಿ ಜಾಸ್ತಿ ಇಪ್ಪುಡು ಮಾರ್ಲು ಮಧ್ಯಾಹ್ನ ಮುಟ್ಟಲ್ಲ ಮಲ್ಪ ಅಡೆ ಮುಟ್ಟ ಅದು ಬೋತು ಅವಸ್ಥೆ ಮಾತ ಅಂಡದ ಮಾತ ಪ್ರಯೋಜನ ಅಯ್ಯಂಚಿನ ಅಯ್ಯೋ ಈತ ಮಾತ ಅಂದು ಡಿಸಿ ಬಂತಾನೆ ಯಾವತ್ತಿಗೆ ತಾನೆ ಅಂತಿಜ ಗುರ್ತಾನೆ ಜಿಗೆ ದಾತ ಸಾವು ಅಂತಿನ ಅಂಚತ್ಯ ಪರ್ಮಿಷನ್ ದೇತ ನನಗೆ ಡಿಸಿಡ ಅಂಚನ ಬಕ್ಕೈತೆ ಬಿಡ್ತೇವು ಪೋಯೆ ಡಿಸಿ ನಡಿ ಪೋಯೆ ಡಿಸಿ ಒಂಜೇ ಬಂದಿರು ಅದಂದು ಬಂದಾಗ 200 ಜಾಸ್ತಿ ಜನ ಇರು ಅಲ್ಲಿ 200 ಜಾಸ್ತಿ ಜನ ಅಂಡ ಯಾನ್ ಬರ್ಪಂಡಿರು ಅಕ್ಕಿದ ತಂಡ ಬಂಡೀರ್ ಬರ್ಪಿನ ಅಗತ್ಯನೇ ಇದ್ದಿದ್ದು ಎಂಚಿನ ಗಂಚ ಬನ್ನಿ ಇದಾಗ ಗಂಚ ಬನ್ನಿ ಅವು 62 ಇನ್ನೂ ತೊಂಜಾಬ್ ಜನ ಅಂಚ ಬನ್ನಿ ತಾರ್ದಾಗ ಗಂಚ ಬರ್ತಾನಿ ರೈಡ್ ಬರ್ಪ್ಯಾನ್ ಯಾರು ರೈಡ್ ಕಬಡ್ಡಿದಾರ ಅಂದಾರ ಅತ ಎಂಚಿನ ಕಬಡ್ಡಿಯ ಬಾವ ಕಬಡ್ಡಿದ ರೈಡ್ ಹತ್ತಿಯ ಆಕ್ರಮಣ ರೈಡ್ ಎಂಚಿನ ನಮ್ಮ ಕೋರ್ದಾಟೊಂಡೆ ಅಂಚತ್ತು ಬರ್ಪೇರಗುಲು ಜನ ಜಾಸ್ತಿ ಅಂಡ ರೂಲ್ಸ್ ಉಂಚೆತ್ತೆ ಲಾಕ್ಡೌನ್ ರೂಲ್ಸ್ ಇತ್ತದ ಬಕ ಅಂಚ ಅದು ಸರಿ ಏರ್ ನಿಕಲ ಪುನಃ ಕೊನೆಯರು ನಮ್ಮ ರಾಧಾ ಸಾಂಗ್ ಪಾಡುವಾರ ನಿಕಲು ತುಗ ಬೇಟ ಬಾಡಿ ಹೆಂಚಿನ ಕುದ್ರೊಳ್ಳೆ ಟ್ಯಾಬ್ಲ ಕೋಪಿನ ಬೇ ಬೇಟ ಬಾಡ್ಲ ಮೇ ಮದ್ ಮೇದೊಂದು ಬಂತ ಜನ ಅವು ಬಾಡಿ ಅತ್ತಂಬ ಇದೆಲ್ಲ ಮೇ ಅವು ಅಟ್ಟಿ ಬಾಡ್ದಾರತ್ತ ಚಾರ್ ಏರ್ ನಿಕಲ ಅಮ್ಮೆ ಕರೆದಾರ್ಪೇರಂಡ ಅವಳು ಅನ್ನಮೇ ಅದು ತಿರ್ತದಿಲ್ಲ ಮೇ ಬಿನ್ನೇರು ಬರ್ಪಿನ ಪೊರ್ತಾಂಡ ಅವಳು ಕುಳ್ಳೋರ್ಸ ಮೇ ತಿರ್ತು ಬಾಡ್ಲ ಮೇ ಪೂರ ಪಂದವನಿಗಳೇ ಒಂಜಿ ಬೇಲೆ ಪಣಂದ ಮನಪುಜರ್ನಿಗಳು ಮಾರಿ ಸಂತಂತ ಅತ್ತ ನಿಕಲೇದ ವಾದ್ಯ ಹೊರ್ತು ಪಾನೋಡ ಕುಲಂದರ ತಮ್ಮನು ಈತ ಬೇಲೆ ಪುಣ ಲಕ್ಲೆ ಲಕ್ಲೆ ಮಂಡ್ಯ ಸಮೇತ ಮಾತಾ ಅಂಕಾರದು ಏನೇ ಒಂಜಿ 500 ರೂಪಾಯಿ ಕೊಡ್ದು ವೆಲ್ಕಮ್ ಮಲ್ಪರ ಅಂತ ಮೂಜಿಗೆ ಆಸ್ತಿ ಇಂಬೇಬೆ ಅತ್ತು ನಂಕೋ ಆಟು ಕೊರೊಂದುಲ್ಲೆ ಬಂದಾಂಡ ಓಡಿಬಿಟ್ಟ ಅಂಕಾರ ದಾದಾಲ್ ಪಡ ಅಂತೇನು ಇಂಚು ಮಲೈ ತಮ್ಮ ಇಡಲ್ಲ ಯಾರು ನೀನು ಬಾ ಇಲ್ಲಿ ಬಾ ಏನಾಪಣ ದೇನ ಸೈಪುಡ ಮಂಡೆ ದೀತಿನ ಒರಿಜಿನಲ್ ಅವು ನಮ್ಮೆ ಮೂಜಿಗೆ ಆಸ್ತಾಯ ಇಕ್ಕವ್ರು ವೆಲ್ಕಮ್ ಮಲ್ಪರ ಉಂತದಿ ಮೂಲ ಅಧಿಕ ಪ್ರಸಂಗ ಪಾತ್ರ ಎಂಕಡ ಪೇದಂ ಪಾತ್ರ ಮೂಜಿಗೆ
ಎಂಚಿನೆ ನಾಚಿಕೆಟ್ನೆ ಈ ನಮ್ಗೆ ಹಾಕೊಂಡು ದೇವರೇ ಯಾನತ ಮಾರ ಯಾನತ ಇಂದು ಭಾಸ್ಕರ ನಿಕ್ಕ ಪಂಡ ಆಗ್ಯಾವ ನಿಕ್ಕ ಸುರುಕಿ ಟೈಮ್ ಕೊಡ್ತಾರೆ ಮರ ಹಾಕೊಂಡೆಲ್ಲ ಮಂಡ್ಯ ಮಾತಾಡಿದ ಎಂಜಲ ಬಂದು ಅವಸರ ಮಂಡ್ಯದ ಅವಸ್ಥೆ ಮರ ಮಂಡ್ಯಜ್ಜಿ ನಿನ್ನ ಮರ್ಯಾದೆ ಹೋತು ಯಾನ್ ಬರ್ಪೆ ಎನ್ನ ಬ್ಯಾಂಕ್ದ ಮ್ಯಾನೇಜರ್ ಎದುರು ಕುಲು ಎಮ್ಮ ತಿಂಗಳ ಕಂತು ಬಾಕಿ ಉಂಟು ಮಾರ ಐಕಾಲ ಪಿದಾಯ್ ನಲ್ತುಂತೆ ಆನೆ ಮಂಡೆ ಬಾಡು ಯಾ ಬೈತೀನಿ ದೇವರ ಚಾಲು ಮಂಡೆ ಬಾರ್ದೆ ಅಂತ ಕನೋಡಿ ಅಂದ ಲಾಯ್ಕ ಸಾವು ಕೈ ಬಗ್ಗೆ ಉರಿ ಕೋಪೆ ಅವನ ಮೊಬೈಲ್ ಕಾಲ್ ಬೈತೀನಿ ಇದು ಹೆಂಗ್ ನಲ್ಪುಡು ಮಾರ ಕಾಲ್ ಬೈದಿನ ಪದ್ಯ ಮಾಡ್ತೀನಿ ಅತ್ತ ಓ ದೇವರ ಕಾಲ್ ಬೈದಿನ ಅತ್ತ ನಾನು ಪದ್ಯ ಮಾಡ್ತೀನಿ ನೆನ್ನಿ ಓಲಾರೆ ಇದೇ ಅಲ್ಲಾರ ಪಿದೆ ಏರೇನ್ ಕಾಪು ನೀ ಭಲೆ ಉಲೆ ಬಲೆ ಪಕ್ಕಡೆ ಅಂದವೆ ಭಾಸ್ಕರ ಬಟ್ರೆ ಒಂದು ಜನವೇ ಬೊಕ್ಕ ಇಂಡ ಅಮ್ಮಡ ಬಾತೆ ಬಟ್ಟೆಡನೆ ಪಾತಿಯರ್ನಿ ಆತನ ಅವಳು ಮತ್ತೆ ಕಾತು ಕುಲ್ದಿನ ಪಿದೆ ಏರೆ ಪಿದೆ ಓಮದಿ ಏರುಂಡ ಆತನ ಉಲೆ ಬರ ಸನ್ಯ ಜನಕ್ಕೆ ಓಣಿದೆ ಓಯ್ ಓ ಬಟ್ರೆ ಪೊರ್ತಾನಿಯ ವೇಳೆ ಮೀರೊಂದು ಉಲೆ ಬಲೆ ಅತ್ತೆ ಆ ಬಾಕಿಲ ಅತ್ತೆ ಬಟ್ರೆ ಈ ಮೇತ ಬಾಕಿಲ್ ಬಲೆ ಅತ್ತೆ ಆ ಜನ ಪಿದೆ ಬೈದ್ರು ಅಂದ ಉಲೆ ಬರೋಡು ಅಂತ ಗೊತ್ತು ಜಾ ಅವ್ಳು ಪಿದೆ ಬತ್ತ ಕಾತು ಮೂಲತಮೆ ಒರಿಜಿನಲ್ ಬಂಡೆ ಕೈಟ್ ದೀತಿನತ್ತ ಕೈಟ್ ಬರ್ತದ ನೀನು ಬಕ್ಕಿ ಮಂಡೆ ಬಾಡು ತಂದೆ ಭಟ್ರು ಒಳ್ಳೆಯರು ಮಾರ ಈ ವಾರ ಮುಂದುವರಿಸಿ ಭಟ್ರು ಸತ್ಯಪಾನ ಭಾಸ್ಕರ ನೀ ವೈಟ್ ಹಾಕೊಡು ಈ ಹೂವು ಅಡ್ರೆಸ್ ಕೊಡ್ತೀನಿ ಚೌಕಿದ ಯಾನ್ ಓಡೆ ಹೋಯ್ನಿ ಗೊತ್ತುನಾ ಯಾನ್ ಕೊಟ್ಟಾರ ಚೌಕಿ ಹೋಯ್ನಿ ನೀವು ಚೌಕಿ ಬಂತೀನಿ ಕೊಟ್ಟಾರ ಚೌಕಿ ಹತ್ತು ಬಟ್ರೆ ಯಾನ್ ಬಂದಿನಿ ಕುಲ್ಶೇಖರ್ ಚೌಕಿ ಗೊತ್ತಾಂಡ್ ಕೇಂದ್ರ ಮತ್ತಿ ಅಡ್ರೆಸ್ ಅಂದ ಪುಕ ಪನ್ನಕ ಒಂದು ಇರು ಒಂದು ಪಂಡ್ರ ಮರ ತಗೊಂಡು ಒಂದು ಅಮ್ಮಲ್ಲು ಯಾರ ಮಾರ್ಲಿಯ ಅಮ್ಮಲ್ಲು ಪಂಡ ಉದಿತ ಪೊನ್ನನ ಮೇಲೆ ಆನನ ಮೇಲೆ ಕರೆಕ್ಟ್ ಪೊನ್ನನ ಮೇಲೆ ಆನನ ಮೇಲೆ ಬಹುವಚನ ಬಂಡಿ ಬಹುವಚನ ಮಣ್ಣು ಮಾಡ್ರಿ ಪುಚ್ಚೋಡ್ಸಿದ್ರು ಅದ ಪಂಡ ನಿಖಲ್ನ ಏಜ್ ಅಂತ ಅಟ್ಟನೆ ಮದ್ಮೆದ ದೇಗೋ ಪಣಪಣಕ್ಕೆ ಇರೇಗ ದಾಯಗಿ ಎಂಕುಳಂಗಿ ಏತು ಜಂತಲಾಟ ಅವು ಎಂಕಲ ಕಾಸು ಎಂಕಲ ಸಾಮರ್ಥ್ಯ ಉಂಟು ಅವು ಮತ್ತೆ ಇರೇ ಪೂಜೆ ಮತ್ತು ಬೋಪಿನ ಬೇಲೆ ಅಧಿವಾಸಕ ದಾಯಗಿರಿಗವು ಅಧಿಕಾರ ಪ್ರಸಂಗ ದಾಯ ಅಂತ ಕೇಳಣ್ಣ ಪಣಪಣಕ್ಕೆ ನಿಮ್ಮೆಲ್ಲ ಕತೆ ಉಂಟು ಚಿರಪ್ಪ ಯಾನು ನಿಮ್ಮ ಮದ್ನೆಗೆ ಹೋಗಿದ್ದೆ ಯಾನೆ ಭಟ್ರ ಆಯ್ತಾ ಅಕಲು 200 ಜನ ತಟ್ಟನೆ ಮಂತಿದ್ದೇರು 200 ಜನ ವೈದ್ಯನೇ ಜನ ಆಜುನೂದು ಜನ ವೈದ್ಯರು ಜನ ಪಂಡ ಕುಶಲ ಮಾಡ 4 ಜನ ಅವಳೆ ಜಾಸ್ತಿ ಆಗಿದ್ದಾರೆ ಆಜುನೂದು ಜನ ವೈದ್ಯರು ಆಜುನೂದು ಜನ ವೈದ್ಯರು ಅನ್ನರೆ ಒಂಚೂರು ಏನು ಓಮಕೊಂಡ ಪುಗೆ ಪಾಡು ತೂಪೆ ಆಲ್ರೆಡಿ ಜನನೇ ಇಜ್ಜಿ ಪುಗೆ ಆನವನು ಪಾಡ್ದಾರ್ಬೋದು ಪುಗೆ ಅಂಚತ್ತು ಪುಗೆ ಪಾಡ್ತೀನಿ ಒಂತೇನೆ ಜನ ತೂಪೆ ಒಂಜಿ ಮಗೆಲ ಇಜ್ಜಿ ಪುಗೆ ಉಂಟು ಜನ ಇಜ್ಜಿ ದಾದ ಏನು ತೂನಗ ಪೊಲೀಸಕುಲು ವೈದಿನಿಯಾ ಪೊಲೀಸಕಲೆ ಅವಲ್ಲ ಹೇಳಿಕೆ ಎತ್ತು ನಾನು ಮೇ ಇಂಜಿನ ಮರಲು ಆತಿರ್ನಿ ಪೊಲೀಸಕಲೆ ಕೊಲ್ತ ಹೇಳಿಕೆ ಪೊಲೀಸ್ ಅವ್ರು ಕೊಡ್ಬೋದಾಕುಲ ಪೊಲೀಸ್ ತಕಲ ರೈಡ್ ಆತೀನಿ ಪೊಲೀಸ್ ತಕಲ ರೈಡ್ ಆತೀನಿ ಅನ್ನರೆ ಇಂಚ ಹಾಲು ತೂಪೆ ಒಂಜಿ ಮಗನ ಕುಲಿಜ್ಜಿ ಐದು ಬಕ್ಕೆ ಏನು ಮಂಟ ಪಡುಲ್ಲ ಮಂಟ ಪದ್ದು ಇಂಚ ತೂಪೇನ್ ಮಂಟ ಪದ್ದು ಇಂಚ ತೂಪೆ ಗೇಟ್ ದಲ್ಪ ಮದಿಮೆ ಮದಿಮಲ್ಲ ಇಂಚ ಟಾಟಾ ಅಂತ ಒಂದಲೇ ಚೀಲ ಇಂಚೆಂಚ ಬತ್ತು ನಾವು ಎಂಚಲ ಸರಿ ಬೇಡ ದೆಪ್ಪೆ ಚೀಲ ಬಿಡಿಯ ಚೀಲ ತಿರ್ತದಿಯಾರ ಮಣ್ಣು ಮಾರ ಅದು ಬುಡ್ಡ ಬಣ್ಣ ಸಂಜೆ ಬಿಡ್ತು ಬಿಡ್ನಿ ಹೆಂಗೆ ಬಿಡ್ತು ಬಿಡ್ನಿ ಮಂಡ್ಯ ಚಟುಲ್ಲ ಗೊತ್ತುಂಡ ಐದು ಬಗ್ಗೆ ಏನು ಹೊಂಟ ಪಡಿತೇನೆ ಇರೇಂದ ಈಗ ಪತ್ಕೊನಿ ಅವಕೇನ್ 8 ಜನ ಒಲ್ಪನ ಇರೇ ಒಂದು ಬಂಗಾರ ಇದೆ ಇದಾದ ಅಂತ ಅಂತೀನಿ ಒಲ್ತು ಬಲಿಪುನಿ ಇದಾದ ಅಂತ ಯಾನ್ ಚೀರಾವುಗ ಹರಿತಾರ ಇದೀನಿ ಅವನಿತ್ತೆ ಈ ಕಾಲಡ್ಲ ಬೋಡ ಮಾರ ರೈಡ್ ಅನ್ನಗಲ ಹರಿತಾರ ಜಿಂಜಾವಡೇರಿಗೆ ಹರಿತಾರ ಎನ್ನ ಇಲ್ಲದ ಅಂಚ ನಾಲ ಬೋಡೆ ಪರ್ಮಿಷನ್ ದೇತಂದೆ ಒಂದು ಅನ್ನದ ಪರ್ಫೆಕ್ಟ್ ಉಂಡು ಪೂರ ಕ್ರಮಟ್ ಉಂಡದ ನಾಲ ಬೋಡೆ ಅದಿ ಮಂತ ದೀತನೆ ಆಯ್ತು ಬೇಗ ಒಂಜಿ ಓಮತಿ ಇದು ನಮ್ಮ ರಪ್ಪಕಾರೇನು ಈ ಪಾತ್ರ ಪಾತ್ರ ಗುಲ್ವೈ ಕ್ಯಾಮರಾದ ಬಂತಾನೆ ಕ್ಯಾಮರಾದ ಬಂತಾನೆ ಏನ್ ಪ್ರಾಯರ್ದು ಮಲ್ಲ ಯಾರು ಇದು ಒಂದೇ ಪೆಟ್ಟಿ ಮಾಡ್ಬೇಕು ಬುಕ್ ಇಂಚಿನ ಕ್ಯಾಮರಾದ ಇನ್ನ ಮಗಳಿದ್ದಲ್ಲ ಮದಿಮಾಲು ಅಲ್ಲ ಫ್ರೆಂಡ್ ಅತಿ ಕ್ಲಾಸ್ಮೇಟ್ ಅತಿ ನಾರಾಯಣ ಹಾಗೆ ಬಂದಿನತ ಕೋಡಿ ನಿಂಚ 4 ಸಲ ಬಂದಿ ಜನ ಮಂಡೆ ಓದಿಯವ ಏರೋ ಗೊತ್ತಾಂಡ ಏನ ಆ ಮಗನ ಕ್ಲಾಸ್ಮೇಟ್ ಎಲ್ಲಿ ಹಿಡಿದಿಂಚಿಲ್ಲ ಎಂಕ್ಲಿಲ್ಲ ಹಿಡಿತೀನಿ ಎಲ್ಲಿ ಹಿಂಚ ಕಾಸರಗೋಡದೆ ಮೂಲ ಕಾಸರಗೋಡು ಕಲ್ಪದಿ
ದಿನ ಮತ್ತೆ ಮುಳ್ಳೆ ಕೇರಳ ನಾರಾಯಣ ಬಂದ್ ಬಾರಿ ಎಡ್ಡೆ ಕ್ಯಾಮರಾಮನ್ ಓಡೆ ಮುಟ್ಟ ಬನ್ನ ಇನ್ನ ಪ್ರಾಣಿ ಪಕ್ಷಿದ ಮಾತ ದೆಪ್ಪಿ ಬಟ್ರೆ ಭಯಂಕರ ಕ್ಯಾಮರಾಮನ್ ಅಂದ ಕ್ಯಾಮರಾಮನ್ ಬಾರಿ ಬಾರಿ ಹೊರಂಜಿ ಎಂಕ್ಲ ತಂಬಿಲ್ಲದಾನಿ ಒಂಜಿ ಕೋರಿದ ದೇಯ್ದೆ ಕೋರಿದ ಪಟ ಪಟ ಸುಯಿ ತಂಬಿಲಾಗ 5 ಬೊಕ್ಕೊಂಜಿ ಸತ್ಯ ಪಂಪೆ ಮುರಣಿ ಓಡಿಪೋಯಿ ನಾವು ನಾಗರ ಒಳ್ಳೆದ ನಾಗರ ಒಂಜಿ ಪಿಲಿತದೆ ಇದೆ ಒಗರು ಅತ್ತವ ಫೋಟೋನೇ ಇದೆ ಯಾನ್ ಬತ್ತ ದೀತ್ ಕೊಡ್ತಾನೆ ಒಂಜಿ ಪಂಚಲ ಓಡಿಪೋತೆ ಬರ್ಪೆ ಅಲ್ಲ ಮುಕ್ಕುಲ್ ಪಿದೈದಾದ ಮನ್ಪುನಿ ಬತ್ತು ಅವಲೇ ಉಂಟು ಅಣ್ಣ ಮುಂದೆ ಉಲೇವಲ ಬಲ ಕಾಪು ಬಟ್ಟ ಬತ್ತ ಬಟ್ರೆ ತುಲೆ ಸಂಸ್ಕೃತಿ ಬನ್ನಾಗ ಜೋಕ್ಲೆಗ್ ಇಂಚ ಕಲ್ಪದ ದಾಪನ ಆಕ್ಚುಲಿ ಪುಟ್ಟಿನಿ ಕೇರಳ ಅಂಡಲ್ಲ ಕಲ್ಪದಿ ನಮ್ಮ ಕರ್ನಾಟಕದ ಬುದ್ಧಿ ಹೆಂಗ್ ಇಲ್ಲಡೆ ಬುಲೆತ್ನ ಬಾಲೆ ಅಜ್ಜ ಕಲ್ ಜಾರಡೆ ಆಡ್ಬಾರ್ದು ಲಕ್ ಅಕ್ಕಲ ಬತ್ತಿ ಅತ್ತ ನಾನು ಎನ್ನ ಬತ್ತೊಂದ ಅಲ್ಲಿಜ್ಜಪ್ಪ ಓ ಕಾರ್ ಬತ್ತಿನತ್ತು ಶೂತಲ್ಲ ಕಟ್ಟಿ ಅಂಗಲ್ ಏರ್ ಗೊತ್ತಾಡ ಎಂಕುಟ್ಟಿ ಬಾವಾ ಇದ ಯಾಕಿಂದ ಹೇಗೆ ಕುಟ್ಟೋಡ್ ಬಂಡಿ ಅಂದದೆ ಜನಿಕ್ ಅಂಚತ್ತು ಏರವು ಎಂಕುಟ್ಟಿ ಇದೇ ಕುಟ್ಟಿನಿ ಅಂಚತ್ತು ಬಾವ ಇಂಗ್ಲಿಷ್ ಅಕ್ಷರ ಎನ್ ಬರಿಟು ಕುಟ್ಟಿ ಏನ್ ಬಂಡ ನಾರಾಯಣ ಕುಟ್ಟಿ ಬಂಡ ಕೇರಳದ ಕುಟ್ಟಿ ಹೆಂಗಿದೆ ಕುಟ್ಟಿನಿಯ ಅವೇ ಕಡೆ ಸಮಾಂಡ್ ಇಂಚನೆ ಪಾತ್ರ ಪಜನೆ ಬಿಡ್ಬೋಡ ಓಕೆ ಅಂಕಲ್ ನಾನು ಸುರುಕು ದಾದ್ದೆಪ್ಪಡು ಸುರುಕಿ ಭಾಡಮೈ ನಂಗೆ ಉಂಟು ಯಾನ ಮೇಸ್ತ್ರು ವೇಲಿ ಇದ್ದೀನಿ ಬೊಕ್ಕ ಎಂಜಿನ ಕಾಯ್ತಿ ಕ್ಯಾಮರಾ ಹೊತ್ತು ನೋವು ಪಡ್ಗೆ ಕಾಮಿಡಿ ದೇವರ ಅಂಕಲ್ ನಾನು ಸುರುಕು ದಾದ್ದೆಪ್ಪಡು ಸುರುಕ ಕ್ಯಾಮರಾದ ಬೂಚಿ ದೆಪ್ಪ ಕಾಮಿಡಿ ಅತ್ತಮ್ಮ ಸೀರಿಯಸ್ ಕ್ಯಾಮರಾದ ಬೂಚಿ ದೆಪ್ಪ ಮಾತ ಕಾಮಿಡಿ ನಕಲು ಎಪ್ಪುನು ಮಾರ ಸುರುಕು ಕ್ಯಾಮರಾದ ಬೂಚಿ ದೆಪ್ಪುಡಿ ಸುರುಕು ಕ್ಯಾಮರಾದ ಬೂಚಿ ಅವೇ ಬೂಚು ದೆಪ್ಪುನು ಬೂಚಿ ದೆಪ್ಪಿ ಅವರ ಬಂದು ಕ್ಯಾಮರಾಮ್ಯಾನ್ ನಿನ್ನನೆ ಮಾತಾಡಿ ನೀ ಕ್ಯಾಮರಾಮ್ಯಾನ್ ಅತ್ತೆ ಅತ್ತತ್ತಿ ನಾನು ವಾಚ್ಮ್ಯಾನ್ ಈ ನಮ್ಮನೆ ಈತ್ ಮಲ್ಲ ಕ್ಯಾಮರಾ ಬತ್ತೊಂದೆ ಅಂದಾನೆ ಪಜಿರದ ಪೆರವೆ ಇದ್ದೀನಿ ಮಾತ ಪಂಚವಾಟ ಸುಮಾರು ಮದ್ನೆಗೆ పోతాను ఈ వీడియో తెప్పుడు ఎంచాడు పోతున్నా పిక్చర్ తెత్తిలగా ఉడకతాడా ఒట్రా సేరే బల్లి ఒక నేను సుమారు మద్ನೆಗೆ పోతాను ఒక తెప్పునాಗ వీడియో తెప్పునాಗ ఎన్నಲ್ಪ ఈమె పోస్ట్ అందಲ್ಪ కొంచెం జాగ్రత్త ಹೊರವರ ಎಂಚಕುಲ್ಲು ಏನು ಗೊತ್ತಾಗ್ಬಿಚ್ಚ ಅವ ఒక ಸುರುಕು ವಿಡಿಯೋ ಕ್ಯಾಮರಾ ಪ್ಯಾನ್ ಆಂಡ ಝೂಮ್ ಆಂಡ ಈ ಕಲರ್ಸ್ ಹೊಡೆದು ತೆಪ್ಪೋಡು ಹೊಲ್ತು ಕಲರ್ಸ್ ಹೊಡೆದು ತೆಪ್ಪೋಡು ಬಟ್ರಂಜಿ ಕಾಮಿಡಿ ಮತ್ತೆ ಯಾನು ಫ್ರೆಂಡ್ಶಿಪ್ ಧರ್ಮಗು ಬೈದಿನಿ ಇದೆ ನನ್ನ ಕಲಸರ್ ದೆಪ್ಪೋಡಂಡ ಆತು ಲಾಂಗ್ ಪೋಯರ ಏನರ್ದ ಅಂತ ಅಲ್ಲ ಕಲಸ ಬಂಡ ಸ್ವಲ್ಪ ಹೊರನಾಡು ಕಲಸ ಹೊರನಾಡುದ ಕಲಸ ಸತ್ಯ ಪ್ರಾರಬ್ಧ ಕಲಸ ಬಂಡಂದು ಚೆಂಬು ಕಲಸನ್ ಬಣ್ಣೆ ನಾನು ಹೊರನಾಡ್ರಿ ಅವೇ ಕಲಸ ಐದು ಬಕ್ಕ ಕಲಸರ್ದು ಈ ಪ್ಯಾನ್ ಮಂತಂದಾಂಡ ಝೂಮ್ ಮಂತಂದಾಂಡ ಐದು ಬಕ್ಕ ಫ್ರೂಟ್ಸ್ ಹೊಡೆದು ತೆಪ್ಪು ಅದೇ ಎಡಿಟಿಂಗ್ ಮೈಂಡ್ ಭಯಂಕರ ಮೈಂಡ್ ಅವರ ಗತ್ತನಾ ಗತ್ತ ತುಕ ಇಂಚು ಬಲ ಇಂಚು ಬೈದನ ತುಕ ಫ್ರೂಟ್ಸ್ ಬೈಜಿ ನೆಟ್ ಬೈಜಿ ಬೊಕೈಟ್ ಬೈದನು ಕೈಟ್ ಬೈದನು ನೀರಟ್ಟಿ ಬನ್ನಿ ಫ್ರೂಟ್ಸ್ ಹೊರ್ದೆಪ್ಪರೆ ಓ ಮಾರಿ ಯಾನ್ ಅಂಚ ಬಣ್ಣ ಹತ್ತು ಬಕ ಫ್ರೂಟ್ಸ್ ಹೊರ್ದು ಝೂಮ್ ಮಾಡಿ ಪುಂದ್ ಬಣ್ಣೆ ಇರ್ನ ಬೇಲೆ ಅವನ್ ಮಲ್ಪಲೆ ಎಂಗ್ಲೆ ಗೊತ್ತಿಲ್ಲ ಬೇರೆ ದೆಪ್ಪಡಿ ಬತ್ತಿನ ಲೇಟ್ ಕೂಡ ಅಧಿಕ ಇದೇ ಪೋದು ಪುಂಜುಲು ಒಳ್ಳೆ ನಮ್ಮ ಸಂಬಂಧ ಅಕ್ಕನ ಪುರ ವಿಡಿಯೋ ಮಾಡ್ಕೊಡು ಅಪ್ಪೊಂದು ಎಂಟ್ರೆನ್ಸ್ ಪೂತಮಾಲೆ ಬಾಡಿನ ಪುರ ಎಡ್ಡೆ ಬರೋಡು ಪೊಣ್ಣು ಲಿತ್ತಿನ ಅಲ್ಪ ಫತೋ ಅಪಿನತ್ತು ಪ್ರಾಯದಕ್ಲೆ ಮತ್ತೆ ಅಲ್ಪ ಟಾಯ್ಲೆಟ್ ಅಲ್ಪ ಟಾಯ್ಲೆಟ್ ಅಲ್ಪ ಕರ್ಮದು ಬೋರ್ಡ್ ಬಿನ್ನೆ ಟಾಯ್ಲೆಟ್ ಹೋದರೆ ಗೊತ್ತಾಗ್ತಾನೆ ನಂಗೆ ಈರ್ಪೋದ ಅಲ್ಪ ಲೆಕ್ಕ ಬರೆದು ಗುಲ್ಲೆ ಹೆಚ್ಚಿದೆ ಟಾಯ್ಲೆಟ್ ಅಲ್ಪ ಬರುದು ಎದುರು ಐದಪ್ಪ ಇಂಚನೆ ಪಾತಿರಂದು ಕುಲ್ವರತ್ತು ಮದಿಮೆ ಮದಿಮಲ್ ಲೆಪ್ಪರ ಪೊರ್ತು ಮೀರೊಂದು ಸ್ವಾಮಿ ಸಾವು
ಮದ್ವೆ ತಿನ್ನೋಟು ಸಾವುಲೆಪ್ಪನ ಅಂದೆ ಏನ ಬಿಡಿನ ಬುದ್ಧಾರಂಜೆ ಬಾವ ಸಾವಿತ್ರಿ ಅತ್ತ ಸಾಟ್ ಕಟ್ಟ ಸಾವುಲೆಪ್ಪನ ಅತ್ತ ಸಾವಿತ್ರಿನ ಸಾವು ಶಾರ್ಟ್ ಕಟ್ ಮೋಕೆ ಲೆಪ್ಪನ ಬಾವಾ ಎಂಚ ತೋಜು ಅಲ್ಯ ಉದಾಹರಣೆಕ್ಕೆ ಬಂತಿನ ಎಂಚ ಸಾವು ಎಂಚ ಸಾವಿಯ ಪರದಜ್ಜ ಓ ಪಟ್ರೆ ಮದ್ನಾಪಿನ ಪೊಣ್ಣೊಂಚೂರು ಬುಲೆದಾಂಡು ಬುಲೆದಾಂಡು ಏರೇ ಗತ್ತಿ ಎಂಕು ಸಮೋನ್ ಪೊಣ್ಣೆ ಏನ ಬುಡಿಯ ಜಟ್ಟೆ ಪಟ್ರೆ ಗಾಡಿ ಉಡಿ ಮಾಲ್ತೋದು ಮಾತ ಈಡಾದಾಲ್ ಪುಣ್ಯ ಅವಳು ಅತಿ ಇರೆಗೆ ಸ್ವಯ ಉಂಡ ಇರೆಗೆ ಭಾಷೆ ಉಂಡ ಅಂದ್ ಅಂಕೇನು ಒಂಜಿ ಕಾಂಡೆ ಜಲ್ಲಿದಾರ ಬರ್ಪೇರೊಂದು ಪಂತರತ್ತ ಇರು ಜಲ್ಲಿದಾರ ಒಲ್ಲಿರಿ ಜಲ್ಲಿದಾರ ಓಲರಿಂದ ಯಾಕೇನು ಫಂಡೇನಿಕ್ ಬಾವ ಯಾನ್ ಕೇನು ನೀಡ ಬಂಡೆ ಬಾವ ಮಂಡೆ ಫಂಡೇನು ಜಲ್ಲಿ ದೇವಸ್ಥೆ ಯಾನ್ ಮಲ್ಪೆ ಜಲ್ಲಿ ಬಾಡಿ ವ್ಯವಸ್ಥೆ ಮತ್ ಮಲ್ಲಿಗೆ ಯಾನ್ ಮಲ್ಪೆ ಅಂತ ಈದಾದ ಬಂಡೇಕ್ ಇಜ್ಜಿ ಯಾನ್ ಮಲ್ಪೆ ಹೆಂಗ್ ಮಾತ ಗುರ್ತಾದ ಕುಲ್ಲೇ ಇருந்து ವ್ಯವಸ್ಥೆ ಮಾಡ್ತಿದ್ಯಾ ಜಲ್ಲಿ ಬಾಂಡಕಲ್ ವೈದ್ಯ ಇರ್ಕತೆ ವ್ಯವಸ್ಥೆ ಮಾಡ್ತಿದ್ಯಾ ಹೆಚ್ಚಿನ ಮಾಡ್ತೀನಿ ಮಲ್ಪೆನ ಮಾರ ಅಲ್ಲ ಮಾಡ್ತೀನಿ ಗತೆ ಅಪ್ಪ ಯಾನ್ ಸುಳ್ಳು ಅನ್ಪೆಂದ ಹೆಚ್ಚಿನ ಬಾವ ಫಾನ್ ಹಾಕ್ಯ ಆ ಜಲ್ಲಿದಾಗ್ಲಿ ಪಾಲ್ ಹಾಕ್ಲಿ ಎಂತ ನಿನಗೆ ಭರವಸೆಗೆ ಒಂದು ನಿಮಿಷ ಜಲ್ಲಿ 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 ಅವು ಜಲ್ಲಿ ಪಾಡ್ತಾರ 10 ಗಂಟೆಗ ಪಾಡ್ತಾರತ್ತ ಸರಿ ಸರಿ ಪಾಡ್ತಾರ ಗತ್ತೆ ಮಂಟ ಪಡೆ ಪದ್ಯ ಪುದಿನ ಹೆಚ್ಚೌದಿ ಯಾನ್ ಸುಳ್ಳು ಬನ್ಪೆನೆ ಮಗಲ್ ಅಲ್ಪ ತರೆ ಬಿಡ್ಪಾದು ಕುಲ್ದಲ್ಲಿ ಜಲ್ಲಿ ಪಾಡ್ರೆ ಜನನೇ ಬೈಜ್ಜಿ ಬನ್ಪೇನೆ ಅತ್ತೆ ಬಾವ ಈ ಜಲ್ಲಿ ಆಡ ಮಾಡ್ರೆ ಅಂತೀನಿ ಏನ್ ಅಪ್ಪಾಸ್ರ ಟಿಪ್ಪಾರ್ದ ಅಪ್ಪಸ್ತೆ ತಿಗಲಿಗೆ ಜಲ್ಲಿ ಬಾಡ್ರ ಅಂತೀನಿ ಮಲ್ಲಿಗೆದ ಜಲ್ಲಿ ಬಾಡ್ರ ಬಂತೀನಿ ಸಾಯ್ತು ಹೋಗ್ತೀನಿ ನೀವು ಒಂಜಿ ನೋಡು ಜಲ್ಲಿ ಬಾಡ್ಯಾರ ಅವಾಗ ಒಂಜಿ ನೋಡು ಕಲ್ಲು ಬಾಡ್ಲಿ ಒಂಜಿ ನೋಡು ಸಿಮೆಂಟ್ ಬಾಡ್ಲಿ ಪುಗೊಂಜಿ ನೋಡು ಪೊಯ್ಯ ಬಾಡ್ಲಿ ಇರ್ನ ಗೋರಿಗು ಅದೇ ಬಾವ ಮಲ್ಲಿಗೆದ ಜಲ್ಲಿ ಬಣ್ಣಗ ಇತ್ತ ಜಲ್ಲಿ ಇಜ್ಜತ್ತ ಯಾನ್ ದಾರ್ನು ಓ ಮತ್ತೆ ಬಾವ ಈ ಅಬ್ಬಾಸ್ ರೇ ತಿಂಚಿದ ಜಲ್ಲಿ ಬಂತೀನಿ ಏನೊಂದು ರಡ್ಡು ಜಲ್ಲಿ ಬೆಜ್ಜಿ ಬಾದೋಡ ಎಂಕೋರಿ ನಾನು ಮಂಡ್ಯದಾರ ಪರೋನ್ ಪೆಟ್ಟದ ಪೋಡಿಕೊಂಡೆ ಅಂತೀನಿ ಅಲ್ಪ ಸೇಲೆ ಮಾತಾಡೊಂದಿಲ್ಲ ಎಂಗ್ಲ ಮಂಡ್ಯ ಇಚ್ಚಿಡೆ ಎಂಗ್ಲಿ ಪುಣ್ಯ ಓ ದಾದಂಡ ವ್ಯವಸ್ಥೆ ಪೋ ಸರಿ ಓಲೆ ಬೇಗ ಬಾರಿ ಖುಷಿ ಆಪನ್ ಬಟ್ರೆ ಓವೇ ಒಂಜಿ ಎಡ್ಡೆ ಕೆಲಸ ಅನಾಗ ಪೆತ್ತ ಬಾರ್ಪುಂಡತೆ ಅವು ನಂಗೆ ಶುಭ ಗಾಳಿಗೆ ಒಂಜಿ ಇಲ್ಲಕ್ಕೆಲ್ಲ ಆಡ್ಬಿಟ್ರೆ ಇಲ್ಲೊಕ್ಕೆಲ್ ಒಂಜಿ ಪೆತ್ತ ಬೊಗ್ಗಂಡ ಒಂಜಿ ಅಂಬಿ ಬಾಂಡ ಬಾರಿ ಎಡ್ಡೆ ಬಾರಿ ಪೆತ್ತ ಒಂಜಿ ಶುಭ ಲಕ್ಷಣ ಗಳಿಗೆ ತುಲೆ ಬಟ್ರೆ ಇತ್ತೆ ನಮ್ಮ ಹಾಲಿಗೆ ಒಂಜಿ ಪೆತ್ತ ಒಯ್ದು ಅನ್ನಾಗ ಸಾಮಾನ್ಯರೇ ಪೆತ್ತ ಬರ್ಪುಂಡ ಶುಭ ಲಕ್ಷಣ ಪೆತ್ತಡ ಅಂಬಿ ಪಾಡ್ಪಾವಡು ಪೆತ್ತಡ ಮೇಂಡಿನ ಮೈ ಪಾವಡು ಇನ್ನು ಶುಭ ಲಕ್ಷಣ ನಮ್ಮ ನಾನು ಗೋಮಯಂ ಗೋವರ್ಕಂ ಸಕಲ ರೋಗ ನಿವಾರಕಂ ಬಾವ ಆ ಪೆತ್ತ ಪಿರಾ ಪೋಡುಲೆ ನಮಗ್ ಲೇಖನ ಉಂಟು ಬಲ ಬೈ ಪೆತ್ತ ಹೋಗ್ಯಾ ಅಲ್ಲ ಅರೇದು ನತ್ತೆ ಎನ್ನ ಬಡದಿಯಾ ಬಡದಿಯಾ ಅಂದು ವಾನಮ ನಿಂಜನೆ ಪೆತ್ತ ಅರೇದು ಲೆಕ್ಕ ವಂಚನೆ ಎಲ್ಲಿ ದಿಂಚಾಲ ಅಂಚನೆ ಬಡದಿಯಾ ವಾದ್ಯ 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 ಎಂಜನ ಮಾರೆ ಈ ಎಂಜನ ಮಾರೆ ಅಕಲ್ ವಾದ್ಯದಕಲ ಎಂಜನ ನೇಮನ ಮಧ್ಯಮೆ ಒಯ್ಕೊ ಅಂತೀನಿ ಡಲ್ಲಾರವಲ್ಲಿ ಮದುವೆ ಡಲ್ಲಾರವಲ್ಲಿ ಅಂತ ಬಂದು ಮಾತಾಗಲ ಪಟ್ಟ ಪಡವೆ ಅಲ್ಲಿ ಎಲ್ಲಿ ಮೀಡಿಯಂ ಬತ್ತಿರಲಿ ಚಿತ್ತುಬುಳ್ಳಿ ಮಾರನ ಮಾರೆ ಏನ್ ಬಾ ಆಚು ಒಂದು ದಾದ ఒక ఆరతి కంతిల కనపరి ఇంచ మతొందు నీకు పుణ్యం నడపన ఇంచేత ఇంచ స్టైల్ ఇంచ స్టైల్ దాదే ದೂರ ಹೋಗ್ತೀನಿ ನೇ ಈರೋಜು ವಾಚನೆ ಇನ್ನು ಕುವೇಟದ ಸನತನೆ ಬೈದ್ರತ್ತ ಅಂಚೆ ವಾಲು ಬತ್ತೇರಿ ನಮಗೆ ದಾರಿ ಲೇಟ್ ಉಂಡತ್ತ ಅಂಚೆ ಪಿಟೆ ರೌಂಡ್ಸ್ ಪೋಯಿ ಬಂಡೇರಿ ಯಾನಂಚಾರಿಗೆ ಬೇಜಾರಪ್ಪನ ಬೊಡ್ಚಿ ಬಂದು ಸಾತ್ ಕೊಡ್ದ ಪೋಯಿನೇ ಕುವೇಟದ ಸನತನೆ ಬೈದೇರು ಬಂಡದು ಅದಕ್ಕೆ ಬೇಜಾರಪ್ಪನೆಕ್ ಸಾತ್ ಕೊರ್ರೆ ಪೋಯಿನ ಕಿತ್ತ ಲಾತ್ ಕೊರ್ರೆ ಗೊತ್ತುಂಡ ದಾಗಿ ಬಾವಾ ಸರಿ ಅಂಡ ರಾಗ ಸರಿ ಅಂಡ ಒಂದು ನಿಮಿಷ ಮಾತ್ರ ఒక ಸರಿ ಆಪುಡು ఒక ಸುರು ಆಪುಡು ನಂಗೆ ಅಡ್ಜಸ್ಟ್ಮೆಂಟ್ ಗುಂಜಿ ಲಾಯ್ಕ ಅಡ್ಜಸ್ಟ್ಮೆಂಟ್ ಇದು ದಾದನಿ ಓ ಭಾಸ್ಕರ್ ಇಂಚೆ ಸಾವು ಮಾರೆ ಇಂಚೆನೆ ಪುರ್ತು ಕಲೆ ಮಾರೆ ಈ ಬಟ್ರ ಪಾಪ ಏನು ಸಮರ್ದಿಂಚಿ ಕುಲ್ದೇರು ಮೂಲು ಅವ ಚೂರ ನನಗೆ ಏನಂಡ ನನಗೆ ಅಂದಜ ಇರತ್ತದ ಅವೇ ಎಂಚ ಕೊಡರವಲ್ಲಿ ಎಂಕೆ ಅರ್ಥ ಆತಿಜಿ ಆ ಪುಂಜೋಗೆ ಎಂಚ ಅರ್ಥ ಆಪಿನಿ ಅರ್ಥ ಆತಿಜ ಬರ ಎಂಜ ವಿಷಯ ಬಂದಾಗ ಅದು ಭಟ್ರು ಒಂಜಿ ಪುಲ್ಯಾನ ಬೈದೇರು ಆರ ಪಿಂಡ ಬಿಟ್ರೆ ಎತ್ತರ ರೇಗ ಆ ಪಿಂಡ ಬಿಡ್ಪನ ಬಿಡ್ದು ಬೈದೇರು ಗೊತ್ತನೆ ಒಂಜಿ ವಟಾರ ಸಂಘ ಸ್ವಯಂತ ಆರ ಎಂಜಿನ ಮಾರ ಬಂಜಿ ಇಜ್ಜಂದಿಡೆ ಬರ್ಪಿನಿ ಅಂದಿ ಅವ ಅರಿತಾರೆ ಕೊರೆ ಬರ್ಪಿನ ಅಂದಿ ಅರ್ಥ ಬನ್ನಿ ರೇಗ ಅದು ಗೊತ್ತಾ ನಿನಗೆ ಬಟ್ರೆ ಅರ್ಥ ಆಣತೆ ಬನ್ನಿ ಅರ್ಥ ಆತಿಜಿ ನಿನ್ನೊಂಚೂರು ಅರ್ಥ ಒಂದು ಚೂರು ಅಂದ
ಚೂರು ಚೂರು ಅರ್ಥ ಏನ ಇದು ಫುಲ್ ಅರ್ಥ ಯಾಮಲ್ಪ ಅತಿ ಇಲ್ಲಿಗೆಲ್ಲ ಕೊಂಜ ನಾನೇ ಬರ ಒಂದು ಅಡಿ ಆ ಜನಕ್ಕೆ ತಾನೇ ಬೇಲೆಜ್ಜಿ ಬಂದು ಮೂಲ ಬತ್ತು ಕುಲೋದಿನ ನೆಗರ್ನ ಅಂದ ಅತ್ತ ಆ ಜನಕ್ಕೆ ಇಲ್ಲಿ ಬದುಕ ಸಂಸಾರ ದಾಳ ಇಜ್ಜ ಪೂರ ಐತದ ಮೂಲ ಬತ್ತು ಕುಲು ಎಂಚಿನ ಆ ಜನ ದಾಳ ಬಂದೇನಿದ್ದೀರಿ ದಾಳ ಮಾರ್ಗ ಬಟ್ಟು ಕಿನಿ ಮಾರ್ನ ಕೋರ್ದ ಕಿನಿ ಮಾರ್ನ ಬಟ್ರೆ ಉದ್ದದ ಡೈಲಾಗ್ ಇತ್ತನ ಪಂಪೇನ್ ನಿನ್ನ ಕಂಪ್ಲೀಟ್ ಅರ್ಥ ನಿಂಜಂಡಿ ಉದ್ದದೊಂದು ಇತ್ತನ ಒಂದು ಒಂಚೂರು ಬಕ್ಕಪ್ಪ ಒಂಚೂರು ಬಗ್ಗುವಣ ಬಾಚು ದಾದಾಡ್ ಬಾಚು ಫನಿಯ ಫನಿಯ ಬಟರ ಬಗ್ಗೆ ಫನಿಯ ನಿಗಲ್ ಬಟರ ಬಗ್ಗೆ ಒಂದು ಶಬ್ದ ಮಾತಾಡ್ರೆ ಬಲ್ಲಿ ಸರಿ ಪಾಪಾರ್ ಪಾಪ ಮಸ್ತ್ ಓಜೇ ಫೆಟ್ಟಿ ಚೇಂಜ್ ಬಟ್ರೆ ಸಾರಿ ಬಾವಾ ಆತು ದೆಜ್ಜಿನ ಸ್ವಾರಿ ಬೋಯ್ನ ಲಾರಿ ಬೋಯ್ನ ಮಾರ ಎಂಚಿನೇ ಒಂದು ಒಂದು ನಿಮಿಷ ಆಡತ್ತ ಅಂಕೆ ಶುರು ಆಗಿ ಕೂಡ ಬರ್ತೀನಿ ಅಕ್ಕ ಮೂಲು ಬತ್ತದ ಕಾಲಿಸ್ ಲಾರಿ ಸಾರಿ ಅವು ಬೋರಿ ಬಡ ಮಂತೊಂದು ಕುಲ್ವಾರಿ ಮಗಲ್ಲೇ ಪುಲಿ ಇರ್ಸು ಮನ್ ಪುಲಿ ಬೊಕ್ಕ ಎಂಜನ ಶುರು ಮಾಡಿದೆ ಹೊರ್ತು ಮೀರೊಂದುಂಡು ಇರು ಪಿಸುರು ಅಂತ ಲೆಪ್ಪ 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 ಮಗ ಲೆಪ್ಪ ಮಣ್ಣೆ ಆಂಡತ್ತ ಕಣ್ಣನೆ ಜಲ್ಲಿ ಬಾಡಿ ಬಿಡಿದಿ ಬತ್ತು ಮಣ್ಣು ಬಾಡಿ ಅಲ್ಲ ಸಿ ಅಣ್ಣೆ ದಾದ ಬಾತೇರು ನೀ ಎಂಚಿನ ಎಂಜಿನ ಮಣ್ಣು ದಾದ ಎನ್ನ ಮಗನ ಪುದರ್ ದಾದ ಮಣ್ಣು ಮತ್ತೆ ಅದು ಕ್ಯೂಟ್ ಅದು ಮಣ್ಣು ಲೆಪ್ಪುಡಿ ಅದು ಬಾರ ಮಣ್ಣು ಪುಟ್ಟ ನಾನು ಈತು ಮದಿಮೆಗೆ ಪೋತೇನು ಇಂಚಿನೊಂಜಿ ಮದಿಮೆನೇನು ಸುರುತ್ತ ಸಲ ತೂಪುನ್ಯಾನು ಬಾಕಿದ ಮದ್ಮೆ ನಾನು ಮದಿಮೆ ಎಂಚೊಪ್ಪಿ ಅಂಗಿ ಗುಂಟು ಪಾರ್ದು ಕೋಣೆದುಲ ಒಪ್ಪಿ ನೀವು ಅಂಜತ್ತು ಮುಲ್ತ ಮದಿಮೆ ಅಂಗಿ ಗುಂಟು ಮಾತದು ಮದ್ಮೆದ ವ್ಯವಸ್ಥೆ ಪುರ ತೂವೊಂದುಲ್ಲೆ ಹೆಂಗ್ ಬಾರಿ ಖುಷಿ ಓ ಏರಿಯ ಮದಿಮೆ ಮದಿಮೆ ತಾಣದ ಮದಿಮೆನಾ ಮಗ ಅಡಿಗೆ ಐತಿ ಏರ್ ಅಟಿಲ್ಲ ಚೆಕ್ ಈತ ನಾಚಿಕೆಟ್ ಅಟಿಲ್ಲ ಸುರುತ ಸಮಯ ತೂಪುನ್ಯಾನು ಅಮ್ಮ ಅವಂಜನ ಮಜ್ಜ ಮಜ್ಜ ಅತ್ತಿಯವು ಮಗ ಕೆಡುಯಿ ಕೆಡುವ ಚೆಕ್ ಬಾಯ್ ಅಟಿಲ್ವೇ ಪ್ರಾರಬ್ಧ ದೇವು ಈ ಕೌಲತ್ತ ಮಾರ ಬೇಲಿ ಇದೇ ಇಡೆ ಬೈತೀನಿ ಇದೇ ಇಡೆ ಬೈತೀನಿ ಟೇಸ್ಟ್ ಬೇರೆ ಬೈತೀನಿ ಚಪ್ಪೆ ಚಪ್ಪೆ ಅಂಡಲು ಉಪ್ಪು ಉಂಡು ಮಾರ ದೊರ್ಪು ಪೋ ಈ ಮಂಡೆಲ್ಲ ಪತಂಪು ಮುದಾಗು ಅಂಡಿಕ್ಕೆಲ್ ವಾಡು ಪೋ ನೆರ್ರೆ ಬಲ್ಲಿ ಆಯ್ ತತ್ತದ ಬೈದಿನತ್ತು ಆಯ್ ಕಮ್ಮಿಡ್ಲ ಒಂಜಾನು ವಾಲ್ದ ಉಲೇ ಬಂದಾಗ 5 ಸಲ ಕೇಂದ್ರ ಅತ್ತನ ಉಪ್ಪು ತುಲಿ ಉಪ್ಪು ಚಪ್ಪೆ ಅಂತ ಎಲ್ಲ ನಿಕ್ಕುಲೆ ದೂರು ಅರ್ಥ ಅಲ್ಲ ಆಯ್ ಬಂದ್ಬಿಡ ತಪ್ಪತ್ತು ಮದ್ಮೆ ದಾವಲು ಮೇಯ್ನ್ ದಾದಿ ಒನಸ್ ಅವನ್ ಜಾಲಾನ ಮದ್ಮೆ ಐಕೋಡಿ ಸತ್ಯ ಪಂಪೆ ಬೇಲಿ ಮೀರೊಂದುಂಟು ಎಂಕ ಪಿಂಡ ಬಿಟ್ರೆ ಪೇರನ್ನು ಅಣ್ಣ ಆ ಪಾತ್ರದ ಕುಲ್ವರ ಆನಲ್ಲ ಲೆಪ್ಪ ಬಟ್ರೆ ಇರದ ಆತ ಬಾತೇರು ನೀ ഞാൻ തുളു പാത്തിരുന്നു ಗೊತ್ತು ಜಂಗ್ಲೆಗೆ ಅಂತ ಸಡನ್ ಲೆಪ್ಪರಾಪುಡ ಲೆಪ್ಪಲೆ ಆನ ಕರ್ಮ ಆನ ಮದ್ವೆತೆ ಆನ ಆಸೆ ಪೂಜ ಯಾನ ಪೊರ್ಲು ತೋಜುಡುಂದು ಬಟ್ರೆ ಅವಲೆ ಸತ್ಯ ಪನ್ಪೇನ್ ಅಲ್ಲೇ ಈರ ಬಾಯ್ ದಡ್ಡು ಎಂಚಿನ ಬಾಯ್ ದಡ್ಡು ಉಂತಾನೆ ಒಂದ್ ಪಾತ್ರೆ ಪನ್ಪುಡಿ ಕೇಳಿ ಆತರ ಬಾವ ಈರ ಬಾಯ್ ದಡ್ಡು ಪನ್ಪುಡು ಬಟ್ರೆ ಸರಿ ನಮ್ಮಗೆ ರೆಡಿ ಅವನುಲ್ಲಿ ಯಾನು ದೂಡ್ದು ತೂಪುನಿ ಹಾಗೊತ್ತಜ್ಜಿ ಯಾನ್ ದೂಡ್ದು ತೂಪೆ ಬಟ್ರೆ ಎಂಚ ತೋಜ್ವಿ ಹಾನ ಒಂಜಿ ಸೈಡ್ ತೂನಗ ದಿಟ್ಟೆ ಎಂಚ ತೋಜ್ವಿ ಮೇರ್ಲೆಕ್ಕ ತೋಜ್ವಿ ತೆಕ್ಕೆ ಹತ್ತಪ್ಪ ನೆತ್ತ ಒಂಜಿ ಜೂರ್ಲೆಜ್ಜಿ ಬೈದಿಜಿ ಒಂಜಿ ಸೈಡ್ ತೂಪೆ ಸೇಮ್ ಸಲ್ಮಾನ್ ಖಾನ್ ಹತ್ತು ಬಟ್ರೆ ಕುಡೊಂದ್ ಸೈಡ್ ತೂಪೆ ಏರ್ಲೆಕ್ಕ ಸಾರಿ ಏರ್ಲೆಕ್ಕ ಬರ್ಲಿ ಋತಿಕ್ ರೋಷನ್ ಬಟ್ರೆ ಸತ್ಯ ಬನ್ಪೆ ఆయన కైటు బిల్లుల బాణ కొరండ డిట్ ఏర్లేక కాడమనే సలక ఎంగిన బట్ల కాడమనసి అంచత్తబ్బ డిట్ మన్మతేని మన్మతేనా అదే అన్నప్ప ది ఆనన్ లెప్లి బట్ల లెప్పుగా ಗೊತ್ತು ಲೆಪ್ಪುಗ ಯಾನ್ ಇಂಟ್ರೆಸ್ಟ್ ಓಕೆ ಓಕೆ ಮಾತಿರ್ಲ ರಿಲಾಕ್ಸ್ ಅಲೆ ಓಕೆ ಇನ್ನ ಮಗೆ ಬರ್ಪಣ ಟೈಮ್ ಅಂಡ್ ಪೊರ್ತಾ ಅಂಡು ಇನ್ನ ಮಗನ್ ಲೆಪ್ಪುಗ ಕಾಲ್ ಮಗ ಲೆಪ್ಪು ಅಂತೆ ಮನ್ಮತ ಅಂಚಿపోతే ಲೆಪ್ಲಿ ತೂರಿ ತೆಕ್ಕವರೆ ಸಾರಿ ಬಟ್ಟ ಸಾರಿ ಬಾಯ್ ಮನ್ಮತ ವಾದ್ಯ ತಿಕ್ಕಿನಾಗ ಮಾತ ವಾದ್ಯ ಆಯ್ ವಾದ್ಯದ ಕಮಿಷನ್ ದೇತೋನು ಏನಂತ ಕಲ್ ಮದುವೆ ಬರ್ಬೇಡ ಗ್ರ್ಯಾಂಡ್ ಅವರು ಭಟ್ರು ಬಂದ್ಪೇರ ಮಾತ್ರ ವಾದ್ಯವ್ರು ಗೊತ್ತಾನದ ಓಕೆ ಬಾಳೆ ಮಣ್ಣು ಆಹಾ ಎಂಚಿನ ಒಂಜಿ ಪರ್ಸನಾಲಿಟಿ ಅಣ್ಣ ಭಾರಿ ಖುಷಿ ಅಣ್ಣ ಮಾನಿ ಅನ್ತುವುದು ಆಣ್ ಬಲೆ ಬಲ
ಏರಿ ಅವಳು ವಾರ ಬಾರ್ದಿನಿ ವಾರತ್ತು ಬಟ್ರೆ ವಾರತ್ತು ಪುಟ್ಟನಾಗ ನಂಚೆ ನಡಪು ನಂಚೆನೆ ನಡಪು ನಂಚೆನೆ ಭಟ್ರು ದಂಕಿರಿಂದೆ ನೀನು ನಡಪು ನಂಚೆನೆ ಬುಡ್ಕಂಚಿಕ್ ಬಂದೆಪ್ಪು ಸತ್ಯ ಪನ್ಪೇನು ಮಾತಿರಲ್ಲ ಸತ್ಯವಾದ ಪನ್ಪೇನು ಒಂದು ವಿಷಯ ಒಂದು ಭಟ್ರಾದೆ ಪನ್ಪೇನು ಮಾನವ ಜನ್ಮ ಪನ್ಪೇನು ಒಂದು ಶ್ರೇಷ್ಠವಾಯಿನ ಜನ್ಮ ಅಂಚಾದುಪ್ಪನಾಗ ಇದು ನಮ್ಮ ಮಾತೆಲ್ಲ ನಿಯಮ ಪಾಲನೆ ಒಂದು ನಿಜ ಮಾತೆಲ್ಲ ಇತ್ತ ಕ್ರಮ ಪ್ರಕಾರ ನಮ್ಮ ಒಂದು ಮಾಸ್ಕ್ ಪಾಡೋಡು ಅಂಚನಲ್ಪ ಈ ಮರಿಮಾಯೇ ಮಾಸ್ಕ್ ಪಾಡ್ದೆ ಬಾಲೆ ಒಂದು ವಿಷಯ ಪಪ್ಪೆ ಬಾಲೆ ಎದುರು ಬಲ ಎಂಗಡಿ ಅಂಡ ತೂದು ಮಸ್ತ್ ಖುಷಿ ಅಣ್ಣ ಬಾಲೆ ದಾತ ಬಂದಾಗ ಈ ಇಂಥ ದಿನಟು ಈ ಮಾಸ್ಕ್ ಪಾಡ್ದ ನಿಯಮ ಪಾಲನೆ ಅಂತಂದಿಲ್ಲ ಈ ಮದಿಮೆ ನಾವು ಮಧುರ ಕ್ಷಣ ಮಧುರಗಳಿಗೆ ಈ ಮಧುರಗಳಿಗೆ ಈ ಮಾಸ್ಕ್ ನೀತ ಒಂದು ದಿನಟು ಪಾಡ್ರೆ ಬಲ್ಲಿ ದಯಮಂತದ ಈ ಮಾಸ್ಕ್ ದೇಪುಡ್ನು నీకు ఎక్కడ నీత డైలాగ్స్ పండే ఎక్కడే పంపారు ఈ గ్యాప్ ఈ నమ్మ తమ్మర కసలా కొంటుబడు అకేరే ఎక్కడ ఇంజ నీరు కొంచెం సైడ్ ఎడుతున్నాగా సల్మాన్ ఖాన్ కొంచెం సైడ్ తున్నాగా ఇంజిన రుతిక్ రోషన్ కొంచెం సైడ్ ఎంచ సర్త తున్నాగా ఎంచ మన్మత్ ನಂಚೆ ನಿಂಡು ಅವ್ವಾಂಡ್ಲವ್ ಒಂದು ಹತ್ತು ಇಂಚನೆ ಪಾತೇರ್ ಬರ ಪೊಣ್ಣಲ್ ಲೆಪ್ಪರ పొన్నల్ లెప్పులే బావా పొన్న నమ్మేరియా ఓ యానెత్త నికల్ గడిబిడి ఏరింది అంద జాబి ఓ సావు సావు ನಮ್ಮ ಮಗಲ್ ಏತು ಪೊರ್ಲು ತೋಜ ಈ ಪಲ್ಲಕ್ಕ ದೃಷ್ಟಿ ಬಿಟ್ಟದಿತ್ತೆ ಒಂಜಿ ಮೂಲು ದಿತ್ತೆ ಯಾಡೆಗೆ ಪೌಡರ್ ಮಾಡಿ ಜೋಡ ದೊಡಿಯ ಎಂಚಿನ ಬಾಲೆ ಮೀ ಪಾತಿನ ಮಾರೆ ಇಡೆ ಕೊಂಜಿ ದಿಂಡ ಯಾವ್ಜಾ ಅಂಚತ್ತು ಮಾತೆಲ್ಲ ತೂನಗ ಗೊತ್ತಿರಲಿತ್ತ ಏರ್ಲಕ್ಕ ದೃಷ್ಟಿ ಕುಲು ಪಾತೆರೊಂದು ಕುಲ್ವಾರ ತಿಂಚಿನ ಎಂಕು ಕೊರ್ತಾ ಅವಳು ಪಿಂಡ ಬಿಟ್ಟು ಅಣ್ಣ ಬಾಲೆಲ್ಲ ತೊಂಬಲ್ಲಿ ಲೆಪ್ಪುಲೆ ಮಾರೆ ಲೆತಂ ಬರ್ಪ ಅತ್ತೆ ಬಟ್ರೆ ಎನ್ನ ಮಗಲ್ ಪಂಡ ಆತ ಚಲ್ಲಂದು ಎನ್ನುತ್ತಾರೆ ಇರಿ ಎನ್ನ ಮಗಲ್ ಒಂಜಿ ಎತ್ತು ಪೊರ್ಲು ಅಲ್ಲಿ ಗೊತ್ತುನೇ ಇರಿಗೆ ಅಲ್ಲಿ ಒಂಜಿ ಮೇಡ್ ತಿಂದಂಡ ಒಂಜಿ ಮೇಡ್ದು ಐಶ್ವರ್ಯನಾ ಬೊಕೊಂಜಿ ಮೇಡ್ದು ತೋಂಡ ಕತ್ರಿನಾ ಆತು ಪೊರ್ಲು ನಮ್ಮ ಬಾಲ್ಯದ ಲೆಕ್ಕ ಒತ್ತಿನ ಈ ಭೂಲೊಕ್ಕಡೆ ಸುಂದರಿ ಬಣ್ಣ ಉಪ್ಪೆರ್ನಿ ಇಚ್ಚಿ ಗೊತ್ತುನಿ ಓಡೆ ಮುಟ್ಟ ಬಣ್ಣಗ ಬಟ್ರೆ ಅಲ್ಲಿ ಮುಟ್ಟೋಡಣ್ಣ ಕೈ ತೆಗೆದು ಮುಟ್ಟೋಡು ಗೊತ್ತುನಿ ಪೊರ್ಲು ಗಂಟದ ಬಾಲ ಪೊರ್ಲು ವಾದ್ಯದ ಕಮಿಷನ್ ತಂದೆ ನಮ್ಮ ಭಟ್ರು ಬಣ್ಣ ಮಾತ್ರ ಬಟ್ರೆ ಇವ್ರ ಫಲ್ ಪೊಟ್ಟಿಯ ಪನ್ಪೆ ಸರಿ ಮಂಡೆ ಬಿಚ್ಚ ಪನ್ಪುಜಿ ಕೊಟ್ಟ ಒಂದು ಸುಂದರಿ ಮುಗಿದರೆ ಎಂಚ ತೋಜುವಲ್ಲಿ ನಮ್ಮ ಮಗಲು ಬಾರಿ ಪೊರ್ಲತ್ತೆ ಅಯ್ಯೋ ಒಂದೊಂದು ಎಡ್ಡೆ ದಿನ ತಾನಿ ಮೇಯ್ತು ಬರ್ತೀನಿ ಒಂದು ತಪ್ಪು ಚತ್ತ ಮಾರ ಅಣ್ಣ ಒಲ್ಲ ಕೈ ಮುಗಿದಿದ್ದಾರ ನಿಗಲು ಆ ಬಾಲೆಗಳೇ ಮೇಯ್ತು ಒಯ್ತೀನಿ ಅತ್ತ ಮಾರ ನಮ್ಮೆ ಓ ಸ್ಟ್ಯಾಂಡ್ ಫ್ಯಾನ್ ಸ್ವಿಚ್ ಬಂದು ಬರ್ಪ್ಲಯ ಫ್ಯಾನ್ ಗಾಳಿಗೆ ರಾಪಿನ ಮಾರ ಇದು ಇರ್ನ ಮಗಲ್ಲ ಹೌದಾದವನ್ನ ಬಟ್ರೆ ಇಲ್ಲ ಎಸಿ ಆತ ಫ್ಯಾನ್ ಮತ್ತ ಗೇನ್ ಅಜ್ಜೆ ನಮ್ಮ ಎಲಂಜಿ ಇಲ್ಲಡೆ ಕೊನೆ ಬೊಕ್ಕ ಫ್ಯಾನ್ ಒಂಜಿ ಮಂದು ಅನ್ಪು ಇಜ್ಜಿನ ನೆಲ ಚಕ್ರದ ಅಲಗ ತಿರ್ಗೊಂದು ಉಪ್ಪಲ್ಲ ಅತ್ತೆ ಇರಿಂದ ಅದನ್ನ ಪಂಡರ ಇರ್ನ ಮಗಲೆಗೆ ಕೈ ದೆಕ್ಕದು ಮುಟ್ಟೋಡು ನಾಹಾ ನೇನು ಮುಟ್ಟುದು ಕೈ ದೆಕ್ಕು ನೆಕ್ ಬಂತಿನ ನೀವು ಸರಿ ಎದುರು ಬಲೆ ನಿಕ್ಕಲ್ ಓಲ್ ನಿಕ್ಕಲ್ ನಮ್ಮಡೆ ಬರ್ತೀನಿ ಎದುರು ಬಲೆ ಎಂದು ಆಣಲ ಪುಂಡಲ ಎದುರು ಬರೋಟು ತುಕ ವಿಶ್ವನ್ ಪ್ಲೇ ಓಟು ಗುಂತು ದರ ಮಾರ ಈ ಇಂಚಿನ ಇಂಚ ಮಾಡ್ತಾರೆ ವಿಶ್ವಸುಂದರಿಯ ಇಂಚ ನಮಸ್ತೆ ಏರು ಅಪ್ಪು ಮಾತ್ರ ನಿಕ್ಕುಲ್ದಾಯ ನಮಸ್ಕಾರ ಸರಿ ಯಾವ ನಮಸ್ಕಾರ ಅಂತೇನೆ ಸರಿ ಸುತ್ತುವಲ್ಲಿ ಅಂಚನ ಒಕ್ಕ ಇಂಚನೆ ಬಾಲ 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 ಮನ್ಮತ
ಅದೇ ಬಲೆ ಮದುವೆ ಅತ್ತಿ ಈಗ ಓಮಕುಂಡ ಸುತ್ತು ಬರೋದು ಅಲ್ಪತ್ತು ಉಂಚಿದ ಅಲ್ಪತ್ತು ಬಲೆ ಇರ್ಲ ಐಶ್ವರ್ಯ ಕೈ ಕೈ ಬತ್ತಲ್ಲ ಬಲೆ ನಾನು ಇಂಚಿನ ಮಧ್ಯೆ ನನ್ನ ಜೋಮ ನಡ್ತೂತಿ ಜಾನ್ ನಾನು ಎದುರು ಬರ್ತಾರತ್ತ ಸರಿ ಬಾಲೆ ಕೂಡ ಬರ್ತಾರ ನಿಮಿಷ ಈ ಹೊಟ್ಟೆ ಹಿಂಗು ಹಾಲು ಬರ್ಪಲ್ಲಿ ಬರ್ಲೆ ತಿಗಲೆ ಪೂಜಿ ಈ ಓಡೆ ಪೂಜೆ ಮಾಡಿ ಅಕ್ಕ ತಿಗಲೆ ಪೂಜೆ ಒಂದು ನಿಮಿಷ ಬಾಲೆ ಓಕೆನೆ ಬಾಲೆ ಓಕೆನೆ ಯಾವೇ ಎಂಚಿನ ಮದಿಮೇನ ಅತ್ತೆ ಎಂಚಿನ ಕೋರ್ದಾಟನ ಒಂಜಿಲ್ಲ ಅಂದಾಜ ಪೂಜೆ ಆ ಬಾಲ ಜಾಸ್ತಿ ಗಾಡಿ ತಿರ್ಗೊಂದಿತ್ತು ಅನ್ನ ಗಾಲಿಗ ಗಾಡಿ ತಿರ್ಗೊಂದಿತ್ತು ನಡತದ ಸರಿ ಆನತ್ತೈತೆ ಸರಿ ಪೂಸಿರೆ ಬಗದೊಲ್ಲೆ ಅಕ್ಕ ಪೂಸಿರೆ ಉಂಟು ಅನ್ನ ಓಡಿಗೆ ವಾದ್ಯ ಬಂಡಾರ ಜಪ್ಪುನ ಮಾರ ಇಂಚು ಬನ್ನಿ ಪುಂಜಲ ಪಕ್ಕ ಪುಂಜ ಮತ್ತೆ ಬಂದಾಗ ಅಕ್ಕ ಏನು ತೆತ್ತೋಡು ಇಂಚು ಉಂಟಲ್ಲ ಅಕ್ಕ ಅಕ್ಕ ತೆತ್ತೋನು ಅಕ್ಕ ಅದೇ నువ్వు ముత్తులో సరే పొసత్తా ಕೊಡ್ತೀನಿ ಅಂತ ಏತಂಡು ಸ್ವಲ್ಪ ಅಂದ ಎನ್ನ ಒಂಜಿ ಎನ್ಪೊಂಡು ಎನ್ನ ಕಾಸ್ಟ್ಲಿದ ನಿನ್ನ ಹಸ್ಬೆಂಡ್ ಆಂಡಲ ಕೂರೆ ಪಟ್ಟು ಮಾತ್ರ ಅಂತೆ ಹಸ್ಬೆಂಡ್ ಮಂಡ ಇರಿ ಮರಿತಿಲ್ಲ ಹಸ್ಬೆಂಡ್ ಮಾಡ ಹೀರೇ ಅಣ್ಣತೆ ಎನ್ನ ಹಸ್ಬೆಂಡ್ ಐಟ್ ಬಿಂದಾಸಿ ಅಂದ ಒಂಜಿ ಬಿಂದಾಸಿ ಇಪ್ಪಾಡು ಮಾರ ಹೊರಪ್ಪ ಏ ಅಕ್ಕೆ ಏನು ಸೀರೆ ಪೊಸತ್ತತೆ ಅಕ್ಕೆ తీయరా ಭಾರಿ ಶೋಕುಂಡಿ ಅಕ್ಕೆ ಪನ್ಲಕ ಸೀರೆ ಒಂತು ದೆಪ್ಪುನು ಯಾನ ಸಂಜೆ ಸೆಟ್ರ ಆಲ್ತೆ ಅಂದೆ ಅಕ್ಕೆ ಒಂದು ದೆಪ್ಪುನಿ ಯಾನ್ ಬೆಡ್ರೂಮ್ ಡಿ ಮಗಂಗ್ಲ ಜಾಲ್ ದೆಪ್ಪುನೆ ಮನಿಗೆ ತಿಗಲತ ಇಲ್ಲ ಸಾವಣಿಕಲ್ಲ ಏ ಸಾವತ ಇಲ್ಲ ಸೀರೆ ಸಂಜೆ ಸೆಟ್ನ ಸೀರೆನ ಎನ್ನ ಮುಂಡು ಹೇಳ್ತು ಬನ ಗೊತ್ತು ನಿಕ್ಲೆ ಲೆಕ್ಕ ಮೂಜಾರ ಸಾರ ಕೊಡ್ತೇನೆ ಪಂತನೆ ಮುಂಡು ತಿರ್ತು ಅಲ್ಪ ಮುಪ್ಪರ ಪೇದ ಚಡ್ಡಿ ದೋಜುಂಡು ದೊಡ್ಡ ಮಾರೆ ದೀರ ಭಾಷಾ ಕೊಯ್ತೀನಿ ಚಡ್ಡಿದ ಬಾರಿಸೋ ಡಿಲೀಟ್ ಮಾಡ್ಕೊ ಡಿಲೀಟ್ ಮಾಡ್ಕೊ ಮಾರೆ ನೆಟ್ಟು ಒಟ್ಟೆ ಡಿಲೀಟ್ ಮಾಡ್ಕೊಳ್ಳಿ ಚಡ್ಡಿನ ಒಟ್ಟೆ ಡಿಲೀಟ್ ಮಾಡ್ತಾರೆ ಜನ ಇನ್ನೇನ ಚಡ್ಡಿ ಚೇಂಜ್ ಬರತ್ತ ಜೀರಿಗೆ ಒಟ್ಟೆ ಚಡ್ಡಿ ಸರಿ ಇನ್ನು ಬೇಲೆ ಮಲ್ಕು ಅಧಿಕ ಪ್ರಸಂಗ ಬರ್ತಿ ಗೊತ್ತಾನದ ಸರಿ ಮದುವೆ ಸರಿ ನಾನ ಮಾಲೆ ಹೋಗುತ್ತಂದ್ರೆ ಮಾಲೆ ಗುರಿ ವಾದ್ಯ ಅನ್ನ ಐತೆ ಸರಿ ಇತ್ತೆ ಮಾಲೆ ಹೋಗುತ್ತಂದ್ರೆ ಸರಿ ಹೌದು ಲೇ ಬಾವ ನಿಕ್ಕು ನಿನ್ನೆ ಸರಿ ಆಯ್ತಾ ಸರಿಯಾ ನಿನ್ನೆ ಪಗತಂದ ಬಿಟ್ರೆ ನಿಕ್ಕುಳು ಪಾಕೋತಂದ್ರೆ ಬಕಿಂಚ ಅಕ್ಕುಳು ಪಾಕೋತಂದ್ರೆ ಅಕ್ಲೇ ಕೊರ್ಲೆ ಸರಿ ಬಟ್ರೆ ಪಾಡಾಡದೆ ಮಾಲೆ ಮಾಡ್ಲೆ ಪರಮಾತ್ಮ ಆದ ಮನ್ಮತ್ತ ಸುರು ಮದ್ಮೆ ಆಪಿಲಾಗ ಮನ್ಪತ್ ಶುರುವಾತಿ ಬಾಲ ನಿಕ್ಕುಲ್ ಪಾಡೋನ್ ರತ್ತು ಇತ್ತೆ ಮದ್ಮೇರಿ ನಾಪಿ ನೀರು ಅರೆನತೆ ಅರೆ ಪಾಡ್ರ ಬಾಲ ಈರು ಮೇರೆ ಪಾಡ್ರ ಅದೇ ಆಂಟಿ ಮನ್ ಬೇಬಲೆ ಪಾಡಿ ಮಾಲೆ ಹೋಗುತ್ತಂಡ್ರತ್ತ ಸರಿ ಬಲ್ಲ ಕುಲ್ಲೆ ಕೂಚಿಲೆ ಚೋಚೊಚ್ಚಿ ಕೂಚಿಲೆ ಬಾಬಾ ಕೂಚಿಲೆ ಬನ್ನಿ ಚೋಚೊಚ್ಚಿ ಅದಿದ್ದಾರೆ ಸರಿ ಮಾಲೆ ಸರಿ ಕೂಚಿಲೆ ಮಾಲೆ ಸರಿ ಓನಸು ಕುಲ್ಲ ಸರಿ ಕೂಚಿಲೆ ಸರಿ ಇತ್ತೆ ಸ್ವಲ್ಪ ಸರಿ ಉಂಟ್ಲೆ ಅಪ್ಪ ಬಾಲ ಸೀರೆ ಸರಿ ಆನತ ಇತ್ತೆ ಯಾ ಪಲ್ಲ ಕಡೆ ಪನ್ನೋಡು ಸರಿ ಗೊತ್ತಾನದ ಯಾ ಪಲ್ಲ ಕಡೆ ಪನ್ನೋಡು ಅದೇ ಪಲ್ಲ ಕಡೆ ಪನ್ನೋಡು ಬಟ್ರು ದಾದ ಪನ್ ಪೇರು ಅಂಚ ಪಲ್ಲೆ ಸರಿ ಸರಿ
ಮಮ ಈ ವಾಡೆ ಬೈದಿನಿ ಬನ್ನಿ ಏನ ಇಂಚಿನ ಪಿನ್ನ ಹೆಚ್ಚಿನ ಬಜ್ಜಿ ಬೇಕಾರು ಬಂದು ಯಾನ್ ಪಂಡಿಲಕ ಪಂಡ್ರೆಜ್ಜಿ ಬಟ್ರ ದಾದ ಪಂಡಿನ ಮಗ ಆರು ಪಾತ್ರ ನೆನ್ ಪಂಡ್ರೆ ಆರು ಮಂತ್ರ ಬಂದ್ ಬರುತ್ತೆ ಅವೇನು ಮಾತಾಡ್ಲಿಕ್ಕೆ ಪನ್ನೋಡು ಗೊತ್ತಾಗತ್ತೇವಲ್ಲ ಶುರು ಬಟ್ರೆ ಇದು ಮಂತ್ರ ಬರಲಿ ಮದುವೆ ತಾನಿ ಪೇಮೆಂಟ್ ಜಾಸ್ತಿ ಮಾಡ್ಕೊಂಡು ಕಟ್ಟಿ ಕಟ್ಟಿ ಕಟ್ಟೋಣ ಬಟ್ರೆ ಸರಿ ಗ್ಯಾರಂಟಿ ಅವು ಕ್ರಮ ಇಪ್ಪೋಡಿಯ ಕೆಲವು ಕಡೆ ಮತ್ತೆ ಕ್ರಮ ಕಟ್ಟರು ಕಟ್ಟರು ನಮ್ಮ ದಯ ಬಿಡು ಕಟ್ಟುಂತಾರೆ ಕಟ್ಟರೆ ಬಂತೀನಿ 10 ಭಟ್ರು ಅವಳ ಕರಿಯಮನಿ ಕಟ್ಟರೆ ಬಂತೀನಿ ಮಾರೆ ಇನ್ನು ಅಷ್ಟೇ ಒಂದು ನೀವು ಈತ ಪ್ರಾಯದ ಬಂದಿದ ಪ್ರಾಯದ ನನ್ನ ಬುದ್ಧಿ ಬೈಜ ಎಂಜಿನ ಕರಿಮನಿ ಕಟ್ಟರೆ ಬಂತೀನಿ ಅಣ್ಣ ಪಡ್ನಿ ಮೆಲ್ಲ ಬಿಡು ಮಕ್ಕಳೇ ನಮ್ಗೆ ಹೋಯ್ತಾ ಬರ್ತಿರಲ್ಲ ಯಾಕಂದ್ರೆ ಪನ್ನೆಲಕ್ಕೆ ಕೇ ನೋಡ್ ನಾವು ಒಂಚೂರು ತತ್ತದ ನನ್ನ ಬಟ್ರು ಜೀವ ಬಿಡ್ತೀರ ಹೊರಗೆ ಮುಲ್ತು ಹೋಯ್ದ್ರೆ ಮಾರ್ರೆ ನೀನ್ ಕಟ್ರೆ ಅವ ಒಂದು ನಿಮಿಷ ಹರಿ ಸರಿ ಇವ್ರು ಕರಿ ಮಾಡಿ ಕಟ್ಟಿಬೇಕ ಏನ್ ಅರ್ಧ ಕೆರೆ ಬಂದ್ಪೆ ಅವಾಗ ಅರಿದಕ್ಕ ನಾನು ಅರಿವಂತ ಜಾಸ್ತಿ ಬರಲಿ ಇಂಚಿನ ಮಾರ ದೋಸೆ ಹೆಂಗ್ಪೇನೆ ತಕ್ಕೇರಿ ಇದು ಕರಿಮಣಿ ಕಟ್ಟರೆ ಏರಿಯಾಗ ಗೊತ್ತುನದ ಮಣ್ಣು ಮದಿ ಮನೆ ಕಟ್ಟ ಸರಿ ಕರಿಮಣಿ ಕಟ್ಲ ಸರಿ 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 ಮಾಂಗಲ್ಯಂ ತಂತು ನಾನೇ ನಮ್ಮ ಹೆಚ್ಚು ಬರ್ತಿ ಬಟ್ರೆ ಏರಿಯಾ ಬಟ್ರೆ ಅವ್ ಯಾನ್ ಪಂಡ್ರೆ ಪನ್ನೆ ಬೇಕಾ ಬಟ್ರೆ ಕರಿಮಣಿ ಕಟ್ಟದಾಂಡ ಕರಿಮಣಿ ಕಟ್ಟದಾಂಡದ ಬಟ್ರೆ ಮಂತ್ರ ಏರ್ ಪಂಡದಾನೆ ನಂಗೆ ಸಂದಣ್ಣ ಅದೇ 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 ಓ ಅರಿವಾಕ್ಯ ಸರಿ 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 ಅರಿವಾಕ್ಲೆ ಸತ್ಯ ಟ್ಯಾಗ್ ಮಾರ ಅರಿ ದಕ್ಕಿನಿ ಹೆಂಗ ಬಟ್ರೆ ಅರಿ ದಕ್ಕಿ ಐ ಕೈನ್ ಕೆಜಿ ದೇನ್ ಬಟ್ ದಕ್ಕುನ ಒಂದು ಹೆಚ್ಚು ಕಡಿಮೆ ಆತರ ದಾತ ಅಂತುದೈ ಅತಿ ಇದೆ ಐಡಿಯಾ ಬೈತಿಂತೆ ನಾನು ಉಪ್ಪು ತೀರ ಬೈದಿನಿ ಅವಳು ಐನ್ ಕೆಲ ಉಪ್ಪು ಕಾಲಿ ಆತನು ನನ್ನ ಟೇಸ್ಟ್ ಜಿನ ಎಂಡ ಪಂಡ ಏನ ದೂರ ಬೆಳ್ಳಿ ಈ ಪೋ ಮಾರ ಅವಳು ಹೆಂಗ್ ಕನಪ ಪೋ ಕೊರ್ಪು ಪೋ ಕಂಬೆ ಓ ಬಡಲ ಕಂಬೆ ಬಾಡ ಪಂಜಿ ಫಾಮೆ ಬಾಡ ಹೋಮೆ ಪೋ ಹೇ ಎಂಜಿನ ಎಂಜಿನ ಪಾಪ ಐನ್ ಕಿಲ ತಾರಿ ಕೊನಲೆ ಕೊನಲೆ ಅರಿ ಕೊನಲೆ ಬ್ಯಾಗ್ ಬ್ಯಾಗ್ ಬಟ್ ಬಟ್ ಗೆಡ್ಡ ನೆಂಕೆ ಪಡು ಆಂಡತ ಆಂಡತ ಆನತ ನೀವು ಕಟ್ಟದ ಆನತ ಸರಿ ಕರಿಯಾನಿ ಕಟ್ಲಿ ಕರಿಯಾನಿ ಕಟ್ಲಿ ಕರಿಯಾನಿ ಕಟ್ಟದಾತ ನೀವು ನಿನ್ನ ಅಮ್ಮಡೆ ಹೋಗ್ತೀನಿ ಮಾರೈ ಕರಿಯಾನಿ ಕಟ್ಟದ ಆನ್ ಮಾರೆ ಓಡೋತೀನಿ ಇದು ಕರಿಯಾನಿ ಕಟ್ಟಿದಂಡ ಓ ಯಾನ್ ವಿಡಿಯೋ ದೈತಿನಿ ಜಿ ಅವು ಯಾನ್ ಅರ್ಜೆಂಟ್ ಟಾಯ್ಲೆಟ್ ಹೋಗೋದು ಆಗ್ತೀನಿ ಇಂಜಿ ಫೋಟೋಗ್ರಾಫರ್ ಮುಗಿತ ಕರಿಯಮ್ಮನಿ ಕಟ್ಟುನೆ ಮೇನ್ ಅತ್ತ ಮಾರೆ ಮದುವೆ ತೌದು ಅವು ಕೇಳ್ವೇರಿ ಹಾಗೆ ತದಾನೆ ಇಜ್ಜಿ ಪಿರಾರ ಕಟ್ಲಿ ಪಿರಾರ ಕಟ್ಟರೆ ಕೋರದ ಬಾಲ್ ಕಟ್ಟುನವೆ ಮಾರಿ ಯಾನ್ ಕಟ್ಟೆ ವಾಟೆ ಆಯ್ತು ಅತ್ತು ನೀಟು ಅತಿ ದಿನ ವಲ್ಲೇಜ ಬತ್ತದ ಆತೆ ಉಂಟು ಏರ್ಲ ವಿಡಿಯೋ എടുത്തു ಕ್ಯಾಮೆರಾ ಹೊಡೆದ ಇದಾರ ಮೊಬೈಲ್ ಉಂಡವಲ್ಲ ಉಂಡು ಅವನಿಗೆ ಕಡಪದ ಎಡಿಟ್ ಮಾಡ್ಬೋ ಉಂಡತ ಸರಿ ತಗೋ ಕರಿಮಣಿ ಕಟ್ಟದಾಂಡ ತಗೊಂತಲೇ ಕ್ರಮ ನನ್ನ ಕ್ರಮ ಬಟ್ರೆ ಕ್ರಮ ಉಂಡು ಕ್ರಮ ಐತಂದೆ ತಗೋ ವಿಶ್ವನ್ ಪ್ಲೇ ಸರಿ ಬಟ್ರೆ ಎಂಜೋಲ್ಲರು ವಿಶ್ ಯು ಹ್ಯಾಪಿ ನ್ಯೂ ಇಯರ್ ಎಂಕ ವಿಶ್ ಮಲ್ ಪೆರ್ನ ಹಾಯ್ ಚಪ್ಪಿ ಪೋರ್ ಬಾಲ ಜೋಕ್ಲಿ ಅಕ್ಲೆಕ್ ವಿಶ್ ಮನ್ ಪ್ಲೇ ಫೇವರೇಟ್ ಆಗ್ಬಿಡು ಮಗ
దీంతో సుమంగళి బావ నూదు జోకులని పెద్దలావా ఖుషి అండ్ అదే ಒಂಚೂರು ಪತ್ತೊಲ್ಲಿ ಅದೇ ಇರೋ ಬೇಲಣ್ಣ ಎನ್ನ ಬೇಲ ಬೇಲಣ್ಣತೆ ಏನು ಒಂಚೂರು ಪತ್ತೊಲ್ಲಿ ಎನ್ ಭಟ್ರ ತಿಂಗಿನಂದು ಗೊತ್ತಾ ಭಟ್ರ ಬೇಜಾರಲ್ಲಿ ಬೇರಲ್ಲಿ ಬಣ್ಣ ಎಲ್ಲಿರ್ದಿಂಕಲ್ಲ ಎಂಕ್ಲು ಒಟ್ಟಿಗೆ ಅನ್ಸದು ವಿಶ್ವನಿ ಮಲ್ಪಡೆ ಎಲ್ಲಿ ಒಪ್ಪುನ ಫೀಲ್ ಅಪ್ಪ ನಾಲಿಂದ ಬುರ್ದು ಗೋಪಾಲ್ ಬಂದ ಎಲ್ಲಿ ಹಿಡ್ದಿಂಚ ಮಲ್ಲ ಹೆಲ್ ಕಣ್ಣ ನಿಲ್ಲಡಿ ಪೋಪಲ್ ಬಟ್ರೆ ನಿಕ್ಲೆಂಜ ಕ್ಯೂಡರಿಗಾಗಿ ವಾರ್ತೇನೆ ಇಂಚಿನ ಕಂಜಿನ ಕೈ ಸಣ್ಣಿಗೆ ಪಂಪಿ ನಾವು ಎಲ್ಲಿ ದಿಂಚ ಆನ್ ಬೇ ಫೀಲ್ ಪಂಡ ಎಲ್ಲಿ ಎಲ್ಲಿ ಗೊತ್ತಿಲ್ಲ ಫೀಲ್ ನಾವು ಎಲ್ಲಿ ದಿಂಚ ಮಲ್ಲ ಕಣ್ಣ ನಿಲ್ಲಗ ಪೋಂದಲ್ಲ ವಿಶ್ವ ಸಂತೆ ಬಾಜಿ ಓಕೆ ಎನಿವೆ ಕಲ್ಲ ಅಲ್ಲ ತೆಲ್ಪಲ್ ಕ್ಯೂಟ್ ಆಂಡು ಬಿಡು ಆ ಬೇಸ ಗೊತ್ತಾಗ್ಬಿಡು ಆಡು ಏರಾನ್ಲ ಗಿಫ್ಟ್ ಕೊರಿಯರ ಮುಂದು ಬೋಡು ಫ್ರೆಂಡ್ಶಿಪ್ ಮದಿ ಮೇಲೆ ಕ್ಯಾಮರಾ ಫ್ರೀ ಐತ ನೋಡು ಬಾಲೆಗೆ ಡೈಮಂಡ್ ಉಂಗಿಲ ಕಣದಿ ಮತ್ತೆ ವಿಶ್ವ ಹೋಗ್ತಾರ ವಿಶ್ವ ಹ್ಯಾಪಿ ಮ್ಯಾರೇಡ್ ಲೈಫ್ ಹನಿಮೂನ್ ದೂರ ಬಂದುಲ್ಲಾರು ಗೋಕರ್ನಾಗ್ ಐದು ದುಬಾರ್ಗೆ ಬೋಲಿ ಕೈತಲ್ಲ ಬೊಕ್ಕ ಒಡಿ ಗೋಕರ್ನಾಗ್ ಬಾಲೆ ನೋ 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 ಗೋಕರ್ಣ ಬಾರಲ್ಲಿ ನಿಗಲು ಹನಿಮೂನ್ పోపుండా కువైట్ పోపుండా కువైట్ ఈ కువైట్ పోతానా మగ కువైట్ పోడు బండ ముక్కులు పోడు ఈ కువైట్ తూతానా మగ తూడు బండ ముక్కులు రజ్జన తూడు ಅದಲ್ ತೋಡು ಈ ತೂತುಜ ಅಂತ ನೇ ತೂತುಜ ನೇ ತಗ್ಲೆ ತೂಪಾವ ನಿಂಬಿ ಓಕೆ ಹ್ಯಾಪಿ ಜರ್ನಿ ಗುಡ್ ಲಕ್ ಇನ್ನಾತಿಗೆ ಹೋಯ್ದ್ರವ ಅಂಡತ ಬಾರಿ ಪೊರ್ಲೂರ ಅಂಡ್ ನನ್ನದ ಕಾರ್ಯಕ್ರಮದ ಅದ ಬಂದಾನ ಬಾರಿ ಪೊರ್ಲೂದ ಕಾರ್ಯಕ್ರಮ ಅದ ಬಂದಾನ ಪೊಣ್ಣೊಚ್ಚಿದ ಕೊರುಪನ ಕಾರ್ಯಕ್ರಮ ಅಲ್ಲ ಪೊಣ್ಣೊಚ್ಚಿದ ಕೊರು ಇಲ್ಲಡೆ ಕಬಡ್ಡಿ ಕಂದಿಲ್ಲ ಗೊತ್ತೊಂದಿಲ್ಲ ಮಾರಿ ಪೊಣ್ಣೊಚ್ಚಿದ ಕೊರುಪನ ಅವು ಒತ್ತು ಮಾರ ಒಂಜಿ ತುಳುನಾಡದ ಒಂಜಿ ಸಂಸ್ಕೃತಿ ಅವು ಕಟ್ಟು ಕಟ್ಟಲೆ ಅವು ರಾಮಣ್ಣದಾನ ಒಂಜಿ ಪುಟ್ಟಿ ನಿಲ್ಲ ಬೆಳಗಾದ ಕಣ್ಣ ನಿಲ್ಲಗ ಬೋಪುನ ಇಂಚುವಲೆ ಅನ್ನೆರೆ ಅನ್ನೆರೆ ಇಂಚುವಲೆ ಪೊಣ್ಣು ಹಚ್ಚಿದ ಕೊರಡತ್ತ ಸರಿ ಬಿಟ್ರೆ ಸರಿ ಕೈ ಇಂಚು ಬರಲಿ ಕೈ ಒಂಚೂರು ದುನ್ನೊಂಡು ಇಂಚು ಆಹಾ ಇಂಚು ಪೂಂತೆ ಕೈ ಮಾರೆ ಬಿಡ್ಕಂಚು ಬಾರಿ ಮೋಕೆಟ್ ಸಾಂಗತರ್ ಈ ಪೊಣ್ಣು ಬಾಲೆ ಸುಯಿಂ ಪೆರಲ್ಲಿ ದೋಸೆ ಉಂಡ ಎಲ್ಲಿಡುನಾಗ ಮೋಕೆಟ್ ಸಾಂಗತರ್ ಎಂಚಿನೇ ಎಂಚಿನೇ ಅಲ್ಲ ಎಂಚಿನೇ ಎಲ್ಲಿ ಬಾಲೆನೇ ಆಲು ಅಂದ್ ಬುಲ್ಪೆರವಲ್ಲಿ ಎಲ್ಲಿ ಪುನಗ ಪಿಜಿನ ತಿತ್ತುಕೊಂಡಂದನ್ನ ಪಿಜಿನ ಕೊನವು ಮಿತ್ತುಕೊಂಡಂದನ್ನ ಕಕ್ಕೆ ಕೊನವು ಬಂದು ಮೋಕೆಟ್ ಸಾಂಗತರ್ ಆಂಡ್ ಬಾಲೆ ಈತ ಈ ಕಣ್ಣ ಇಲ್ಲಗ ಪೋಂದಿಲ್ಲ ಪುಟ್ಟಿ ನಿಲ್ಲ ಬೆಳಗಾದು ಪೋಪುನ ಕಣ್ಣ ನಿಲ್ಲ ನಂದಾದಿಪಾದಿ ಬೆಳಗಾಡು ಗೊತ್ತಾನ ಈ ಪೊಣ್ಣನ ಆರ ಬಾರ ಪುರ ಈ ಆನನ ಆರುಂಡು ಇದು ಬಾರ ಹೆಜ್ಜೆ ಮಾಚ ನಾನ ನಿನ್ನ ದೇವರೇ ಕಾಪೋಡು ಬಾಲೆ ಅಪ್ಪೆಲ್ಲಾರ್ದು ಒಂಜಿ ಕಂಡನಿಲ್ಲ ಪುನಗ ಬುಳಿ ಪುನಃ ಸಹಜ ಬೇಜಾರ ಇಂಜುವರ ಮಾತ್ರ ಸರಿ ಆಗ್ಬಿಡು ಎಂಕುಲ್ಲ ಅನತ ಎಂಕುಲ್ಲ ದಯಮಂಡೆ ಜಾಲ್ಪ ಎಂಕಲ್ಲ ಬಾಲೆ ಎಂಕುಲ್ ಎತ್ತು ಒಣ ಸೊಪ್ಪು ದುಂಬು ಓ ಬಟ್ರ ಬಟ್ರ ಎನ್ನ ವೀಳಿಯ ವೀಳ್ಯ ಕೊರೋಣ ವೀಳ್ಯ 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 ಕೊರೋಡು ಬಟ್ರೆಗ್
ಬಚ್ಚಿರೇನಾ ಓ ಸೇಲಮ್ಮ ಅದು ಬನಾರಸ್ ಒತ್ತು ವೀಲೆ ಪಂಡಿತ್ ಯಾರು ಪೂರ ಅವನು ಪೂರ ಪೂಜೆ ಪೂರ ಮಂತು ಜರ ಮದ್ಮೆ ಮನ್ ಪೈ ನೀರಿ ಆರತ್ತ ಹಾವಿಲ್ಲೇನಾ ಕವರ್ ಕೊರಿ ಬಾವ ಇನ್ನ ಮತ್ತ ಕತೆಗೆ ಹಿಂಗೆ ತೆಲ್ಕೆ ಇವ್ ಮದ್ಮೆ ಆತ್ನ ನೀ ಕಂದ ಜಪ್ಜೆ ಎಂಜಿನ ಕ್ರಮ ಒಂದು ಯಾ ಮದ್ಮಾಡ್ತಿ ಬಗ್ಗೆ ರಾಕಾವು ಹೋಯ್ತಿನ ಐದಿತ್ತ ಅನ್ಬಿಡಿ ಅಂಚ ಆಯ್ಕೆ ಮಾರದೆ ಇವಿಡಿ ಅಲ್ಲಿ ಆಮೇಲೆ ಕರೆಕ್ಟ್ ಬರಡು ಸರಿ ಸರಿ ಅಂಚ ಓಡಂಚದೆ ಅರ್ನ ಪುಗ್ಗೆಲ್ ಬತ್ತನಲ್ಲ ಏನು ಮೋಣೆ ಕರೆಕ್ಟ್ ಬರು ಅಂಚ ಕೊರ್ಬೆ ಇದು ಅಡಿಟ್ ಕವರ್ ಉಂಡತ ಅಡಿಟ್ ಉಂಡು ಇರ್ ಪಂತಿನ ಇಟ್ಲ ಜಾಸ್ತಿ ಮಾಡ್ದೆ ಬಿಡ ಆವಾಡ ಒಂಜಿ ಮದ್ಮೆದ ಕಾರ್ಯಕ್ರಮ ಭಾರಿ ಪುರ್ಲು ಮಂತ್ ಕೊರಿಯಾರು ಭಾರಿ ಒಂಜಿ ಗೌಜಿಡ್ ಈ ಒಂಜಿ ಕಾರ್ಯಕ್ರಮ ಮಂತ್ ಕೊರ್ನ್ಯ ಇರೆಗೆ ಎಂಕುಲ್ನ ಪರವಾದ ಮಾತೇನ ಪರವಾದ ಒಂಜಿ ಸೊಲ್ಮೇಲ್ ಸಂದ ಒಂದುಲ್ಲ ಬೊಕ್ಕ ದಾದ ಪನ್ನಗ ಇರೊಂಜಿ ಏತ್ ಅರ್ಜೆಂಟ್ ಇತ್ತರ ಪನ್ನಗ ಇರೆಗೆ ಇರ ಪಿಂಡ ಬುಡ್ರೆ ಇತ್ತುಂಡಲ್ಲ ಎಂಕಿನಿ ದಾದ ಪಾತಿರೊಂದು ಉಬರ್ಡೊಂಜಿ ಪಿಂಡ ಏನ ಪಿಂಡ ಅತ್ತ ಬೇತಕ್ಲ ಇರೆಗಿತ್ತಿನತೆ ಬೇತಕ್ಲ ಪಿಂಡ ಬುಡ್ರೆ ಇತ್ತುಂಡಲ್ಲ ಆ ಪಿಂಡ ಬುಡ್ಪಿನ ಬತ್ತದ ಮೂಲು ಭಾರಿ ಖುಷಿ ಆತಾರ ಈ ಮದಿ ಮೇಡಿರ್ ಖಂಡಿತವಾದ ಇವ್ನ ಆಶೀರ್ವಾದ ಜೋಕ್ಲೆ ಬೋಡು ಆ ಜೋಕ್ಲು ನನಾತು ಸಂಸಾರ ನಡಪೋಡ್ ಬಂದ್ಕೊಂಡು ವಾದ್ಯ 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 ಎಂಚಿನ ಮಾರೆ ವಾದ್ಯ ಬುಲಿಪುನಾಗತ್ತ ಬಚ್ಚಿ ವಾದ್ಯ ಮೀನ್ ಉರ್ತಾಡ ಕೆಪ್ತಾಡಿದೀವಿ ಅನ್ಕಲಿ ಈಜೆ ಬಂದ್ ಟೆಸ್ಟ್ ಮಾಡ್ತೀನ ಆನತ ಎಂಕ ಪೂರ್ಲಗಟ್ಟದ ದಕ್ಷಿಣ ಕೊರಿಯಾರ ನಿಕ್ಲು ನನ್ನ ವರೆಗಿನ ಕಾರ್ಯಕ್ರಮ ಎಂಜಿನ ಸರಿ ವನಸ್ಕ ಹೋಯಿ ವಾದ್ಯ ವಾದ್ಯ ವನಸು ಬೋನ ವಾದ್ಯ ಬೊಡ್ಚಿ ವನಸು ಬೋನ ವಾದ್ಯ ಬೊಡ್ಚ ನಂಗೆ ಗೊತ್ತುಂಡು ವಾದ್ಯದಕ್ಲೆ ವನಸು ಲೆತ್ತಿನ ಮಾರೆ ಅಕುಲು ತಿನ್ಪಿನ ಬೊಡ್ಚ ನೀ ಬನ್ನಿ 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 ಇಡಲ್ಲ ಕ್ಯಾಮರದ ಕ್ಯಾಮರದ ಬರ್ತದೆ ಅಲ್ಲ ಮೂರು ಬಟ್ರೆ ಒಂಜಿ ಚೀರ ಒಂದು ಜೂಮ್ ಅಲ್ಪ ಎಂಜಿ ಎಂಜಿ ತಿಂಜಾದ್ರೆ ಗೊತ್ತಾಡ್ತು ನಂಗೆ ಯಾನಿಗೆ ಕಣ್ಣೊಂದು ಕೊನಪುಣ ಅಂಚದ ಬಟ್ರೆ ನಂಗೆ ಎಡಿಟಿಂಗ್ ಲಾಯ್ಕ್ ಅಪ್ಪನೆಲ್ಲ ಪೂಜೆ ಅದು ಬಟ್ರೆ ಬಿದ್ದಾರೆ ಓ ದೇವರೇ ಪಾತ್ರೆ ತುಂಬಿನಂತೆ ನಮ್ಮ ಬಾ ಪೈ ಹೊಡಸ್ ಪೈ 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 ಓಡೆ ಒಣಸು ಪೋಪುನಿ ಓಡೆ ಕೊಣ ಸೋಪುನಿ ಯಾಕೆ ಅದು ಮಾತೇರು ಈರ್ ಮನಿ ಪಜಿ ಈರ್ ಪಾತ್ತರ ಬಳ್ಳಿ ಈರ್ ಮೂಲಿತ್ತೆ ಮೊಳಗದ ಸುತ್ತಾದೆ ಯಾನ್ ಯಕಾರ್ನ್ಯ ತೊಂದಿಲ್ಲ ಲೇ ಅಣ್ಣ ಚೂಟು ಬಳಿ ನಮ್ಮ ಮದ್ಬೆ ತುಂಬ ಪಾತ್ರೆ ಕಥಾತನಿ ದಾದ ಎಂಕ ಸುರು ಕವು ಪಲ್ಲೆ ಮದ್ಬೆ ತುಂಬ ಪಾತ್ರೆ ಕಥ ದಾದಾತನಿ ಮದ್ಬೆದ ಖರ್ಚಿ ವಾಲ್ದ ಖರ್ಚಿ ಪೂರ ಎಂಕಲ್ ತುಪ್ಪದ ಬಂತ ಅಂದ ಈರ್ ಪಾತ್ರಚೆ ಈರ್ ಪಾತ್ರ ಬಂದ ತೇಡ ವಾಲ್ದ ಖರ್ಚಿ ತುಪ್ಪ ಬಂತ ತೂತತೆ ವನಸ್ತ ಖರ್ಚಿ ಪೂರ ಎಂಕಲ್ ತುತ್ತ ಎಂಕಲ್ ಕೇಂದ್ರನಾಥ ಬಂಗಾರ ಪಾಡ್ದಾರೆ ಯಾನ್ ಯಕಾರ್ನ್ಯ ತೊಂದಿಲ್ಲ ಎಂಕಲ್ ಕೇಂದ್ರನಾಥ ಬಂಗಾರ ಪಾಡ್ದಾರ ಈರ್ ಪಾತ್ರ ಬಂದತ ಈರ್ ಪುತ್ತ ಮೂರು ಪಾತ್ರ ಬಲ್ಲಿ ಯಾನ್ ಯಾಕಡೆ ತಾಲಿ ಕಟ್ಟೋದು ತುಂಬೆ ಉಂತವಣ ಆಡ ಪೊಣ್ಣನ ಭವಿಷ್ಯನ ಆರು ಮಲ್ಪ ಬರ್ತಿದ್ದು ಉಂತಾದಿಚ್ಚಿ ಎಂಗ್ಲ ಕೇಂದ್ರದ ಬಂಗಾರ ಕೊರ್ಲೆ ಐದು ಪಕ್ಕ ವನಸು ಪೈ ಅತ್ಯ ಅತ್ಯ ಬಾವ ಆಡಿನ ಪಾತಿರ್ನಿ ಆಡಿನ ಪಾತಿರ್ ಎಡ ಪಾತಿರ್ಲಿ ಈರ್ ಪಾತಿರ್ಚಿ ಈರ್ ಮಣಿ ಬಂದನ ಕುಲ್ಲೋಡಿ ಮಣಿ ಬಂದ ಈರ್ ದೇ ಬಾವ ಎನ್ನ ಮರ್ಯಾದಿ ಪ್ರಶ್ನೆ ಬಾವ ಅತ್ತಿನ ಬಿನ್ನೇರು ಮತ್ತೆ ನಮ್ಮನೆ ತೋಂದು ಹೇಳ್ದ ಯಾನ್ ಎಂಚ ಏತು ಬಂಗಣ್ಣರ್ ಮತ್ತೆ ಎನ್ನ ಇಲ್ಲಿ ಬತ್ತು ಮಾರ್ದಂಡಲ್ಲ ಯಾನು ಇಂಥ ದಿನ ಸಂದಾಯ ಏತು ಬಂಗಾರಕ್ಕೆ ಅಂದರೆ ಕೊರಪೆ ಬಾವ ಅಣ್ಣ ಮರ್ಯಾದೆ ನಿಗಲ್ಲ ಹೊಡ್ತಿ ಬಾ ನಾ ಕಾರ್ ಬರ್ತೀಯ ಬಾವ ಪನಿಯ ಬಾವ ಮಾರೈತಿ ತಾದೇ ಬಂಗಾರ ತಾಯ ಮಾರೈತಿ ನಂಕು ತಾಯ ಬಂಗಾರ ಬೊಕ್ಕ ಪೂರ ಪಾತ್ರೆ ಮತ್ತೆ ಪೋಯ್ ಬಲ ಲಕ್ಕ ಪೋಯ್ ಬಲ ಸರಿ ಯಾನೊಂಜಿ ಪನ್ಪುನ ಕೇಳನೆ ದಯ ಪೊಕ್ಕಟ ಒಂಜಿ ಬಂಗಾರದ ವಿಷಯ ಚೊರೆ ಮಲ್ಪಾರು ಯಾನೊಂಜಿ ನಿಕ್ಲೆ ಒಂಜಿ ಅಕೇರಿದ ಟೈಮ್ ಒಂಜಿ ಮೆಸೇಜ್ ಕೊರ್ಪೇನ್ ನೇ ಓ ಬಟ್ರೆ ಈರ್ ಮೆಸೇಜ್ ಕೊಡ್ದಿತ್ತು ನಂಡ ಏರ್ಕನ್ನ ನಂಬರ್ ಕೊಡ್ದು ಅಕ್ಲೆಗೆ ಮೆಸೇಜ್ ಮಾಡ್ಪಳೆ ಈನ ಬೇಲ ಆಗತ್ತ ಮರ್ಯಾದೆ ಮುಲ್ತು ಪೋಲೆ ಮರ್ಯಾದೆ ಮುಲ್ತು ಪೋಲೆ ಬನ್ನತೀರಕ್ಕೆ ಓಪೆ ಎನ್ನ ಮೆಸೇಜ್ ಕೆ ನನ್ನ ತಾಳ್ಮೆ ಜಿಂದಾನ ಎಂಕ ಕೊರ್ಪುನಾತನ ಕುರ್ಸೋತಲ ಇಜ್ಜೆ ಜಗತ್ತಲೆ ಇಜ್ಜೆಕ್ಲೆಗೆ ನಡಪೆ ಪೋಲೆ ನಡಪೆ ಪೋಲೆ ಬನ್ನತ ತೂಕ ದಿಕ್ಕಲು ಮೆಸೇಜ್ ಇಜ್ಜನ ಎಂಚ ಎಂಡು ಮಲ್ಪರನಿ ಅನ್ನ ತೂಪೆ ದೇ ಓ ಬಟ್ರೆ ಎಂಕ್ಲೆಗೆ ಶುರು ಮಲ್ಪರ ತೀರ್ದ್ರಂಗೆ ನನ್ನ ಎಂಡು ಮಲ್ಪರಕ್ಕೆ ಗೊತ್ತು ಜಾ ಇರ್ ಪೋಲೆ ನಡಪಲೆ ನಡಪೆ ನಡಪಲೆ ಪೋಲೆ ನಡಪೆ ಹಾ ಅವಿ ನೀರು ನೋಡು ನಾಲಿ ಪೋಲೆ ಪೋಲೆ ಬನ್ನ ನಡಪಲೆ ಬನ್ನತ ನಡಪೆ ಈರ್ ಪಾತ್ರ ಜೆ ಈರ್ ಪಾತ್ರ ಬನ್ನತ ಈ ತಕಲು ಒಂತ ದಿನ ಟೈಮ್ ದತ್ತುಂದರ ತಕಲು ಮಾರೈತಿ ಈರ್ ಬಿರದಾಯ ಬರ್ತೀನಿ ಚೀಲ ಕೊನೆ ರೀ ಪೋಲೆ ಕೊನಲಿ ನೇ ನಡಪಲೆ ಬನ್ನತೇನೆ ಓ ನಡಪಲೆ ಬನ್ನತೆ ನಡಪೆರೆ ಗೊತ್ತುಂಡಿ ಸುರುಕಿರಿನ ಮಗನ ಸರಿಕಟ್ ನಡಪೆರೆ ಕಲ್ಪಾಲಿ ಅವೀರ್ ಪಣತ್ ಪೋಲೆ ವರ ಹೋಗ್ಬಿಡು ಮಗ ಹೋಂದೆ ಅಕ್ಕೆ ಜಾನವರು ಪಂಡದೆ ಏತು ಬಂಗಾಣಲ್ಲ ಮಲ್ಲ ಅಜ್ಜಿ ಅನ್ನ ಇಂದು ಬದುಕನು ಅಡೌದಿ ದಾಂಡಲ ಯಾನು ಎತ್ತವನ ಬಂಗಾರ ಎತ್ತವೆ ಬಾಬಾ ಉಂಟು ಉಂಟು ಆಲ್ತೆ ಆಡತ್ತ ನಿಕ್ ಬಂಗಾರ ತಾಯ ಮಾರ ಆಡು ಸರಿ ಈತ ಇಲ್ಲಿ ಬದುಕು ಮಾರ್ದಂಡಲ್ಲ ಬಂಗಾರ ಕೊರ್ಪಡದನ್ನ ನಿಕಟ ಕೊರ್ಪಾರತ್ತ ಸರಿ ಅಪ್ಪ ಸರಿ ಸರಿ
ಅದ ಗೊತ್ತನ ಬಾಬಾ ಮತ್ತೆ ಅರೇಂಜ್ಮೆಂಟ್ ಮಲ್ತಿತ್ತೆ ಲಾಕ್ಡೌನ್ ಬತ್ತೆ ಬೊಕ್ಕ ಏನಂತ ಬಿಸ್ನೆಸ್ ಆಲಾಂಡತ್ತೆ ಒಂಚೂರು ಗಡಿ ಬಿಟ್ಟೆ ಅಣ್ಣ ಅಕ್ಕೆ ಹೊತ್ತದಾಣ ತೈಕ್ ನಮ್ಮ ಮಾತೇನೆ ಅಕ್ಕೆ ಹೊತ್ತದಾಣ ಓಡೆ ಪೋಪುನಿ ದಾದೆ ನಿನ್ನ ಕೂಡ ಈರು ಮಣಿಪತಿ ಮಣ್ಣತ್ತ ಈರು ಇಲ್ಲನು ಮಾರ್ದು ಐತ ಕಾಸಿಡು ಬಂಗಾರ ತೆತ್ಕೊಡುಗ ಟೈಮ್ ಏತಾಪುಂಡು ಏತಾಪುನಿ ಈರು ಬಂಗಾರ ಕೊರ್ನೆಟ್ಟ ಎನ್ನ ಮಗೆ ಎಂಕಲಿಲ್ಲನೆ ಈರ ಮಗಳು ಈರ್ನೆಲ್ಲನೆ ಈರು ಪಾತರಚ್ಚಿ ಈರು ಮಣಿಪದ ಕುಲ್ಲೆ ಕೇರ್ನದ ಬಂಗಾರ ಕೊಡ್ತೀಯರದ ನೇ ಕುಸುರದ ಬಲೆ ಲೇ ಓ ಬಲೆ ಬಲೆ ಉಂಟಲೇ ಅಮ್ಮ ಅದೇ ಅಮ್ಮ ಈರೊಂದು ಪೊಣ್ಣು ಒಂಜ ಅದು ಒಂದು ಪೊಣ್ಣನ ಬಗ್ಗೆ ಪಾತ್ರಗಳಷ್ಟೇ ಅಮ್ಮ ಮದ್ವೆ ಫಂಡ್ ಬಿಸ್ನೆಸ್ ಫಂಡ್ ಎಂದರೆ ದಾಯಿಗಮ್ಮ ಬಡ್ಡಿ ಬಂಗಾರಡು ದಾಯಿಗಿರು ಮದ್ವೆ ಲಪ್ಪರಮ್ಮ ತಂದೆ ಇಟ್ಟ ಅಕ್ಕಲ್ ಬಂಗಾರ ಪಾರ್ಟಿ ಅಂದಿರು ಇಟ್ ಮಾತು ಲಡಾಯಿ ಮಲ್ಪನಟ್ಟೆ ಅಮ್ಮ ಈ ರೇಟ್ ಪೊಣ್ಣು ತೊಡೆಯಾರಮ್ಮ ಒತ್ತಿ ಅಂದ್ರೆ ನಾನು ಒಪ್ಪಿಯಲ್ಲ ಮಾತ பொண்ணுல என்ன தூந்து என்ன கார் சொரிச்சு என்ன கூலி சொரிச்சு என்ன பஞ்சு சொரிச்சுன்னு மாட்டர்ல மக்கள் மனசுல போயினி அண்ணா $3,00,000 పండలమ్మా అటు $1,00,000 మల్టిరమ్మా వచ్చమ్మా వచ్చి ఇడగి మర్మలు వచ్చిన మల్లెజ్జి ఇంకెన్న పొడిజిపోటు అదే నేను బెల్లు సాక్పాను అమ్మా ಏಪಲ್ ದೊಡ್ಡ ಮನಸ್ಸಿಗೆ ಬೇನೆ ಕೊಡ್ರೆ ಬಲ್ಯಾವೆ ಮನಸ್ಸಿಗೆ ಗೆಂದೋಡು ಏಪಲ್ಲ ಬಾವಾ ಅಮ್ಮ ಹಿರಿಯಾಕಲು ಜೋಕುಲೆ ಕೊಂಚಿ ಬುದ್ಧಿವಾನ್ ಪುಡಂಜಿ ಕಾಲ ಎತ್ತನ್ಯಾ ಅಂಡೆತ್ತ ದಾದ ಆತನ ಮನ ಅಬ್ಬೇ ಜೋಕುಲ್ಲ ನಮ್ಮ ಬುದ್ಧಿ ತೆರಿಗೆ ಆತನ ಅಣ್ಣ ಅವಳು ಎಟ್ಟಿಗೆ ಅನ್ಪಿನ್ಯಾ ಬಾವಾ ಅವನ್ ತೆರಿಯನ್ನಗೇನ ನಂಕು ಬೋಡಿಯ ಬಾವ ನ ಅಕ್ಕೆ ಮಣ್ಣಿಲ್ಲ ಕನಿಕ್ ಪಡ್ಯಾ ഞാൻ കാശെത്താനേട്ട ಮನುಷ್ಯರಿ ಅಂದ ನಮ್ಮ ಬಾಲೆಗೆ ಬೋಡ ದಂಡಲ ನಂಗೆ ಜೀವನದ ಎತ್ತನೆ ಯಾವ ಜನ ಬೋಡನ ನಂಗೆ ಬಂಗಾರದ ನಂಗೆ ದಿನದೇ ಪರಿ ಹಾಕೊಂಡ ಮಾರೈದಿ ಈಗ ಮನುಷ್ಯನ ಮಾರೈದಿ ಬಾವ ಏನೆಲ್ಲ ಕನ್ನಡ ಈ ಬಾತ್ ಹೇಳ್ತಿ ಪಕ್ಕಣ ನಿಕುಲ್ಲ ನಿಷ್ಠ ಪರ್ ಪಯ್ಯ ಈ ಪೋ ಮಗ ಈ ಪಡ್ತಿ ಅಪ್ಪನ ಬಾತೆರಕ್ಕೆ ಮಗ ಪಯ್ಯ ಅಣ್ಣ என்ன தப்பானண்ணா எங்க என்ன மகே போடண்ணா எங்க ಬಂಗಾರ ಆಸ್ತಿ ಊಲ ಪುರ್ಚಣ್ಣ எங்க அக்கல் அடிச்சண்ணா சுக்கோட்டித்தேன்னு சேமல்ತೆ ನಮ್ಮ ಮಾಪಲ್ ಪ್ಲೇಣ್ಣ ಗಿದ್ದಾಂಡಲ ಬುದ್ಧಿ ಬಂದ ಬೇರೆಲ್ಲ ಕನ ನೀರ್ದೆ ತೊಂದಂಡ ಬಕ ನಮ ಸರಿ ಪೂಜೆ ಸೈನಾಗ ನಂಕಲ್ ಅವೇ ಗತಿ ಆಪಿನಿ ಆತಲ್ಲ ನಿಕ ಬುದ್ಧಿ ಬರ್ತನ ತವ್ಯ ಮಾಮ ಬಾವಾ ಅಕ್ಕೆ ಒತ್ತೊಂದಾಣತ ಹಾಯ್ ಅಲ್ಲೇನು ಮರ್ಮಲ್ ಬಂದು ಅಕ್ಕೆ ಒತ್ತೊಂದಾಣತ ನಾನು ಓದ್ತೋರಿ ಅಣ್ಣ ಅಂದ್ರೆ ಎನ್ನ ಪಾತ್ರ ಸರಿಗೇನಿಯಾ ಯಾನಿಮ್ಮ ನಿನ್ನ ಮರ್ಮ ಎಂದು ಒತ್ತೋನು ಜಾನು ಯಾರು ನಿನ್ನ ಮಗನ ಮರ್ಮ ಬಂದೇನು ಒತ್ತೋನು ಜಾನು ಹಾಯ್ ಏರಿಯೇ ಬಾವಾ ಆ ಏರೇ ನಮಗೆ ಖಾಲಿ ಮನ್ಮ ತತ್ಯ ಹಾಯ್ ಮಾತಿರಲ್ಲ ಮನಸ್ಸಿಗೆ ಎಂದಿ ಮನ್ಮತೆ ಬಾವಾ ಮನಸ್ಸಿಗೆ ಎಂದಿನ ಮನ್ಮತೆ ಓಡಿದ್ ಭಯ ಮಾರ ನಿಗಲ್ ಮುಳುಲ್ಲಾರ ಮಾರ ಓ ಭಾಸ್ಕರ ಈ ಓಲಿ ತಿಂಬೆ ವನಸ್ ಬೈ ಬಲ ವನಸ್ ಬೈ ಇಂದು ವನಸ್ ಒಂಜಿ ನರಮಣಿ ಮನ್ಪುಲಕೆಜ್ಜಿ ಎಂಚಿನೇ ಆ ಏಕಾಂಚ ಉಪ್ಪು ತುಲೆ ಉಪ್ಪು ಕಮ್ಮಿ ಮನಲ್ ಜನ ಇಡೀ ಉಪ್ಪು ದೋರ್ತುದು ಉಪ್ಪುದ ಕಸ ಆದ್ ಹೋತ್ನ ಅವಳು ನರಮಣಿ ಬರ ನೆರಂದು ಹೋಗುದಿಲ್ಲ ಸ್ವಲ್ಪ ತಾನ ನಾಳೆ ಮರಗಾಟ ಹೋತ್ರ ಅಷ್ಟೇ ಆ ನಮ್ನೆ ಉಪ್ಪು ದೊರ್ತುದೆ ಮಾರೆ ಅಂಡಲ ರುಚಿ ಇಜ್ಜಿ ಬಂದ್ಪೇತ ಬಾಟ್ಲಿ ಮಾತ ದೂರ ಬಿದ್ದಾಡಿ ನೀತ್ ಮಲ್ಲ ಬಾಟ್ಲಿ ಎಂಚಿನಿ ಐನ್ ಬಾಟ್ಲಿ ಖಾಲಿ ನಿಂಚಿನ ನೀರು ಪಡ್ದು ಆ ನಮ್ನೆ ಉಪ್ಪುದ ಕಸ ಮಂತ ಪಾಡ್ದೆ ಮಾರೆ ಹಿಡ್ದಾನೆ ಬಿರವತ್ತೀನಿ ನಿಕುಲ್ಲ ಪೋಂಡಲ ನಿಕುಲ್ಲ ಪಿರಣೆ ಬರ್ತೀನಿ ಇಮೆ ಮರ ಕಟ್ಟೆತ ಮಾರ ಇಮೆ ಕೊರೋನಾಯ ಎಡ್ಡೆ ದಿನ ತಾನೇ ಸೈತಿ ನಮಗ ಓಡೆಲ ಪೋಪಿಲ ಕೆಜ್ಜಿ ಆಲ್ ಸುತ್ತ ಬೆಲ್ಟ್ ಬರ್ತೀರಿ ಬಾವಾ
ಆ 5 ಕಿಲೋ ಉಪ್ಪು ಖಾಲಿ ಹಣ ಪನ್ನಗಾರಿ ನಮ್ಮ ಅಂದಾಜು ಮಲ್ದೋಡು ಮೂಜಿ ಕಷ್ಟ ದಾದಾಂಡಲೊಂಜಿ ಸೀಕೊಂಡು ಮ್ಯಾಗ ಕೊರೋನಾ ಬತ್ತದೇ ಉಪ್ಪುದ ರುಚಿ ತಿಕ್ಕಿದ್ಜಿಯ ಭಾಸ್ಕರ ಭಾಸ್ಕರ ಕೆಟ್ಟಾಯಿ ನೀ ಭಾಸ್ಕರ ನಕ್ಕದು ನಕ್ಕದು ಫೋನ್ ಮರಿ ಎಂಕಂದ ಜಾತಜ್ಜಿ ಈ ನಮ್ನೆ ಕೊರೋನಾ ಬತ್ತಿ ಹೋಗ ಉಪ್ಪುದಂಜ ಟೇಸ್ಟ್ ಇಕ್ಕು ಬ್ಯಾಗ್ ಒಂಜಿ ಹ್ಯಾಪಿ ಎಂಡ್ ಆಪುಡು ಎನ್ನದಿತ್ತೆ ಕೂಡ ಟ್ರಾಜಿಡಿ ಮಲ್ಪರ ಸೈತಾರಂತ ಮೆಡಿಕಲು ನನ್ನ ಓಡ್ಲ ಪೋಯರಜ್ಜಿ 15 ದಿನ ಮುಲ್ಪಣಿ ಅಪ್ಪಗಂಟೆಲ್ಲ ಫಸ್ಟ್ ನೈಟ್ ಓ ಎಂಚ ಎಂಕಲ್ಲ ಫಸ್ಟ್ ನೈಟ್ ಉಂಡು ಫಸ್ಟ್ ನೈಟ್ ಉಂಡು ಅನ ಆಜಿ ಫಿಟ್ ಕ್ಯಾಪುಡು ಎಸ್ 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 ಬಂದಲೆ ತುಯ್ಯರತೆ ಬಾರಿ ಪೊರ್ಲಗಂಟದ ಕುಸಲ್ದ ಚಾತುರ್ಪುನು ದೀನಂಚಿನ ಮಲಮಲ್ಲ ಕಲಾವಿದರಿಗೆ ಯಾನ್ ಇಪ್ಪತ್ತೊಡು ಉಡಲ್ ಜಿಂಜಿನ ಸೋಲ್ಮೇಲೆ ಸಂದಾದಂದಲ್ಲೇ ಕುಸಲ್ದ ಎಸಲ್ದ ಒಟ್ಟಿಗೆ ಸಮಾಜಕ್ಕೆ ಬೋಡಾಪಿನ ಬಾರಿ ಎಡ್ಡೆ ರೀತಿದ ಮೆಸೇಜಿನ್ಲ ಕೊಡ್ತೇರು ಈ ಕುಸಲ್ದ ಚಾತುರ್ಪುನು ತೋಜನೆಂಚಿನ ಮಾತ ಕಲಾವಿದರಿಗ್ಲ ತುಳುಕೂಟ ಕುವೇಟ್ ತುಳು ಪರ್ಬದ ಲೆಕ್ಕಡು ಅಧ್ಯಕ್ಷರು ಸರ್ವ ಸದಸ್ಯರನ್ನ ಪರವಾದ ಉಡಲ್ ಜಿಂಜಿನ ಸೋಲ್ಮೇಲೆ ಸಂದಾವಂದುಲ್ಲೆ
Exchange has a cash prize of $10,000 weekly. Yes, that's what you heard. $10,000 prize. All you need to do is send money of any amount to any country through any Almula Exchange branches or online. Automatically, you will be entered into the weekly draw to win cash prizes worth $10,000 per week. 7 winners are chosen every week. The more transfers you have, the higher your chance to win. The offer is valid from October 3rd to November 30th. Remit now and don't miss this opportunity.
financial health checkup. If not, you have to plan it well. Yes, financial health checkup will help you to analyze your present financial condition, and it will help you to do the better planning for your future. Now, Wealth to Life is here to help your financial health checkup by doing this all in one place. Financial education courses and workshops for corporates and associations. Financial goal settings. Right selection of investment options like mutual fund, stocks, crypto, gold, etc. Insurance for your protection like term insurance, health insurance, and accidental insurance. Well preparation for your peaceful retirement. Income tax planning and succession planning. Why you're waiting? Book your appointment for financial health checkup and your financial fitness. Always at your service. Wealth to Life, NRI Financial Specialist, Dr. Maria Pramila, your financial freedom coach. ಬಾ ಮಗಳೇ, ಬರ್ತಿದ್ದೀನಿ ಅಮ್ಮ. ಸಂಪ್ರದಾಯವನ್ನು ನಾವು ಯಾಕೆ ಪಾಲಿಸಬೇಕು ಗೊತ್ತಾ? ನನ್ಗೊತ್ತು. ಅಪ್ಪನಿಗೆ ಲಾಡು ತಿನ್ನಬೇಕು, ಅದಕ್ಕೆ. ಅಮ್ಮನಿಗೆ ಎಲ್ಲರನ್ನು ಮನೆಗೆ ಕರೆಯಬೇಕು, ನನಗೆ ಭೀಮಾ ಮಹಾ ಉತ್ಸವ್. ಸಂಪ್ರದಾಯಗಳು ಜೀವನದ ಹೊಳಪು. ಅದನ್ನು ಭೀಮಾ ಮಹಾ ಉತ್ಸವದೊಂದಿಗೆ ಥಳಥಳಿಸುವಂತೆ ಮಾಡಿ. ಚಿನ್ನ, ವಜ್ರ, ಬೆಳ್ಳಿ, ಚಿನ್ನದ ಎಕ್ಸ್ಚೇಂಜ್ನಲ್ಲಿ ಪ್ರತಿ ಗ್ರಾಂಗೆ ₹100 ಹೆಚ್ಚು ಪಡೆಯಿರಿ. ಅಂಚನ್ ಗಾರ್ಮೆಂಟ್ಸ್ ಸತತ 20 ವರ್ಷಗಳಿಂದ ಕರಾವಳಿ ಕರ್ನಾಟಕ ಜನತೆಯ ಪ್ರಶಂಸೆ ಗಳಿಸಿದ ಮದುವೆ ಸೀರೆಗಳ ಹೆಸರಾಂತ ಹವಾನಿಯಂತ್ರಿತ ಮಳಿಗೆ. ನವನವೀನ ವಿನ್ಯಾಸದ ಫ್ಯಾಷನ್ ಹಾಗೂ ಸಾಂಪ್ರದಾಯಿಕ ಉಡುಪುಗಳ ಲೇಟೆಸ್ಟ್ ಕಲೆಕ್ಷನ್ಸ್.